ನಮಸ್ಕಾರ. ಬೆತ್ತಾಂದಡ್ಕ ಬೆದರಾಡಿಗುಂಡ ಚೀಮುಲ್ಲ ಎರಮನೆ ಮಾಮಲ್ಲಗಿರಿ ಮಂದಾಲಗಿರಿ ಮಾಮೇರಿ ಪರ್ವತಡ್ ಪಂಜೀನ ಕಾಳಿ ಪಂಜೀನ ಗುಜ್ಜರನ ಗರ್ಭಚಂದ್ ಸಂಜಾತೆ ಅದು ಐನು ಕಿನ್ನಿಲೆಡು ಒಂಜಿ ಕಿನ್ನಿದ ಒರುವಾದ ಬತ್ತನಂಚಿತ್ತಿನ ಮಾಯ ನಮ್ಮ ತಾಂಕಂಡ ತಮ್ಮಲೆ ಪೆದ್ದುಂಡ ಅಪ್ಪೆ ಅದು ಕಾಪುದಿದು ಕಾತೊಂದು ಬರ್ಪುನ ಧರ್ಮದೈವ ಪಂಜುರ್ಲಿ ತುಳುವ ನೆಲಟ್ಟು ಅವೇತೋ ಒರುಟು ನಮ್ಮ ಪಂಜುರ್ಲಿ ದೈವ ನೆಗತ್ತೆ ಬರ್ಪುಂಡು. ಖಾಲಿ ಪಂಜುರ್ಲಿ ದೈವ ಮಾತ್ರ ತುಳುವ ನೆಲಟ್ಟು ಇಪ್ಪುನತ್ತು ಅಸಂಖ್ಯ ದೈವ ದೇವರ್ನಕಲು ಮೆರೆಪುನಂಚಿತ್ತನ ಈ ನೆಲ ಆಂಡ ಈ ತುಳುವ ನೆಲಟ್ಟು ಕುಟುಂಬಗೂ ತಿರ್ಲಾದು ರೋಮಡು ರೋಮಡುಂಡಾಯಿನಂಚಿತ್ತನ ಮಾಯಾದು ಇನಿ ಕುಟುಂಬದ ಮುಡಿಪುದ ಅಧಿಕಾರದ ಸತ್ಯಾದು ದೇವೇರ್ಲಾಯನೆ ದೈವಲಾಯನೆ ಪಣ್ಪುನಲ್ಕ ಮೆರೆವೊಂದು ಬತ್ತನಂಚಿತ್ತಿನ ಆ ಮಾಯದ ಮುಖೇನ ನಮ್ಮ ಬಾಕಿ ಮಾತ ಶಕ್ತಿಲೆಗೆ ಈ ನೆಲಟ ಮನೆ ಕೊರೊಂದು ಆಯನೇ ಬಾಕಿ ಶಕ್ತಿಲ್ನ ಬಂಟನೋಪಾದಿಡುತ್ತು ಒಂದು ಈ ನೆಲಟ ಆರಾಧನೆ ಮಲ್ತೊಂದು ಬತ್ತ ಅಂಚಿತ್ತಿನ ಮಾತ 10 ಮಂದಿಲೆನು ಧರ್ಮದೈವ ಅಣ್ಣಪ್ಪೆ ಪಣ್ಪುನೀತೆ ಯಾನ ಮೋನೆ ಪರಂಕುನ ಮಾಯತ್ತು ಯಾನ ಬೆರೆ ಪೂಜನ ಶಕ್ತಿ ತಾಡಿ ಇರುತ್ತ ಕೊಂಬು ಬಲಿಪಯೆ ತೊರ್ತಿ ಇರುತ್ತ ಕಾರು ಕಡಪಯೆ ತಾಂಕಂಡ ತಮ್ಮಲೆ ಅದು ಕಾತೊಂದು ಬರುವೆ ಅಂಚ ನಮ್ಮನ ಮಾತಿರೆಲ್ಲ 10 ಜೋಕುಲಿನ ಒಂಜಪ್ಪೆ ಜೋಕುಲ್ಲೆಕ್ಕ ದೈವದ ಕಲಟ ಕೂಡುಪಾಡಪಾದು ನಮಕ್ ಸಾಮಾಜಿಕ ನ್ಯಾಯವನ್ನು ಕೊರ್ಪನೆತ್ತ ಒಟ್ಟಿಗೆ ಕೌಟುಂಬಿಕ ಬದುಕದ ನೆಮ್ಮದಿದ ಸಾಧಿದ ಬುಳ್ಪು ಪರಡಾದು ಐತೊಟ್ಟಿಗೆ ನಂಕ್ ಮಾನಸಿಕ ದೈಹಿಕವಾಯಿನಂಚಿತ್ತಿನ ಸಕಲ ಸೀಕ ಸಂಕಟಗುಲ ತನ್ನ ಅನುಗ್ರಹದ ಬುಳ್ಪು ಪರಡಾಯಿನಂಚಿತ್ತಿನ ಈ ನೆಲತ ಶಕ್ತಿಲೆಗೆ ಸತ್ಯುಳೆಗೆ ಅಡ್ಡಬೂರೊಂದು ಈ ಸಂದರ್ಭಡು ಕೊರೋನಾ ಸಂಕಷ್ಟದ ಕಾಲ ಏರ್ಲ ಎವು ಬೆಪ್ಪು ದೆಪ್ಪೆರಬಲ್ಲಿ ಪೊರ್ತು ಹಾಳಾಯರಬಲ್ಲಿ ಜ್ಞಾನದ ಬಡವು ನಮ್ಮ ಅರಪವಡು ಐಕ್ ನಮ್ಮ ಟಿವಿ ದೈವದ ಕಲಾಪಣಪುನ ಕಾರ್ಯಕ್ರಮದ ಮುಖೇನ ಗೇನದ ಪರಿಪು ಪರಪಾವುನಂಚೆತ್ತನ ಕೆಲಸ ಗಣ್ಯಾತಿ ಗಣ್ಯರೇನು ಆತ ಮಾತ್ರ ತಂದೆ ದೈವದ ಕಲಟ ಪುರ್ಮಿನಕ್ಲೇನು ದೈವದ ಕಲತ ಬಗಿಟ್ಟು ಒಂಜಾತ ತಿಳುವಳಿಕೆ ಇತ್ತಿನಕ್ಲೇನು ಕನತ ಕುಲ್ಲಾದು ಅಕಲ್ನ ಅನುಭವದ ಆ ಬುತ್ತಿರ್ದು ಒಂಜಾತ ನಿಖಲಿಗೆ ಪಟ್ಟು ನಂಚುತ್ತನ ಕೆಲಸ ಅಂಚೆನೆ ನಿಖಲ್ನ ಗೇನೊಡುತ್ತಿನಂಚುತ್ತಿನ ಒಂಜಾತ ಆ ಜ್ಞಾನದ ಸೊತ್ತುಳೇನು ನಮ್ಮ ಪಟ್ಟು ನಂಚುತ್ತನ ಕೆಲಸನು ನಮ್ಮ ಟಿವಿ ಮಲ್ತೊಂದುಂಡು ಇಂಚಿತ್ತಿನ ಈ ದೈವದ ಕಲ ಕಾರ್ಯಕ್ರಮಗೂ ನಿಖಲಿನ ಮಾತಿರಲ್ಲ ಅರ್ತಿಪಿರ್ತಿಡು ಮೋಕೆಡೆ ಎತ್ಕೊಳೋದಿಲ್ಲ. ವೀಕ್ಷಕ ಬಂಧುಳೆ, ತುಳುವ ನೆಲಟ್ಟು 14 ವರ್ಗ ಅಂದುಂಡು ಒಂಜಿ ಮಂಡಲದ ಚೌಕಟ್ಟದ ಆರಾಧನೆ ನೆಟ್ ಬೆರೆನೆರೆದು ಬತ್ತಿನ ಕಟ್ಟ ಕಡಿತ ಬೆಡಿಮರ್ದು ಸಾಯಿಬವರೆ ಮುಟ್ಟೋಗ್ಲಿ 14 ವರ್ಗದ ಕಲೆಗೆ ಚಾಕಿರೆಂಡು ಬೆರೆನೆರ್ಲ ಈ ನೆಲಟ ಪ್ರಧಾನವಾಯಿ ನಂಚಿತ್ತಿನ ಒಂಜಿ ಜಬದಾರಿ ದೈವದ ಕಲಟ್ಟು ತುಳುವ ನೆಲಟ್ಟು ಅಕುಲು ವಯಸ್ಸೊಂದುಳ್ಳೇರು ಮೂಲತವಾದಿಜ್ಜಿನ್ನಾಣ್ಲ ಅವೇತೋ ಸಾವಿರ ಕಾಲದ ಪಿರಾಕರ್ದೇ ಬೆರೆನೆರ್ನ ಅಸ್ತಿತ್ವ ನಮ್ಮ ನೆಲಟುಂಡು ಅಪಂದಂಡ ದೈವದ ಕೊಡಿಯರಿಟ್ಟು ದೈವದ ಕಲಟ್ಟು ಬೆರೆನೆರ್ನ ಪಾತ್ರದಾದ ಈ ಬಗೆಟುಂಜಾತ್ ನಮ್ಮ ಪಾತೆರಗತೆ ಮಲ್ಪುಗ ನಮ್ಮೊಟ್ಟಿಗೆ ಕದಿರೆ ಮಂಜುನಾಥ ದೇವೇರು ಮಮಲ್ಲ ಕಾರಣಿಕದ ದೇವೇರು ಜೋಗಿ ಅರಸೇರ ಆರಾಧನೆ ಮಲ್ತನಂಚೆತ್ತನ ಶಕ್ತಿಯಿಂದ ಸಂಧಿಪಾರ್ಧನೋಡು ನಂಗೆ ತಿಕ್ಕೊಂಡು ಅಂಚಿತ್ತಿನ ಎತ್ತರಡು 7 ಕೆರೆನ ದಿಡ್ಡೊಂದು ತೀರ್ಥದ ಆ 7 ಕೆರೆದ ಗಂಗೆದ ಅಭಿಷೇಕಡು ನಿತ್ಯ ಸಂಪು ಪಡೆಪುನಂಚಿತ್ತಿನ ಆ ದೇವರಿಗೆ ಸುತ್ತ ಗಣಮನಿ ಬರ್ಪು ಸಾದಿಡೆ ಆ ಬತ್ತಿ ಭಕ್ತಿಯರ್ನ ನೆತ್ತಿದ ಮಿತ್ತುಂತೊಂದು ಯಾನುಲ್ಲೆಂದ ಅನುಗ್ರಹ ಮಲ್ಪುನಂಚಿತ್ತಿನ ಧರ್ಮದೈವ ಅಣ್ಣಪ್ಪನ ಚಾಕಿರಿ ಮಲ್ಪುನಾರು ಪಂಡ ಪೂಪೂಜನೆ ಕರಿಪುನಾರು ಆತ ಮಾತ್ರ ತಂದೆ ಈ ಕ್ಷೇತ್ರಗೂ ಬತ್ತಿನಂಚಿತ್ತನ ಭಕ್ತಾದಿಲೆಗೆ ಕಬ್ಬಿನಂಚಿತ್ತಿನ ಸಕಲ ಸಂಕಷ್ಟನು ದೂರ ಮಲ್ಪೆರೆ ಬೋಡಾದು ಔಲಿಪ್ಪುನಂಚಿತ್ತಿನ ಪೂಜಾ ವಿಧಾನಲೆಡು ಸತ್ಯನಾರಾಯಣ ಪೂಜೆ ಶನಿಕತಾ ಪೂಜೆ ಇಂಚಿತ್ತನ ಮಲ್ತದೆ ಮನುಷ್ಯಗೆ ಆತ್ಮಸ್ಥೈರ್ಯ ಜಿಂಜಾವನಂಚಿತ್ತನ ಕೆಲಸ ನಿತ್ಯ ಮಂಜುನಾಥನ ಚಾಕಿರಿ ಮಲ್ಪುನಂಚಿತ್ತಿನ ಆ ಕ್ಷೇತ್ರದ ಒಂಜಿ ಮುಖ್ಯ ಅರ್ಚಕಿರ್ನ ಪಾಲ್ದಾರಾಯನಂಚಿತ್ತಿನ ಗೌರವಾನ್ವಿತ ಎಂಕಲ್ನ ಕದ್ರಿದ ಭಟ್ರು ನಮ್ಮೊಟ್ಟಿಗುಳ್ಳೆರು ಗೌರವಾನ್ವಿತ ಕೃಷ್ಣ ಅಡಿಗೆರುಳ್ಳೆರು ಅರಣಿ ಲೇಸಿಗೆ ಮೋಕೆಡಿ ಎತ್ಕೊಳೋದಿಲ್ಲ ಅಂಚನೆ ನಮ್ಮ ಇನಿ ಜಿಡ್ಡೆಡು LIC ಉದ್ಯೋಗಿ ಆದಿತ್ತೊಂದು ನಿತ್ಯ ಪೌರೋಹಿತ್ಯ ಮಲ್ತೊಂದು ಆತ ಮಾತ್ರ ತಂದೆ ಒಂಜಿ ಸಮಾಜದ ಉಡಲ್ಡ್ ಎಂಚ ತಾನು ಸ್ಥಾನ ಪಡೆವಳಿ ಪನ್ಪನೆಕ್ ಧರ್ಮಶಾಸ್ತ್ರ ಮಂದಿರಡು ಒಂಜಿ ಪ್ರಧಾನ ಒಂಜಿ ಅರ್ಚಕನ ಹೊರಟು ಅಲ್ತ ಒಂಜಿ ಟ್ರಸ್ಟ್ದ ಹೊರಟು ಒಂಜಾತು ಜನಕಲೆಗೆ ಭಾರಿ ಪ್ರೀತಿದ ಭಟ್ರಾದ ಆ ಪ್ರದೇಶದ ಮಾತ ಭಕ್ತರಿಗಲ ಬೇತೆ ಬೇತೆ ರೀತಿದ ಆ ಶಾಸ್ತ್ರಜ್ಞಾನದ ಪಾಠವನ್ನು ಕೊರ್ಪನಂಚಿತ್ತಿನ ಗೌರವಾನ್ವಿತ ಮಹಾಲಿಂಗೇಶ್ವರ ಭಟ್ರು ನಮ್ಮೊಟ್ಟಿಗುಳ್ಳೆರು
ಅರೆಲ್ಲ ಈ ಲೆಸ್ಗೆ ಮೋಕೆಡಿ ಎತ್ಕೊಳೋದಿಲ್ಲ. ವೀಕ್ಷಕ ಬಂಧುಡೆ ನಿಖಲು ಮಾತಿರ್ಲ ಲೆಪ್ಪು ಕೊರ್ಲೆ ನಮಕ್ ಜನಪದ ಮೂಲದ ದೈವಾರಾಧನೆಗೆ ಬ್ರಾಣಿರ್ನ ಒಂಜಿ ಪಾತ್ರದ ಬಗೆಟ್ ಒಂಜಾತ ಪಾತ್ರೆಗತೆ ಮಲ್ಪುಗ ಲೆಪ್ಪು ಕೊರ್ಲೆ ಆಜಿ ಮೂಜಿ ಆಜಿ ರಡ್ಡೆ ಮೂಜಿ ವರ್ಂಬ 4010 ಟಿವಿದ ಸೊಡ್ಡುಡು ಬಾರಿ ಪೊರ್ಲುಡು ಸಂಖ್ಯೆ ಬರೆತಂಡು ಅವೇನು ಓದ್ಲೆ ಲೆಪ್ಪು ಕೊರ್ಲೆ ಲೆಪ್ಪು ಕೊರ್ನಾಗ ನೆನೆಪುದಿಲೆ ನಿಖಲ್ನ ಟಿವಿದ ಆ ಸ್ವರಣಂತೆ ಕಮ್ಮಿ ಮಲ್ಪುಲೆ ಪೂರ ಕಮ್ಮಿ ಮಲ್ತಾರಡ ಬಾರಿ ಎಡ್ಡೆ ಟಿವಿದ ಸ್ವರ ಕಮ್ಮಿ ಮಲ್ತಿಜ ನಿಖಲ್ನ ಪಾತ್ರೆಗತೆ ಕೇನುಜಿ ಅಂಚಾದ ನೆಟ್ವರ್ಕ್ ಇತ್ತಿ ನಡೆಯುವಂತೆ ಪಿದೈ ಬತ್ತದೆ ಪಾತ್ರೆಗತೆ ಮಲ್ಪುಲೆ ಈಜಿಂಡ ಪಾತ್ರೆನ ತುಂಡು ತುಂಡಾದ ಕೆಂಡು ವಿಷಯಾಧಾರಿತವಾದ ಪಾತಿರ್ಲೆ ವಿಷಯ ಮೀರ್ದು ಓಲ ಪಾತ್ರೆ ಹಚ್ಚಿ ಒಂಜಾತ ಬಾಕಿ ವಿಷಯಗೆ ಒತ್ತು ಕೊರ್ರೆ ಅನುಕೂಲ ಹಾಕೊಂಡು ಪಣಪನ ಪಾತ್ರೆದೊಟ್ಟಿಗೆ ಪಾತ್ರೆ ಕೊರ್ಲೆ ಲೆಪ್ಪು ಕೊರ್ಲೆ ಪಾತ್ರೆಲೆ ನಮ್ಮ ಎದುರು ದೈವಾರಾಧನದ ಕಲೆಕ್ಟ್ ಬೇರೆನೇರು ಮಹಾಲಿಂಗೇಶ್ವರ ಭಟ್ರೆ ಈರು ಎಂಕ್ಲ ಕೃಷ್ಣ ಅಡಿಗೆರು ನೇರು ದುಂಬಲ ಬೈದೇರು ಈರು ನಮ್ಮ ದೈವದ ಕಲಾ ಕಾರ್ಯಕ್ರಮ ನಮ್ಮ ಟಿವಿಗೆ ಒಂದು ಪ್ರಥಮ ಈರು ಬರಂದಿಲ್ಲರು ಅಂಚಾದ ಈರು ಒಂಜಿ ಉದ್ಯೋಗಿ ಆದಿತ್ತೊಂದು LICದ ಒಂಜಿ ಉದ್ಯೋಗಿ ಆದಿತ್ತೊಂದು ಪೌರೋಹಿತ್ಯೊಲ್ಲ ಮಲ್ಪುನಂಚಿತ್ತೇನೆ ಕಜ್ಜ ಈರ್ನ ಹಿರಿಯ ಪಿರಿಯಾಕಲ ಕಾಲದ ವಂಶಾವಳಿರ್ದ ಬತ್ತನವ ಅತ್ತಂಡ ಈರ್ನ ಈ ನೆಕ್ ಕಜ್ಜೋಗಿ ಬರ್ಪನಂಚಿತ್ತೇನ ಒಂಜಿ ಮೂಲ ಕಾರಣ ಐತೊಟ್ಟಿಗೆ ಐತ ವಿಸ್ತಾರದಾದ ಯಾನು ಕುಡ್ಲಗ್ ಬನ್ನಾಗ ಒಂಜಿ ಭಟ್ರಾಪೆಂದೆ ಎಂತಜ್ಜಿ ಕುಡ್ಲಗ್ ಬನ್ನಾಗ ಯಾನು BCom ಕಲ್ತದ್ದು ಒಂಜಿ ಬೇಲೆಗೆ ಸೇರುಡು ಒಂದು ಬತ್ತಿನಾಯಿ ಅಂಡ ಕಾಲಾಗ ಸರಿಯಾತು ಎಲ್ಲಿ ಅಪ್ಪನಾಗ ನಮ್ಮ ಕಲ್ತಿನ ಮಂತ್ರಮ ಅಂತ ಉಪಯೋಗ ಆವಾಡು ಪನ್ಪುನ ಒಂಜಿ ಸಂದರ್ಭ ಬತ್ತಂಡು ಐಕ್ ತೆಕ್ಕ ಗುರುಕುಲ ತಿಕ್ಕೀರು ಐತ ಮುಖಾಂತರವಾತು ಎಂಕೊಂಜಿ ಅವಕಾಶ ತಿಕ್ಕಂಡು ಕಲ್ಪನ ಅವಕಾಶ ತಿಕ್ಕಂಡು ಐಡ್ದವರ ಇನಿ ಈರು ಪಂಡ್ಲೆಕ್ಕ ಈರು ಪುಗರ್ನಾಥ್ ಇಜ್ಜಿಯಾನು ಆಂಡಲ ದೇವ್ರ ದಯಟ್ಟು ಒಂಜಿ ಗುರುಕುಲ್ನ ಆಶೀರ್ವಾದದವರ ಇನ್ನು ಒಂತೆ ಪೂಜಿತ ವಿಚಾರಡು ಯಾನು ಕಲ್ತೊಂದು ನಡಲ ಉಲ್ಲೆ ಪಂಡ ಜ್ಞಾನ ಪನ್ಪುನ ಐಕ್ ವಿಶಾಲ ಅಂತ್ಯ ಇಜ್ಜಿ ಕಲ್ತೊಂದುಪ್ಪೆ ಆಯ್ತು ಒಟ್ಟಿಗೂ ಮಸ್ತ್ ಜನಕ್ಕೆಲ್ಲ ಸಂಪರ್ಕ ತಿಕ್ಕೊಂಡು ಉದಾಹರಣೆಗೆ ನಮ್ಮ ಕೃಷ್ಣ ಅಡಿಗೇರು ಆರಿಂದ ಏತೋ ವರ್ಷದ ಎಂಕ್ ಪರಿಚಯ ಉಂಡು ಎಂಚ ಪರಿಚಯ ಪಂಡ ಎಂಕಾರಿನ ಪರಿಚಯ ಉಂಡು ಇನಿ ಆರೆಗೆ ಎಂಕ್ ಎನ್ನ ಒಂಜಿ ಪರಿಚಯ ಆಪನ ಒಂಜಿ ಅವಕಾಶ ಏನ ಮುಖಾಂತರ ತಿಕ್ಕೊಂಡು ಐಕ್ ವಿಶೇಷವಾದ ಇಂಚ ಒಂಜಿ ನಮ್ಮ ಬುಳೆಯೋಡು ಪಂಡ ಜ್ಞಾನವಂತರಾಯ ನೇರುಳ್ಳೇರು ಅಕ್ಕಲೇನ ಒಟ್ಟಿಗೂ ಸೇರೋಡು ಅಪ್ಪ ನಮ್ಮ ಬುಳೆಯರ ಸಾಧ್ಯ ಉಂಡು ಪನ್ಪುನ ವಿಚಾರ ಏನ ಗುರುಕುಲು ಯಾನು ಸಾಧಾರಣ ಐದನೇ ಕ್ಲಾಸ್ ಉಪ್ಪನಾಗ 10 ವರ್ಷಡು ಉಪನಯನ ಅಂಡು 10 ವರ್ಷ 15 ವರ್ಷ ಬಿಟ್ಟ ಪಂಡ ಐನಾಜು ವರ್ಷ ಎಂಕ್ಲೆಗೆ ಅಲ್ಪ 2 ತಿಂಗಳ ವಸಂತ ವೇದ ಪಾಠ ಶಿಬಿರ ಅಂದು ಎಂಕ್ಲ ಊರುಡು ಪೆರಡಾಲ ಪನ್ಪನೋಡು ಅಲ್ಪ ಸತ್ಯೇಶ್ವರ ಭಟ್ರು ಅಂದ್ರೆ ಎನ್ನ ಗುರುಕುಲು ಆರೆಂಕ್ ಮಸ್ತ್ ಊರವು ಅಲ್ಪ ಮಸ್ತ್ ಎಂಕ್ ಸೂಕ್ತಾದಿಲು ರುದ್ರ ಚಮೆ ಪಂಡ ಮುಖ್ಯ ಪೂಜೆ ಮಲ್ಪಡು ಪಂಡ ನಮ್ಮ ದಾದ ಮಿನಿಮಮ್ ಬೋರ್ಡು ಆಯ್ನ ಏದು ಕಡಮೆ ಒಂಜಿ ಮಂತ್ರದ ಒಂಜಿ ದಾಲ ಇಜ್ಜನ ಮಲ್ಪರ ಆಪುಜಿ ಆ ಬೇಸಿಕ್ ನಾಲೆಜ್ ದಾದ ಉಂಡು ಅವನಲ್ಪ ಎಂಕ್ ಕಲ್ಪಾಯರು ಆಯ್ಡು ಬೊಕ್ಕ ಮೂಲ ಕುಡ್ಲಾಗ ಬತ್ತಿ ಬುಕ್ಕ ಇಂಕ್ ಶ್ರೀ ರಾಧಾಕೃಷ್ಣ ದೇವಸ್ಥಾನ ಬಾಳಂಬಟ್ರ ಮನೆ ತಂದ ಆರಿನ ಮುಖಾಂತರವಾತು ಹಿಂಗೆ ಮಸ್ತ್ ಅನುಭವ ತಿಕ್ಕೊಂಡು ಯಾಜಿ ಮಂತ್ರ ಬೋರ್ಡು ಮಂತ್ರ ಬೊಕ್ಕ ಅನುಭವ 2 ಸೇರಿನಾಗ ಮಾತ್ರ ನಮ್ಮ ಪರಿಪೂರ್ಣ ಸಾಧ್ಯ ಉಂಡು ಪನ್ಪುನ ವಿಚಾರನ್ನ ಐಕೊಂಜಿ ಅವಕಾಶ ತಿಕ್ಕೊಂಡು ಇತ್ತೆ ಧರ್ಮಶಾಸ್ತ್ರನ ಧ್ವಜರಡಿದ್ದ ಅವರ ಅಲ್ಪ ಒಂದು ಜವಾಬ್ದಾರಿ ಬತ್ತನು ನನ್ನಲ್ಲ ಜಾಸ್ತಿ ಜನಕ್ಕೆಲ್ಲ ಒಂಜಿ ಸಂಪರ್ಕ ತಿಕ್ಕೊಂಡು ಇತ್ತೆ ಏನು ಒಂಜಿ ಸ್ವತಂತ್ರವಾತು ವೈದಿಕ ವೃತ್ತಿ ಮಲ್ಪನ ಒಂಜಿ ಭಾಗ್ಯ ದೇವರ ಹೆಂಗೆ ಕೊಡ್ತೇವೆ ಬಟ್ರೆ ಇರ್ನ ಇಲ್ಲಲೆ ಅತ್ತನ ಏನ ಪೆರಡಾಲದ ಇರ್ನ ಮೂಲ ಊರುಡು ನಿಖಿಲೆಗೆ ಆರಾಧನೆ ಮಲ್ಪನ ಚೊತ್ತನ ದೈವಳು ಇಲ್ಲನ ಓಪುರ ದೈವಳು ಇತ್ತಡ ಓಪುರ ದೈವಳು ಎಂಗ್ಲ ಊರುಡು ಮುಖ್ಯವಾದ ಪೆರಡಾಲಡುಪ್ಪುನ ಕುಟ್ಟಿಚಾತ ಭಾರಿ ವಿಶೇಷ ಕಾರಣಿಕ ದಾದಾಳ ಎಂಗ್ಲ ಎಲ್ಲಿ ಒಪ್ಪುನಾಗ ದಾದಾಳ ಎಂಗ್ಲ ಕೈಟ್ ದಾದಾಳ ಕಳವಾಂಡು ಒಂಜಿ ಕುಟ್ಟಿಚಾದ ಒಂಜಿ ಪಡೆಗೊರ್ಪೆ ಬಂಡ ಕೂಡ್ಲೆ ಆಯ್ತಾ ಪರಿಣಾಮ ತಿಕ್ಕೊಂದಿತ್ತನು ಇನ್ನಿಲ್ಲ ಎಂಕ್ ನೆನಪುಂಡವು ಅವು ನಿಖಿಲ್ ನಕುಲು ಆರಾಧನೆ ಮಲ್ಪುವೆರೆ ಇಜ್ಜಿ ಅವು ಗ್ರಾಮದ ದೇವಸ್ಥಾನ ಕುಟ್ಟಿಚಾದನ ಒಂಜಿ ಗುಡಿ ಕುಟ್ಟಿಚಾದರ ಬಂಡ ಮಲಯಾಳ ಶಕ್ತಿ ಇತ್ತೆ ನಿಖಿಲ್ನ ಇತ್ತೆ ಕುಟುಂಬದ ಆರಾಧನೆ ಇತ್ತೆ ಈರ್ನ ಕುಟುಂಬ ಕೂಡು ಕುಟುಂಬಡ್ ನಿಖಿಲ ಮನೆ ದೇವರೆಂಚೊಳ್ಳೆ ಅಂಚ ಮನೆ ದೈವ ಅದಾಲ ಆರಾಧನೆ ಶಕ್ತಿ ಕೂಡು ಕುಟುಂಬಡು ಎನ್ನ ಅಪ್ಪೆನ ಅಜನ ಇಲ್ಲ ಅಲ್ಲ ಅಲ್ಪ ಒಂಜಿ ಭೂತಸ್ಥಾನ ದೈವಸ್ಥಾನ ಪನ್ಪುನ ಭೂತಾಕಲು ಭೂತಸ್ಥಾನ ಭೂತ ಆವಡು ದೈವ ಆವಡು ನಮಕ ವಿಶೇಷ
ವಿಶೇಷವಾದ ಒಂದು ಶಕ್ತಿಯಿಂದ ಬನ್ಕ ಅಂದ್ ಅಂಚಿತ್ನ ಒಂಜಿ ಆರಾಧನೆ ಆ ಜಾಲತ ಮೂಲೆಡ್ ಒಂಜಿ ಐಕೆ ಒಂಜಿ ದೈವ ಅದು ಗುಡಿ ಪೂರ ದೈವ ಅವಲ ಅವಳು ಪಂಡ ಮಸ್ತ್ ಸಮಯ ಅಂಡು ಯಾನ ಎಲ್ಲೇ ಉಪ್ಪುನಾಗ ಎಂಕ್ ನೆನಪು ಅಂಡ ಒಂಜಿ ಭೂತ್ ದೈವಾರಾಧನೆ ಅವಳು ಆ ಒಂದು ಇತ್ತುಂಡು ಅಂಚಿತ್ತಿನ ಆ ಶಕ್ತಿಲು ಇನಿಕ್ಕಲ ಮೂಲ ಪರಂಪರೆ ಉಂಟು ಒಂಜಿ ಕರೆ ಕಾತ ನಮಸ್ಕಾರ ಏರ್ ಬಾತಿರಂದಲ್ಲ ಹೇಳ್ತಾರದು. ಹಲೋ ನಮಸ್ಕಾರ. ನಾನು ಲಕ್ಷ್ಮೀನಾರಾಯಣ ಬಂದು ನಮಸ್ಕಾರ. ಮರಳಿ ಇರೋದು ಬಾತಿರಲ್ಲ. ನಮಸ್ಕಾರ ಕೇನೊಂದಿಜಿ ಮರಳಿ ಇರೋದು ಬಾತಿರಲ್ಲ ಲಕ್ಷ್ಮೀನಾರಾಯಣ ಬಂದು ಪನ್ಲೆಣ್ಣರೆ ಇತ್ತಕೇನುಡು ಬನ್ಲೆ ಲಕ್ಷ್ಮೀನಾರಾಯಣ ಬಂದು ಮರಳಿ ಇರೋದು ಪನ್ಲೆ ಲಕ್ಷ್ಮೀನಾರಾಯಣರೇ ದುಮ್ಮು ಕದ್ರೇಡ ಇತ್ತೀನಿ ಮಕ್ಕ ಕೃಷ್ಣ ಅಡಿಗೇರಿ ಮಸ್ತ್ ಪರಿಚಯ ಅದಾರು ನಮಸ್ತೆ ಎಲ್ಲಾರ್ಲ ಒಟ್ಟಿಗೆ ಒಂದೇ ಕ್ಲಾಸ್ ಇತ್ತ ಹೋ ಪಲ್ಲೆ ನಮ್ಮ ದೈವದ ಕಲ ಬೊಕ್ಕ ಬೆರಣೆರು ಮಸ್ತ್ ತಿರುನಾರಾಯಣನ್ ಚಿತ್ತನ ಗೌರವಂತ ಕೃಷ್ಣ ಅಡಿಗೇರುಲ್ಲೇರು ಅರೊಟ್ಟಿಗೆ ಮಹಾಲಿಂಗೇಶ್ವರ ಭಟ್ರುಲ್ಲೇರು ಅಡಿಗೆ ಒಂಚೂರು ಬಾತಾರ ಇತ್ತಲ್ಲ ಪಲ್ಲೆ ನಮಸ್ತೆ ನಮಸ್ತೆ ಭಟ್ರೆ ಅಂಜಿ ನಮ್ಮ ದೇವರನ ಪ್ರಸಾದ ಅಲ್ಲ ಬೊಕ್ಕ ನಮ್ಮ ಅಂಜಿ ದೈವದ ಕೊರ್ಪಿನ ನೀರ ಗಂಧರ ನಮ್ಮ ಇಲ್ಲಾಡ ಒಟ್ಟಿಗೆ ದೀರ ಬಲ್ಲಿ ಖಂಡಿತವಾದ್ಲ ದಿಯೋಲಿ ದಿವಲ್ಲಿ ಅದೇ ಖಂಡಿತ ದಿಯೋಲಿ ಅವು ಇಂಚಂಜಿ ಕೇಂದ್ರ ಅದಕ್ಕೆ ನಂಗೆ ಒಟ್ಟಿಗೆ ದೀರ ಬಲ್ಲಿ ಒಂಜಿ ಲೆಕ್ಕೊಡು ದೇವೇರ್ನ ಪ್ರಸಾದಲ್ನ ದೈವ ದೇವೇರ್ನ ಪ್ರಸಾದಲ್ನ ಒಟ್ಟುಗು ಮಲ್ತದ ದೀಂಡ ಐಟ್ ಹೋಳಿಗೆದ ಮಿತ್ತು ನೆಯ್ ಬೂರ್ಲೆಕ್ಕ ಎಡ್ಡೆನೆ ಖಂಡಿತ ಐಟ್ ಸಂಶಯನೇ ಬುಡ್ಚಿ ಎಡ್ಡೆ ಎಡ್ಡೆ ಉಪಮೆ ಖಂಡಿತ ಆಂಡದು ಬೇತದಲ್ಲ ಕೇಂದ್ರಗೆ ತುಲೆ ಇಂಚ ಪ್ರಶ್ನೆಗೆ ತಕ್ಕ ಕೊಡಕ್ಕೆನದ ಪ್ರಶ್ನೆ ಕೊಡಕ್ಕೆನದ ಉತ್ತರ ಸರಿಯಾದ ದೈವ ದೇವೇರು ಬಣ್ಣಪನವ ನಂಗೆ ಮಾತಲ್ಲ ಒಂಜೆ ಒಟ್ಟಿಗೆ ಅಂದ ಆರಾಧನಾ ಪ್ರಕ್ರಿಯೆ ವ್ಯತ್ಯಾಸ ದೈವ ದೇವೇರನ ಬಂಡ ಪ್ರತಿಯೊಂದಿಟ್ಲ ಅನುಗ್ರಹ ಮಲ್ಪರಿ ದೈವ ದೇವೇರು ಪಂಪಿನ ವಿಷಯಗಳು ತಾರತಮ್ಯ ಖಂಡಿತ ಉಂಟು ದೈವ ದೇವೇರು ದೈವನೇ ದೇವೇರು ದೇವರೇ ದೈವ ಪಂಪಿನ ಇಂಚಿನ ಒಂಜಿ ಆಡು ಭಾಷೆ ಉಂಡು ಹೊರತು ದೈವನೇ ದೇವರವರ ಸಾಧ್ಯ ತಾರತಮ್ಯ ಖಂಡಿತ ತಾರತಮ್ಯ ಖಂಡಿತ ಉಂಟು ದೇವೇರು ಒಂಜಿ ಮುಟ್ಟು ಮಿತ್ತೆ ಏತು ಬಂಡಲ ಏತು ಮಲ್ಲ ದೈವಲ ದೇವರೆಡ್ದು ಒಂಜಿ ಮುಟ್ಟು ತಿರ್ತಂದೇ ಪನ್ಪುನ ಹೊರತು ಯಾನು ದೇವರನ ಸಮಾನ ಅಂದ ಪನ್ಪುನ ಒಂಜೇ ಒಂಜಿ ದೈವಜ್ಜ ಅಥವಾ ದೇವರೆಡ್ದು ಮಿತ್ತು ಪನ್ಪಿನ ದೈವಲ ಒಂಜೇ ಅಂಚಾದು ಪುನಗ ಒಟ್ಟುಗು ಮಲ್ತನಂದಾಂಡ ಅವು ಐಟು ಶ್ರೇಷ್ಠ ಅಂದ ಲೆಕ್ಕ ದಾಯಪಣ್ಣಂದಾಂಡ ದೇವರೆಗ್ ಮಾತ ಶಕ್ತಿ ಉಂಡು ಮಾತ ಕೆಲಸ ಮಲ್ಪರ ಆಪುಂಡು ಕೆಲವು ಜಾಗೆಗೆ ದೇವರೆಗೆ ಪೋಯರ ಸಾಧ್ಯ ಇಜ್ಜಿ ಆಪುಜಿ ದಾಯಪಂಡ ದೇವರ ಸರ್ವಶಕ್ತಿ ಆಂಡ ದೇವರಿಗೆ ಕೆಲವು ಪೋಯರ ಜಾಗೆ ಆಪುಜಿ ದೇವರಿಗೆ ಪೋವಂದಿನ ಜಾಗೆಗಳ ದೈವ ದೇವರಿಗೆ ಪೋಯರ ಆಪುಂಡು ಅಪಗಾಂಡ ಈ ದೀತಿನಂಚಿನ ಪ್ರಸಾದ ನಂಗೆ ಅವು ಉಳಿತಾದ ಕೆಲಸ ಮಲ್ಪರ ಸಾಧ್ಯತೆ ಖಂಡಿತ. ನಮಸ್ಕಾರ. ಹಲೋ ನಮಸ್ತೆ. ನಮಸ್ಕಾರ ಪನ್ಲೆ ಏರ್ ಬಾತಿರಂದಲ್ಲ ರೋಲ್ತರದು ಪವನ್ ಬಂದು ಮುಡಿಪುಡ್ದು ಪವನ್ ರೇ ಬನ್ಲೆ ಮತ್ತೆ ಮೂಜೇನಕ್ಲೆ ಸೊಲ್ಮೇಲು ಸರಿ ಸರಿ ಸೊಲ್ಮೇಲು ಎಂದು ಕತ್ತಲ್ ಸರ್ ಎಂದೆ ಎಂಕ್ಲೆ ಇರ್ನ ಮಲ್ಲ ಅಭಿಮಾನಿಗಳು ತುಳು ಸಾಹಿತ್ಯ ಅಕಾಡೆಮಿ ಅಧ್ಯಕ್ಷರಾದ ಎಡ್ಡೆ ಬೇಲೆ ಮಲ್ತೊಂದುಲ್ಲಾರ ಆಂಡ ಎಂಕ್ಲ ಒಂಜಿ ದಾದ ಮನವಿ ಬಂಡ ಇತ್ತೆ ನಿಕ್ಲಿನ ದೈವದ ಕಲಾ ಪ್ರೋಗ್ರಾಮ್ ಮಸ್ತ್ ಮಾತಾ ಪ್ರೋಗ್ರಾಮ್ ತಗೊಂಡಿಲ್ಲ ಆಂಡ ಹೆಚ್ಚಿನ ಪ್ರೋಗ್ರಾಮ್ ಇಲ್ಲ ಒಂಜಿ ಜಾತಿನ ಎಂಕ್ಲೆ ಪನ್ಪುನತ ನಿಕ್ಲಿ ಮಲ್ತಜ್ಜರ ಆಂಡಲ ಎಂಕ್ಲೆ ಪನ್ಪುನೆ ಭಟ್ರನಕ್ಲಿನ ಒಂಜಿ ದೈವದ ಇಂದಿಟ್ಟು ಬಾರಿ ಒಂಜಿ ಬ್ರಾಹ್ಮಣ ಜಾತಿನ ನಿಕ್ಲು ತೊರಿಪನ ಜೊತೆ ಕೆಲಸ ಹಾಪನ್ ಲೆಕ್ಕ ತೋಜೊಂದುಂಡು ದಯಪಂಡ ಕೆಲವು ಹೆಚ್ಚಿನ ಕಡೆ ಇಟ್ಲ ಭಟ್ರನಕ್ಲ ಅನ್ಯಾಯ ದೈವದ ಕಲಾಟ ಬಾರಿ ಅನ್ಯಾಯ ಮಲ್ತೊಂದುಲ್ಲೇರೆಂದು ಪನ್ನೊಂದುಲ್ಲೇರೆ ಆದ್ರೆ ಒಲ್ಪಲ್ಲ ಭಟ್ರನಕ್ಲೆ ದಾಲ ಮಲ್ತಿದ್ದೀರ ನನಕ್ಲೆ ದಾಯಕ ಬೋಡದು ಒಂಜಿ ಬ್ರಾಹ್ಮಣ ಸಮುದಾಯದ ಮಿತ್ತು ಒಂಜಿ ಆರೋಪ ಮಲ್ತೊಂದುಲ್ಲಾರ ಒಂದ್ ಇಂಕ್ಲೆ ತೆರೆಯುಜ್ಜಿ ಐಕ ನಿಕ್ಲ ಒಂಜಿ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಾದ ಈ ಒಂಜಿ ಧರ್ಮನು ಜಾತಿ ಧರ್ಮನು ಒಂಜಿ ತೊರ್ಪನಂಚಿತ್ತಿನ ಬೇಲೆ ನೀರು ತಡೆಯೋಡು ಪನ್ಪುನಂಚಿನ ಅಂಚಿತ್ತಿನ ಒಂಜಿ ಉದಾಹರಣೆ ಪನ್ಪರೇರು ಉದಾಹರಣೆ ಮಸ್ತ್ ಉಂಡು ಕತ್ತಲ್ ಒಂಜಿ ಪನ್ಲೆ ಯಾನೈಕ್ ಅವು ತಪ್ಪುಂದಂಡ ದಾಯಗೆಂಡ ಬ್ರಾಹ್ಮಣರೇನು ಒಂಜಿ ತೊರಿಪುನಂಚಿತ್ತನ ವಿಚಾರ ಅಂದಂಡ ಇಂಗ್ಲ ಕೃಷ್ಣ ಅಡಿಗೇರುಳ್ಳೇರು ಅಕುಳುಳ್ಳೇರು ಪೂರ ವಿಚಾರ ಉಂಟು ಒಂಜಿ ಪ್ರಶ್ನೆ ಬನ್ಲೆ ಅವು ತಪ್ಪು ಬತ್ತುಪ್ಪೆರ್ಲ ಯಾರು ಇಜ್ಜಿ ಬಣ್ಪುನ ಬತ್ತು
ಅವು ಇತ್ತುಂಡ ಈಗ ದಾದ ಸರಿ ತಪ್ಪು ಅನ್ನಲ್ಲ ಇನ್ನು ಒಂಜಿ ಉದಾಹರಣೆ ಅಲ್ಲ 1000 ಇತ್ತುಂಡ ಐಟ್ ಒಂಜಿ ಬೆಜ್ಜಿದ ಒಂಜಿ ಉದಾಹರಣೆ ಪನ್ನಲ್ಲ ಒಂಜಿ ಉದಾಹರಣೆ ಪನ್ಪರ ಉದಾಹರಣೆ ಬಂಡ ಇತ್ತು ಕೆಲವು ಕಡೆ ದೈವಸ್ಥಾನಲ್ಲಿ ಇಡಿತ್ತು ಬ್ರಾಹ್ಮಣರು ದೈವಾರಾಧನೆ ಬಗಿಟ್ಟು ಮಲ್ಪೆರ ಬಲ್ಲಿ ಅಕ್ಲು ದಾದ ಬುಕ್ಕಂಚಿನ ಆರತಿ ಮಲ್ಪವೇರು ಬುಕ್ಕ ಎಂಚಿನ ಮಾತು ಸುಮಾರು ಉದಾಹರಣೆ ಕೊರೊಂದುಲ್ಲೇರು ಅತ್ತೆ ಪವನರೆ ಒಂಜಿ ನಿಮಿಷ ಪವನರೆ ಒಂಜಿ ಸ್ಪಷ್ಟ ಒಂಜಿ ವಿಚಾರ ಬನ್ಲೆ ಅವು ಎಂಚಿನ ಒಂಜಿಂದತ್ತು ಒಂಜಿ ಸ್ಪಷ್ಟ ವಿಚಾರ ಇಂಚಿನ ವಿಚಾರಡು ಈ ಪಾತೆರಡು ಇಂಚಿತ್ತಿನ ವಿಚಾರ ಎಂಕ್ಲೆಗೆ ಧಕ್ಕೆ ಆತನ ಪನ್ಲೆ ಖಂಡಿತ ತಪ್ಪುಂದಂಡ ತಪ್ಪುಂದು ಒತ್ತು ನೋಡು ಧಕ್ಕೆ ಆತಿಂಡ ಪಂಡ ವೈದಿಕರನ್ನ ಹಿಡಿದು ಐತೆ ಬ್ರಾಹ್ಮಣರು ಲೆಕ್ಕೇಶ್ವರಿನ ರಕ್ತೇಶ್ವರಿನ ಮಲ್ತೇರು ಇಂಚಿತ್ತಿನ ಮಾತು ಪನ್ನೊಂದುಲ್ಲ ನಿಕ್ಲೆ ಬುಕ್ಕ ನಂದಿಗೋಣನ ದಿಪ್ಪು ಮೈಸಂದನ ಇನ್ನು ಮಲ್ತೇರು ಬುಕ್ಕ ಹೆಚ್ಚಿನ ಕಡೆಟ್ ತುಳುನಾಡು ಮಾಲಿಂಗೇಶ್ವರಂ ಪನ್ಪುನ ದೇವೇರ್ನ ಬೆಮ್ಮೆರಂದ ಇಂಕ್ಲ ಆರು ಅಂದ ಇಂಕ್ಲ ಒತ್ತುನು ಆಂಡ ನಿಕ್ಲ ಪನ್ಪುನದಾದ ಐನ ಮಾತು ಪುದಾರಿ ಬ್ರಾಹ್ಮಣರು ಬದಲಾವಣೆ ಮಲ್ತಾರಂದು ಪನ್ನೊಂದುಲ್ಲರು ಅವು ಎಂಚ ಅಪ್ಪನ ಸ್ವಾಮಿ ಅವು ಎಂಚ ಅತ್ತ ಬ್ರಾಹ್ಮಣರ ಬದಲಾವಣೆ ಮಲ್ತೇರಂದು ಪಂತಿನ ಅವೇನು ಬ್ರಾಹ್ಮಣರ ಬದಲಾವಣೆ ಮಲ್ತೇರಂದು ಪಂತೇರ ಈರಡ ಭಟ್ರು ಪಾತೇರ್ವೇರೆ ಕೃಷ್ಣಣ್ಣೆ ಪಾತೇರ್ಲಿ ಭಟ್ರೆ ಅಣ್ಣ ನಮಸ್ತೆ ಭಟ್ರೆ ಪನ್ಲೆ ಈರ್ನ ಮನಸ್ಸುದ ಒಂಜಿ ಬೇನೆ ಎಂಕ ಅರ್ಥ ಆಪುಂಡು ಆಂಡ ಅವು ಕಾರಣ ಉಂಡ ಈರ್ನ ಬೇನೆಗೆ ದಯ ಪಣ್ಣೊಂದಂಡ ಒಂದು ನಮ್ಮ ಟಿವಿ ಮಲ್ದನ್ನೊಂದು ಯಾನ್ ಪನ್ಪೂಜಿ ಆಂಡ ಕೇಳ್ನೆ ಯಾನ್ ಪನ್ಪುನೇನು ಪೂರ ಕೇಳ್ನೆ ನಮ್ಮ ಟಿವಿ ಅಥವಾ ಈ ಮಾಧ್ಯಮ ಮಲ್ದಿನಿಂದ ಯಾಲ್ನ ಪನ್ಪೂಜಿ ಆಂಡ ಕೆಲವು ಕರೆ ಬತ್ತಿನೇಟ್ ಯಾಲ್ನ ಈ ದೈವದ ಕಾಲ ಕಾರ್ಯಕ್ರಮ ತುಯ್ನೇಟ್ ಕೆಲವು ಮಾತ ಈರ್ ಪಂಡಿನಂಚಿನ ವಿಷಯ ಬೈದಂಡು ದಾಯ ಪಂಡಂದಾಂಡ ಬ್ರಹ್ಮಕಲಶ ಬೋಡ ಬೊಕ್ಕ ಬ್ರಹ್ಮಕಲಶ ಆಯಿ ಬೊಕ್ಕನೆ ಅವಳು ಕೆಲವು ಮಾತ ಅವ್ಯವಸ್ಥೆಗೆ ಕಾರಣ ಅಂಡು ಇಂಚ ಮಾತ ಕೆಲವು ಬತ್ತಿನ ಕರೆತ ಅಭಿಪ್ರಾಯ ಕತ್ತಲ್ಸರಾವಡ್ ಮಲ್ತಿನ ಬಂದು ಪನ್ಪುಜೆ ಕತ್ತಲ್ಸರ ಮಿತ್ತು ಮಸ್ತ್ ಮೋಕೊಂಡು ಐಕ್ ಯಾನ್ ಐಕ್ ಉತ್ತರ ಪನ್ಪೇನ್ ಇತ್ತೆ ಫೋನು ಈರ್ ಟಿವಿದ ಕಾರ್ಯಕ್ರಮ ತೂವೊಂದುಪ್ಪುಲೆ ಬ್ರಹ್ಮಕಲಶೋಡು ಒಂಜಿ ವಿಷಯ ಬತ್ತುಂಡು ಬ್ರಹ್ಮ ರಾಕ್ಷಸೆ ಪನ್ಪಿನಂಚಿನ ವಿಷಯೋಡು ಬ್ರಾಹ್ಮಣರು ಅನ್ಯಾಯ ಮಲ್ತದು ಬ್ರಹ್ಮ ರಾಕ್ಷಸರಾಪುನು ಪನ್ಪಿನಂಚಿನ ಒಂಜಿ ಏರಿಂದತ್ತು ಅಂಚಿನ ಒಂಜಿ ಅಭಿಪ್ರಾಯ ಬತ್ತಿತ್ತಿನಂಚಿನ ವಿಷಯಗೂ ಏರೆಗಾಂಡ್ಲ ಎಂಕ್ಲೆಗಾಂಡ್ಲ ಬೇಜಾರಾತಿನ ಅಂದ್ ಆಂಡ ಐಕ್ ಸ್ಪಷ್ಟೀಕರಣದಾದ ಪಂಡಂದಾಂಡ ಅನ್ಯಾಯ ಮಲ್ತಂಡ ಮಾತ್ರ ಬ್ರಹ್ಮ ರಾಕ್ಷಸೆ ಆಪುನತ್ತು ಯಾನು ರಡ್ಡು ಉದಾಹರಣೆ ಕೊರ್ಪೆ ಈರೆಗೆ ಪೂರಕವಾದ ಪಾತಿರ್ನಿ ಯಾನು ದಾದ ಪಂಡಂದಾಂಡ ಒಂಜಿ ಕ್ಷೇತ್ರೋಡು ಒಂಜಿ ಭಟ್ರು ಆರ್ನ ಸಂಸಾರ ಉಪ್ಪುಂಡೊಂದು ಒಂಜಿ ಊಹೆ ಮಲ್ಪಲೆ ಆ ಭಟ್ರನ ಸಂಸಾರಗೂ ಎಂಚಿನಾಂಡ್ಲ ಒಂಜಿ ಉಗ್ರಗಾಮಿಲ ಅಥವಾ ಒಂಜಿ ಭಯೋತ್ಪಾದಕರ ಅಥವಾ ಎಂಚಿನಾಂಡ್ಲ ಒಂಜಿ ಕಳುವೆರ ಬತ್ತದು ಒಂಜಿ ಆಘಾತಕಾರಿಯಾನೆಂಚಿನ ಒಂಜಿ ಪ್ರಹಾರ ಮಲ್ಪುವೆರು ಪ್ರಹಾರ ಮಲ್ತಿನಗದ ಏಪ ಪ್ರಹಾರ ಮಲ್ಪುನು ಕಳ್ಳತನ ಅಂದೆನ್ನಗ ಆ ಭಟ್ರು ಗರ್ಭಗುಡಿತ ಬಾಕಿಲು ದೆಪ್ಪುನ ಮುಟ ಕಾತದು ಭಟ್ರು ಗರ್ಭಗುಡಿತ ಬಾಕಿಲು ದೆತ್ತಿ ಕೂಡ್ಲೆ ಗರ್ಭದ ರಾಡು ಮಂಡೆಗೆ ಪೆಟ್ಟಬಾರ್ದು ಬಂಗಾರ ಲಕ್ಕ ಒಂದು ಬೋಪೇರು ಪೆಟ್ಟು ಬೂರ್ನಂಚಿನ ಈ ಭಟ್ರು ನೆತ್ತೆರು ಒಡ್ಡುದು ಸೈತೇರು ಒಂಜಿ ಯಾನು ಒಲ್ತಲ ಆರೋಪ ಮಲ್ಪುನ ಒಂಜಿ ಊಹೆ ಮಲ್ಪು ಉದಾಹರಣೆ ಅಪಗ ಈ ಕಳ್ಳತನ ಮಲ್ತಿನಂಚಿನ ಆ ಒಂಜಿ ದರೋಡೆದ ಒಂಜಿ ವಿಶೇಷ ಇಡೀ ಪ್ರಕರಣಡು ನೆಟ್ಟು ಭಟ್ರನ ದಾದ ತಪ್ಪುಂಡು ಬಲ್ಲೆ ದಾಲಾ ತಪ್ಪಿಜ್ಜಿ ಅಪಗ ಅಂಚಿನ ಭಟ್ರಲ ಆ ದೇವಸ್ಥಾನದ ಉಲಾಯಿ ಆರ್ನ ಪ್ರಾಣ ಪೋಯಿ ನೆಡ್ದವರ ಆರೆಗ್ ಐತ ಸದ್ಗತಿದ ಒಂಜಿ ತಡೆ ಆದುಪ್ಪೆರಲ ಯಾವು ದಯ ಪಂಡಂದಾಂಡ ಅವೇ ಬ್ರಹ್ಮ ರಾಕ್ಷಸೆ ಅದು ದಾಯ ತಿರ್ಗ್ಯಾರ ಬಲ್ಲಿ ಅಪಗ ಬ್ರಹ್ಮ ರಾಕ್ಷಸೆ ಪಂಡ ಭಟ್ರನಕುಲು ಅನ್ಯಾಯನೆ ಮಲ್ಪುನೊಂದು ಅರ್ಥ ಅತ್ತಾಯ್ತು ಭಟ್ರನಕುಲು ಅನ್ಯಾಯ ಮಲ್ತಿಂಡನೆ ಬ್ರಹ್ಮ ರಾಕ್ಷಸೆ ಆಪುನೊಂದು ಕೇಳ್ನೆ ಒಂಜಿ ಉದಾಹರಣೆ ರಡ್ಡನೆ ಉದಾಹರಣೆ ಒಂಜಿ ಭಟ್ರಿಗೆ ಒಂಜಿ ದೇವಸ್ಥಾನದ ಮಿತ್ತ ಅತೀವವಾಯಿನಂಚಿನ ಬಾಂಧವ್ಯ ಪ್ರೀತಿ ಉಂಡು ಒಂದು ಒಂಜಿ ಅನಿಸಿಕೆ ಎಂಕಲ ಕದ್ರಿದ ಮಂಜುನಾಥ ದೇವರನ ಮಿತ್ತ ಅತೀವವಾಯಿನಂಚಿನ ಪ್ರೇಮ ಉಂಡು ಪ್ರೀತಿ ಉಂಡು ಇಂಚಿನ ಸಂದರ್ಭಡು ಒವಾ ಒಂಜಿ ಕಾರಣನು ನಮನೆ ಕಲ್ಪನೆ ಮಲ್ಪುಗ ಆ ಭಟ್ರೆನ ಸಂಸಾರನು
ಅತ್ಯಾಚಾರ ಮಲ್ತದು ಅಥವಾ ಎಂಚಿನ ಒಂಜಿ ಕಾರಣವಾದ ಆ ಭಟ್ರನ ಸಂಸಾರ ಒಂಜಿ ಸೈಪುನಂಚಿನ ವಾತಾವರಣ ನಿರ್ಮಾಣ ಅಂಡೊಂದೊಂಜಿ ಕಲ್ಪನೆ ಮಲ್ಪುಗ ಅಪಗ ಈ ಭಟ್ರದಾದ ಮಲ್ಪುಯರು ಪುಟ್ಟಿನೇಡ್ದು ಬುದ್ಧಿ ಬತ್ತಿನೇಡ್ದು ಇನಿಮುಟಲ ಯಾನ ಈ ಸ್ವಾಮಿನ ಸೇವೆ ಮಲ್ತಿನೇಕ್ ಎಂಕ್ ಈತೇನ ಸ್ವಾಮಿ ಎಂಕ್ ಪ್ರಸಾದ ಈತೇನ ನನ ಎಂಕ್ ಬೊಡೆದಿ ಜೋಕುಲೆ ಎನ್ನ ಸೈತಿ ಬೊಕ್ಕ ಎನ್ನ ಜೀವನ ನನಗೆ ಏರೆ ಅಪಗಾರದಾದ ಮಲ್ಪುಯರು ವ್ಯತೆ ಆದ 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 ಒಂಜ ಆ ಕ್ಷೇತ್ರದ ಗುಯೆಲ್ಡ್ ಅಥವಾ ಕೆರೆಟ್ ಬೂರ್ದು ಪ್ರಾಣ ಆಹುತಿ ಮಲ್ಪುಯರು ಕೊರಗು ಆತ್ಮಾಹುತಿ ಮಲ್ಪುಯರು ಅಪಗ ಈ ಪ್ರಕರಣಡು ಭಟ್ರನ ಆ ಒಂಜಿ ಸಂಸಾರನಿಗೆ ಏರಾ ಅನ್ಯಾಯ ಮಲ್ತೇರ್ ಪಂಡದು ಈ ಭಟ್ರು ಬ್ರಹ್ಮ ರಾಕ್ಷಸನೆ ಆಯಿನಿ ಅಂದಂದಾಂಡ್ಲ ಈ ಭಟ್ರನ ನೆಟ್ಟು ತಪ್ಪುದಾದ ಅಪಗ ಭಟ್ರು ಆ ದೇವಸ್ಥಾನದ ಮಿತ್ತು ಅತೀವ ವಾಯನಂಚಿನ ಪ್ರೀತಿ ದೀತಿನ ತಪ್ಪ ಇತ ಆರ್ನ ಕೊರಗ ಅಂಚ ಬೊಕ್ಕ ಕೆಲವು ಕರೆ ಬಂದಾಗ ಬ್ರಹ್ಮ ಕಲಶ ಆಯಿ ಬೊಕ್ಕನೆ ಅವಳು ಲಡಾಯಿ ಶುರುವಾಂಡು ಗಲಾಟೆ ಶುರುವಾಂಡು ಇಂಚಿನ ಮಾತ ಕೆಲವು ಅನಿಸಿಕೆ ಬರ್ಪುಂಡು ಅಂಚ ಪನ್ಪುನು ಅಂದ ಯಾನು ಬ್ರಹ್ಮ ಕಲಶ ಆಯಿ ಬೊಕ್ಕನೆ ಎಡ್ಡೆ ಆತಿನ ದೈವಸ್ಥಾನ ಏತು ಉದಾಹರಣೆ ಯಾನು ಪುದರ್ ಪನ್ವೆ ಬೋಡಂಡ ಅಂಚಾದು ಪುನಗ ಬ್ರಹ್ಮಕಲಶ ಮಲ್ಪಂದ ಎಡ್ಡೆ ಆತಿನಲ ಉಂಡು ಮಲ್ತದ ಎಡ್ಡೆ ಆತಿನಲ ಉಂಡು ಬ್ರಹ್ಮಕಲಶ ಮಲ್ಪಂದ ಹಾಳಾತಿನಲ ಉಂಡು ಮಲ್ತದ ಅಂಚಾದು ಪುನಗ ಒಂಜೇ ಉಪಮೆ ಕೊರ್ರೆ ನಡವಳಿಕೆದ ಮಿತ್ತು ಒಂಜೇ ಉಪಮೆ ಕೊರ್ರೆ ಬೊಕ್ಕ ಬ್ರಹ್ಮಕಲಶ ದಾಯ ಮಲ್ಪುಡು ಬ್ರಹ್ಮಕಲಶದ ವಿಚಾರ ಇತಾವು ಯಾಕಲ ಐಕೊಂಜಿ ನಮ್ಮ ಪೂರ್ಣ ತೋಗರ್ ಕೆಂಚಗೆಂಡ ಬ್ರಹ್ಮರಕ್ಷಸು ಇತ ಬ್ರಹ್ಮರಕ್ಷಸ ಆಪನೆ ಅಂತ ರಡ್ಡನೆ ಉಪಮೆಡು ರಕ್ಕಸಾಯರ ಸಾಧ್ಯತೆ ಉಂಡು ಇರು ಪನ್ನ ಎಂಚಕೆಂಡ ಅವಳು ಅರೆಗು ಕೊರಗು ಕಟ್ಟ ಕಡೆಗೆ ಆತ್ಮಾಹುತಿ ಮಲ್ತನವ ಅಪರಾಧ ಅಂದ ಆಪುಂಡು ಆತ್ಮಾಹುತಿ ಮಲ್ತನ ಪಂಡ ಜಿಗುಪ್ಸೆಡ್ ಆತ್ಮಾಹುತಿ ಆಯ್ನ ಬ್ರಹ್ಮರಕ್ಷಸ ಆಪನವು ಅಪರಾಧ ಅಂಡ ಒಂದು ಬೊಕ್ಕೊರಿ ಬತ್ತ ಹತ್ಯೆ ಮಲ್ತನವು ಪಾಪ ಆರು ನಿಸ್ಪೃಹೆ ಬೊಕ್ಕೊರಿ ಕೊಲೆ ಮಲ್ತೇನೆ ಯಾರನ್ನ ಪ್ರಾಣ ಸಾಧ್ಯತೆ ಬೊಕ್ಕೊಂಜಣ್ಣರೆ ಕುಡಂಜದ ಪನ್ಪುನೆ ಪ್ರಪಂಚೋಡು ಮಾತ ಜನಾಂಗುಳ್ಳ ಮಾತೆರ್ಲ ಎಡ್ಡೆ ಅಂದತ್ತೆ ಐಟ್ ಒಂಜಿ ಜನಾಂಗಡು ಒರಿ ಹಾಳಾದ ಸಾವಿರ ಮಾತೆರ್ಲ ಬ್ರಹ್ಮರಕ್ಕ ಸ್ಯಾಪಿರಂದತ್ತ ಇದು ಜನಕುಲ್ ದೆತ್ತು ನೋಡು ಬ್ರಾಹ್ಮಣರ ಬಗ್ಗೆ ಏತ ಪುಗರ್ವಣ ತಪ್ಪು ಮಲ್ತಿನ ತಪ್ಪು ಬಾಕಿದ ಇಟ್ಲ ಬನ್ಪೇರತ್ತೆ ನೇಮಘಟ್ನಗ್ಲು ಮಲ್ತಿನ ತಪ್ಪುನ್ಲ ಬನ್ಪೇರು ಬಾಕಿದಗ್ಲು ಮಲ್ತಿನ ತಪ್ಪುನ ಅಪಂಡು ಎಡ್ಡೆನೇ ಬರ್ಪುಂಡು ಅಂದತ್ತೆ ಹಾಳ್ಳ ಬರ್ಪುಂಡು ಇತೆಂಚಗೆಂಡ ಒರಿ ತಪ್ಪು ಮಲ್ತದು ಅವಲ ವಿಷಯ ಉಂಡು ಒಂದು ಕ್ಷೇತ್ರಡು ತಪ್ಪು ಮಲ್ತನ ಕುಲಿಚ್ಚಿಯರ ಪ್ರಾಣಿರು ಒರಿ ಅಪರಾಧ ಮಲ್ತಿನೊಂಡು ಉಂಡು ಎಂಸಿಲ್ಬಾರ್ದು ಪ್ರತಿಷ್ಠೆ ಮಲ್ತನ ವಿಪ್ಪುಜ ಕೆಲವು ಕಡೆ ಉಂಡು ದಾಖಲೆ ಉಂಡು ಇಂಚಿನ ಇತ್ತಿನಟ್ಟು ಅಪರಾಧ ಆಯಿನಡೆಗೆ ತಪ್ಪು ಮಲ್ತಿನ ಮಾತ್ರ ಅಪರಾಧ ಅಂದು ಎಡ್ಡೆಂತಿನ ಸಾರೆ ಪ್ರಾಣಿರು ಉಳ್ಳೇರು ಲಕ್ಷೋಪಲಕ್ಷ ಪ್ರಾಣಿರು ಉಳ್ಳೇರು ಕರೆ ಮಲ್ತಿನಾರೆಗೆ ಒಂಜಿ ಬೇಜಾರಾವರಲ್ಲ ಕಾರಣ ಉಂಡು ದಾದಪಣ್ಣಂದಾಂಡ ಇತ ತುಳು ನಾಡು ಪಂಡಂದಾಂಡ ದೈವದ ಕೊಡಿಯಾಡಿಟ್ಟು 14 ವರ್ಗ ಪನ್ಪಿನಂಚಿನ ಇತ್ತನಂದಾಂಡ ಕೆಲವೇರು ದಾದ ಪಂಡಂದಾಂಡ ಆ ಭಟ್ರನಕುಲು 14 ವರ್ಗೋಡು ಇಜ್ಜೆರ ಪನ್ಪಿನಂಚಿನ ಆ ಒಂಜಿ ಭಾವನೆ ಹಿಡ್ದಾವರ ಒಂಜಿ ಪಾತಿರ್ನಂಚಿನ ಕೆಲವೇರು ಅಪಗ ಎಂಕ್ಲೆಗ್ ದಾದಾಪುಂಡು ಎಂಕುಲು 14 ವರ್ಗೋಡು ಉಲ್ಲ ಎಂಕುಲು ಇಜ್ಜೆರಂದಾಂಡ ಪನ್ನಿ ಉಲ್ಲೇರು ಅಪಗಾಂಡ ಎಂಕುಲು ತುಲೆ ವಿಪ್ರ ದ್ವಿಜ ಅಂದ್ ಎಂಕ್ಲೆಗ್ ಪುದರು ರಡ್ನೇ ಜನ್ಮ ಬರ್ಪುನು ಒಂದು ಲೆಕ್ಕ ಎಂಕ್ಲೆಗ್ ಬ್ರಹ್ಮೋಪದೇಶನಾಗ ದ್ವಿಜತ್ವ ಬರ್ಪುಂಡು ದ್ವಿಜ ಪಣ್ಣುಂದಾಂಡ ಅಪ್ಪೆನ ಗರ್ಭ ಎಂಚ ಉಂಡ ಅಂಚನೆ ಆ ವೇಷ್ಟಿಡ್ ಎಂಕುಲು ಆ ಗರ್ಭ ಪನ್ಪಿನಂಚನ ಮಲ್ತದು ಪೆದ್ದಿನ ಅಮ್ಮೆರು ಅಪ್ಪೆಮ್ಮೆನ ಒಟ್ಟುಗು ಸಮಕ್ಷ ಮಾಡು ಸ್ವತಃ ಅಮ್ಮೆರೇ ಬಲತ ತೋಡೆಟು ಕುಲ್ಲಾದು ಕೆಬಿಟ್ ಗಾಯತ್ರಿ ಉಪದೇಶ ಒಂಜಿ ಮಲ್ಪುನಂಚನ ಆ ಉಪದೇಶನೇ ಬ್ರಹ್ಮೋಪದೇಶ ಗಾಯತ್ರಿ ಮಂತ್ರ ಮಾತ್ರ ಅಣ್ಣಂದಾಂಡಲ ಕುಲಗುರುಕುಳು ಎಂಚ ಜೀವನಡು ಉಪ್ಪೊಡು ಪನ್ಪಿನೆಂಚಿನ ವ್ಯವಸ್ಥೆನಿ ಎಂಕ್ಲೆಗೆ ಉಪದೇಶ ಮಲ್ಪುವೆ ಐಟ್ ಸುರೂತ ಉಪದೇಶ ದಾದ ಗೊತ್ತುಂಡೆ ಸ್ವಸ್ತಿ ಪ್ರಜಾಭ್ಯ ಪರಿಪಾಲಯಂತಾಂ ನ್ಯಾಯೇನ ಮಾರ್ಗೇಣ ಮಹಿಮ್ಮೈಷಾಃ ಗೋಬ್ರಾಹ್ಮಣೇಭ್ಯಃ ಶುಭಮಸ್ತು ನಿತ್ಯಂ ಲೋಕಾ ಸಮಸ್ತ ಸುಖಿನೋ ಭವಂತು ಅಪಗ ಮಾತೆರ್ಲ ಅಕ್ಕಲ್ನ ಇಲ್ಲಡ್ ಅಕ್ಕಲ್ನ ವ್ಯವಸ್ಥೆಡು ನಟ್ಟೊಂಡಿತ್ತೇರಂದಾಂಡ ಎಂಕುಲೆಗೆ ಸಂಧ್ಯಾವಂದನ ಪನ್ಪಿನಂಚಿನ ಅತಿ ಮುಖ್ಯ ತ್ರಿಸಂಧ್ಯಾ ಅಂದುಂಡು ಮಧ್ಯಾಹ್ನದ ಸಂಧ್ಯಾವಂದನ ಅಂಡಲ ಒಂಜಿ ಎಲ್ಲಿಯ ಮಟ್ಟಡು ತರ್ಪಣ ನಮಸ್ಕಾರ ಇಜ್ಜಂದನೆ ಸುದರ್ಪೋಲಿಂದ ಅಂಡಲ ಪ್ರಾತಃ ಸಾಯಂ ಅವು ಎಂಕಲೆಗ್ ಕಡ್ಡಾಯ ಅಂಚ ಮಲ್ಪುನಗ ಇಡೀ ಸಮಾಜಗೂ ಎಂಕುಲು ಎಡ್ಡೆ ಪುನಟ್ಟುವ ಒಂದೇನು ಐತ ಬಗೆಟೆ ಪಾತೆರಗ ಅವೇನ ದುಂಬುಗೊಣಕ ಒಂಜಿ ಕರೆಗಾತ ನಮಸ್ಕಾರ
ನಮಸ್ಕಾರ ಕತ್ತಲ್ ಸರ್. ನಮಸ್ಕಾರ ಪನ್ಲಣ್ಣರ ಏರ್ ಪಾತಿರಂದುಲ್ಲರು ಹೇಳ್ತಾರೆ. ಯಾನ್ ತೇಜ್ಪಾಲ್ ಬೆಂಗ್ರೆ ಬಂದ್ ಪನ್ಲೆ ತೇಜ್ಪಾಲ್ ರೇ ಪಾದಗು ಅಡ್ಡಪುರಿಯ. ನಮಸ್ತೆ. ಅಡಿಗೆರ ಪಾದಗು ಅಡ್ಡಪುರಿಯ. ನಮಸ್ತೆ. ಏನ ಬಾರಿ ಮಲ್ಲ ಅಭಿಮಾನ ಸಾಯ ಬಣ್ಣಗ ಈರು ರಡ್ಡು ಸತ್ತಿ ಬೈದಾರು ಈರು ಕೆಲವು ಮಸ್ತ್ ಜ್ಞಾನ ಉಂಡು ಎರಡು ಮಸ್ತ್ ಜನ ಅಪೇಕ್ಷೆಲಿತ್ತು ಯಾನ ಯಾನಾಡ ಕತ್ತಾದ ಅಪಗಾರ ಫೋನ್ ಮಾಡ್ಕೊಂಡು ಜನರಾರೇನಾರ ಡಿಪ್ಪೋಡು ಲೆಪ್ಪೋಡ ಪ್ರೀತಿಗೂ ಯಾನು ಶರಣು ಪಲ್ಲೆ ಪಲ್ಲೆ ತೇಜ್ಪಾಲಣ್ಣ ಬಟ್ಟಡ ಬಾರ ಸತ್ಯನಾರಾಯಣ ಪೂಜಾನಾಗಲ ಬಾರಿ ಖುಷಿ ಆಗ್ಬಿಡಿ ನಂಗೆ ಆ ಪ್ರಾರ್ಥನೆ ಒಂದು ಪೂರ ನಿಖಲ ಪ್ರೀತಿ ಬಾರಿ ಬಾರಿ ಖುಷಿ ಆಗ್ತದೆ ಕ್ವಶನ್ ಕಿಶನ್ ದಾಲಜಿಕೆ ಅಂದ್ರೆ ಬಾರಿ ಒಂದು ತೇಜ್ಪಾಲ್ ರೇ ಯಾನ್ ಮೆಚ್ಚಿನಂಚಿತ್ತಿನ ಕೆಲವು ಬ್ರಾಣೆರೆಡು ಪಂಡ ಮಸ್ತ್ ಜನ ಉಳ್ಳರಣ್ಣ ಮಸ್ತ್ ಜನ ಮೆಚ್ಚಿನಂಚಿತ್ತಿನ ಬ್ರಾಣೆರೆಡು ಎಂಕಲ್ನ ಮೇರ್ಲವರಿ ಎಂಕ ಪಂಡ ಮೇರಡ ಬಾರಿ ಗೌರವ ಬಾರಿ ಮೋಕೆ ಎಂಕಲ ಮೇರ್ಲ ಮಾಲಿಂಗೇಶ್ವರ ಭಟ್ಲ ಅರ್ಥಂಡೆ ದಾಯಿಗೆಂಡ ಅಕಲ್ ಒಂಜಿ ಕ್ಷೇತ್ರುಡು ಒಂಜಿ ಸತ್ಯನಾರಾಯಣ ವೃತಕತೆ ಮಲ್ಪುನಗಾದಿಪ್ಪು ಶನೀಶ್ವರ ಕತೆ ಮಲ್ಪುನಗಾದಿಪ್ಪು ಜನಕ್ಕಲ್ನ ಬದುಕನ ಪರಿವರ್ತನೆ ಮಲ್ಪನಂಚಿತ್ತಿನ ಅಕ್ಲೆಗೆ ಧೈರ್ಯ ಜಿಂಜಾವನಂಚಿತ್ತಿನ ಮಸ್ತ್ ಎಡ್ಡೆ ಕೆಲಸ ಮಲ್ತೊಂದುಳ್ಳೇರು ಅಂಚಾದ ಈರ್ನ ಒಂಜಿ ಅಭಿಮಾನಗೂ ಮಲ್ಲ ಸೊಲ್ಮೇಲು ಕರೆ ಮಲ್ತನಕ್ಕೆ ಸೊಲ್ಮೇಲು ಅಣ್ಣೇರೆ ಅವು ಸಂಧ್ಯಾವಂದನದ ಪನ ಸಂಧ್ಯಾವಂದನ ಎಂಕ್ಲು ಕಡ್ಡಾಯ ಮಲ್ಪೊಡೆ ತ್ರಿಸಂಧ್ಯುಡು ತ್ರಿಸಂಧ್ಯ ಬಾರಿ ಬಾರಿ ಪ್ರಾಮುಖ್ಯ ಎಂಕುಲು ದಾದ ಮಲ್ಪುನು ಕೆಂಡಂದ ಮಧ್ಯಾಹ್ನದ ಒಲ್ಲ ನಮ್ಮ ಉದ್ಯೋಗ ಇತ್ತಂಡ ಅವೇನು ಕಾಂಡೆನೆ ಮಲ್ಪುನಂಚಿನ ಕ್ರಮ ಉಂಡು ಇಜ್ಜಿಂದತ್ತು ಎಲ್ಲೇ ಮಟ್ಟಡು ಅಪಗ ಐತ ವಿಷಯ ಬೊಕ್ಕ ಪಾತಿರ್ಗ ದಾಯ ಪಂಡಂದಂಡ ತುಲೆ ಎಂಕುಲು ಲೋಕಾ ಸಮಸ್ತ ಸುಖಿನೋ ಭವಂತು ವಾ ವರ್ಗಲ ಅಕ್ಕಲ ಬೊಡೆ ಜೋಕ್ಲೆ ನಟ್ಟು ನೆಟ್ಟು ತಪ್ಪಿಜ್ಜಿ ಖಂಡಿತ ಎಂಕ್ಲ ಗೆಡ್ಡೆ ಮಲ್ಪಲೆ ಪನ್ಪಿನೆಂಚಿ ತಪ್ಪೇ ಇಜ್ಜಿ ಮಾತಿರ್ಲ ನಟ್ಟು ನೆಟ್ಟು ಅಂಡ ಎಂಕಲ್ನ ಒಂಜಿ ಹೆಜ್ಜೆ ಇಡೀ ಎಂಕುಲು ತುಲೆ ಬ್ರಾಣೇರ್ನೇಟು ಮಸ್ತ್ ವರ್ಗ ಉಂಡು ಮಾತ ವರ್ಗೋಗುಲ ಗಾಯತ್ರಿ ಒಂಜಿ ಆ ಗಾಯತ್ರಿದ ಸುರೂತ ಉದ್ದೇಶನೇ ಲೋಕಗು ಎಡ್ಡ ಬಯಕಲ ಪನ್ಪಿನೆಂಚಿನ ವಿಚಾರ ಅಪಗ ಎಂಕುಲು ಪರಮಾತ್ಮಡ ಎಂಕ್ಲೆಗೆ ಏತು ಶ್ರದ್ಧೆಡು ಏತು ಸ್ವಾರ್ಥೋಡು ಎಂಕುಲು ಎಂಕ್ಲೆಗೆ ನಟ್ಟುವನ ಅಂಚನೆ ಲೋಕಗು ಎಡ್ಡ ಬಯಕು ನಂಚಿನ ವರ್ಗ ಇತ್ತು ನಂದಾಂಡ ಬ್ರಾಹ್ಮಣ ವರ್ಗ ನಿಗುಲು 4 ಕಾರ ನಡಕ್ 2 ಕಾರ ಶಂ ಚತುಷ್ಪದೇ ಸ್ವಸ್ತಿ ಪ್ರಜಾ ತುಲೆ ಸ್ವಸ್ತಿ ಪ್ರಜಾಭ್ಯಃ ಪರಿಪಾಲಯಂತಾಂ ನ್ಯಾಯೇನ ಮಾರ್ಗೇಣ ಮಹಿಮೈಷಾಃ ಗೋಬ್ರಾಹ್ಮಣೇಭ್ಯಃ ಶುಭಮಸ್ತು ನಿತ್ಯಂ ಲೋಕಾ ಸಮಸ್ತಾ ಸುಖಿನೋ ಭವಂತು ಕಾಲೇ ವರ್ಷತು ಪರ್ಜನ್ಯಃ ಪೃಥಿವೀ ಸಸ್ಯಶಾಲಿನಿ ದೇಶೋಯಂ ಕ್ಷೋಭರಹಿತಃ ಸಜ್ಜನಾ ಸಂತು ನಿರ್ಭಯಃ ಅಪುತ್ರಾಃ ಪುತ್ರಿಣಃ ಸಂತು ಪುತ್ರಿಣಃ ಸಂತು ಪೌತ್ರಿಣ ಅಪುತ್ರ ಪುತ್ರಿಣ ಸಂತು ಅಡೆಗೆ ಉಂತುಜಿ ಅಪುತ್ರಾಹ ಪುತ್ರಿಣ ಸಂತು ಪುತ್ರಿಣ ಸಂತು ಪೌತ್ರಿಣ ಅಜ್ಜೆ ಪಿಜ್ಜೇರ್ ಮಾತಾ ಅಪುತ್ರ ಪುತ್ರಿಣ ಸಂತು ಪೌತ್ರಿಣ ಅಧನಾ ಸದನಾ ಸಂತು ಕಾಸಿಜ್ಜಂದಿನ ಕೆಳಗೆ ಕಾಸ ಅಧನಾ ಸದನಾ ಸಂತು ಜೀವಂತು ಶರದಾಂ ಶತಂ ಪ್ರತ್ಯೊಂಜಿ ಜೀವಿಳ್ಳ 100 ವರ್ಷ ಪೊರ್ಲುಡು ಬಾಳು ಬದುಕಡು ಪನ್ಪಿನೆಂಚಿನ ಎಂಕಲ್ನ ದೇವೆರಡಲ ಗ್ರಾಮ ದೇವೆರಡಲ ಅನುನಿತ್ಯ ನಟ್ಟು ನಂಚಿನ ವರ್ಗ ಪಂಡಂದಾಂಡ ಬ್ರಾಹ್ಮಣ ವರ್ಗ ಯಾನ ಹೆಮ್ಮೆಡು ಪನ್ಪೆ ಅವನಿಕಲು ಸಂಧ್ಯಾವಂದನೆ ಮಲ್ಪನಾಗ ಪನೋಡೆ ಸಂಧ್ಯಾವಂದನೆ ಎಂಕ್ಲೆಗೋಸ್ಕರ ಎಂಕುಲ್ ಅಂಚಾಯನಿಡ್ದಾತ್ರ ಗೋಬ್ರಾಹ್ಮಣೆ ಸಂಧ್ಯಾವಂದನೆ ಎಂಕ್ಲೆಗೋಸ್ಕರ ಎಂಕುಲ್ ಮಲ್ಪುನುನ್ನ ಅಂಡಲ ಎಂಕಲ್ನ ಇಲ್ಲದ ದೇವರ ಕೋಣಿಡು ನಿಕ್ಲೆಗೋಸ್ಕರ ಎಂಕುಲ್ ನಟ್ಟು ಜಗತ್ತುಗೋಸ್ಕರ ನಟ್ಟು ಬೊಕ್ಕ ಪರಶುರಾಮ ಸೃಷ್ಟಿ ಕದ್ರಿ ಮಂಜುನಾಥ ದೇವೇರ್ನ ಒಂಜಿ ಏತ್ತು ಯಾನು ಸ್ಮರಣೆ ಮಲ್ತಂಡಲ್ಲ ಅವು ಕಮ್ಮಿ ಅನ್ನರೆ ಪರಶುರಾಮ ಸೃಷ್ಟಿದ ಬಗೆಟ್ಟು ಭಾರಿ ಶೋಕದ ಉಲ್ಲೇಖ ಕೊರ್ಪಾರ ಒಂಜಿ ಕರೆಕ್ ಬಾತಿರಗ ನಮಸ್ಕಾರ ಏರು ಬಾತಿರಂದುಲ್ಲರು ಉಲ್ತರದು ಹಲೋ ನಮಸ್ಕಾರ ಪನ್ಲೆ ಹಲೋ ನಮಸ್ಕಾರ ಪನ್ಲೆ ಸೊಲ್ಮೇಲೆ ಏರು ಬಾತಿರ್ನು ಪುನೀತ್ ಒಂದು ಪುನೀತೇರೆ ಪನ್ಲೆ ಅವರು ಭಕ್ತನಗಳಿಗೆ ಮಾತ್ರ ನಾಗದೇವರು ಮೈಟ್ ಬರ್ತೀನಿ ಅಂತ ಮಾತ್ರ ದೈವಲ್ಲ ಬರ್ಪುಲ್ಲ ಒಂದು ಎಡ್ಡೆ ಪ್ರಶ್ನೆ ಒಂಜಿ ಪ್ರಶ್ನೆ ಬೇತದಲ್ಲ ಕೇಂದ್ರಂಡೆ ಇದ್ದಣ್ಣ ಜಾತೆ ಸೊಲ್ಮೇಲೆ ಪುನೀತೇರೆ ಇರು ಒಲ್ತುರ್ದು ಮಾತಾರಂದುಲ್ಲರು ಪುನೀತೇರೆ ಉಡುಪಿ ಉಡುಪಿ ಸರಿ ಈ ಪ್ರಶ್ನೆಯನ್ನು ಬರೆದಿಲೆ ಸರಿ ಮಂಜುನಾಥ ದೇವೇರ್ನ ಸನ್ನಿಧಾನ ಪನ್ಪಿನಂಚಿನ ಮಾತ ಕ್ಷೇತ್ರ ಮಲ್ಲೆನೆ
ಒವೇ ಕ್ಷೇತ್ರನ ಎಲ್ಲಿ ಅಂದು ಪನ್ಪುನ ಅಧಿಕಾರ ಎಂಕಿಜ್ಜಿ ಆಯಾಯ ಕ್ಷೇತ್ರದಲ್ಲಿ ಆಯಾಯ ಕ್ಷೇತ್ರನೇ ಮಲ್ಲ ಆಂಡ ಎನ್ನ ಸ್ವಾಮಿನ ಕ್ಷೇತ್ರ ಮಲ್ಲ ಪನ್ಪಿನ ಅಧಿಕಾರ ಎಂಕುಂಡು ಪನ್ಯಾರ ಅಧಿಕಾರ ಎಂಕುಂಡು ಎನ್ನಪ್ಪೆ ಮಲ್ಲೆ ಅಂದ್ ಯಾನು ಏರ್ ಪನ್ಪುನು ಬ್ಯಾಕಿದ ಎಲ್ಲಿ ಅಂದು ಪನ್ಯಾರ ಬಲ್ಲಿ ಎಲ್ಲೇ ಬಂದ್ರೆ ಎಲ್ಲಿ ಅಂದು ಪನ್ಯಾರ ಬಲ್ಲಿ ಅವಾಗ ಈ ಒಂದು ದೈವದ ಕಳ ಕಾರ್ಯಕ್ರಮ ಅವಾಗ ದೈವದ ಕಲ ಕಾರ್ಯಕ್ರಮಕ್ಕೂ ಪೂರಕವಾಯಿನಂಚಿನ ಒಂದು ಕ್ಷೇತ್ರ ಇತ್ತನಂದಾಂಡ ಕದ್ರಿ ಮಂಜುನಾಥ ದೇವಸ್ಥಾನ ಅಂದ್ ದಾಯಪಣ್ಣಂದಾಂಡ 14 ವರ್ಗ ಅಂದ್ ಎಂಚಿನ ಉಂಡ ಕೆಲವು ನೆಟ್ಟು 14 ವರ್ಗ ಪಣ್ಣೊಂದಾಂಡಲ 14 ವರ್ಗ ಅಲ್ಪ ಸೇರುಜಿ ಅನಿವಾರ್ಯ ಐಟ್ ಏರ್ನಲ್ಲ ತಪ್ಪುಂದು ಪನ್ಪುನತ್ತೆ ಎಂಕುಲು ಆಂಡ ಕದ್ರಿ ಕ್ಷೇತ್ರೋಡು ಈರು ಪಟ್ಟಿ ಮಲ್ತನಂದಾಂಡ ಆಯಾಯ ಜಾತಿ ವರ್ಗಗೂ ಆಯಾಯ ಕರ್ತವ್ಯ ಉಂಡು ಅಕುಲಕುಲು ಆಯಾಯ ಸಮಯಗೂ ಬತ್ತದು ಪೊರ್ಲುಡು ನಿರ್ವಹಣೆ ಮಲ್ತದು ಮಂಜುನಾಥ ದೇವರನ ಸನ್ನಿಧಾನದ ಪ್ರಸಾದದೆ ತೊಂದಿನಂಚಿನ ಅವೇತೋ ಸಾವಿರಾರು ಭಕ್ತರುಳ್ಳೇರು ಆ ಪುಷ್ಕರಿಣಿಡು ತುಲೆ ಒಂಜಿ ಅದ್ಭುತ ವಿಷಯ ತುಲೆ ಒವೇ ಒಂಜಿ ಕ್ಷೇತ್ರದ ಪುಷ್ಕರಿಣಿಡು ಕೆರೆಟ್ ಆಯಾಯ ದೇವರ ಜಲಕೋತ್ಸವ ಆಪುನಂಚಿನ ಸಹಜ ಕದ್ರಿ ಮಂಜುನಾಥನ ಸನ್ನಿಧಾನೋಡು ಮಂಜುನಾಥ ದೇವರು ಆ ಮಕರ ಸಂಕ್ರಾಂತಿದ ಪೊರ್ತುಗು ಒರ್ಮನೆ ದಿನ ತಾನಿ ಜಲಕೋತ್ಸವ ಸುರೂಟು ಮಂಜುನಾಥ ದೇವರನ ಜಲಕ ಆಪುಂಡು ಐಡ್ದು ಬೊಕ್ಕ ಐಟ್ ವಿಶೇಷವಾದ ಕಾಳಿಕಾಂಬ ದೇವರು ವಿಶ್ವಕರ್ಮ ಸಮುದಾಯದ ದೇವರು ಬತ್ತದು ನೀಪೇರು ಐಡ್ದು ಬೊಕ್ಕ ಹರಿಶೇಟ್ ನಕಲ್ನ ಆ ಒಂಜಿ ಕೊಂಕಣಿ ಸಮುದಾಯಡೆ ವೈಶ್ಯ ಬ್ರಾಹ್ಮಣ ಸಮಾಜ ಅಂದುಂಡು ಗೌಡ ಸಾರಸ್ವತ ಬೊಕ್ಕ ವೈಶ್ಯ ಬ್ರಾಹ್ಮಣ ರಡ್ಡುಂಡು ಐಟ್ ನಮ್ಮ ಡೊಂಗರ ಕೇರಿಡು ವೆಂಕಟರಮಣ ದೇವಸ್ಥಾನ ಉಂಡು ಆ ವೆಂಕಟರಮಣ ದೇವಸ್ಥಾನ ದೇವರು ಆತು ದೂರೊಡ್ದು ಮಂಜುನಾಥ ದೇವರನ ಸನ್ನಿಧಾನಕ್ಕೂ ಮೀಯರ ಬರ್ಪೇರು ಅಪಗ ಲಕ್ಷ್ಮೀ ವೆಂಕಟೇಶ್ವರ ದೇವರು ಶ್ರೀನಿವಾಸ ದೇವರ ಐಟು ಮೀಯರು ಕಾಳಿಕಾಂಬ ಅಪ್ಪೆಲ ವಿನಾಯಕ ದೇವರಲ ಐಟು ಮೀಯರು ನನ್ನ ವಿಶೇಷವಾದ ಜಾತ್ರೆ ಹಿಡಿದು ದುಂಬು ಅಪ್ಪೆ ಮಂಗಳಾಂಬೆ ಮಂಗಳೂರಿಗೂ ಪುದರ್ಬೈದಿನೇ ಮಂಗಳಾಂಬೆ ನಡೆದವ ಅಪಗ ಆ ಮಂಗಳಾಂಬೆನ ಸನ್ನಿಧಾನಕ್ಕೂ ಕದ್ರಿದ ಮಠಾಧಿಪತಿ 16 ವರ್ಷಗೊರ ನವನಾಥ ಉಂಡು ಐಕ್ ಬಾರಾಪಂತ್ ಉಂಟು ಬಾರಾಪಂತುಡು 16 ವರ್ಷಗೊರ ಪಟ್ಟಾಭಿಷೇಕ ಆವರೆ ಉಂಡು ಆ ನಿಯುಕ್ತಿ ಆಯ್ನಂಚನೆ ಇತ್ಯದ ಪ್ರಸ್ತುತ ಎಂಕಲ್ನ ಕ್ಷೇತ್ರದ ತಂತ್ರಿದಾರು ದೇರಬೈಲು ವಿಠಲ್ದಾಸ್ ತಂತ್ರಿಗಳು ಅಂಚನೆ ಮಹಾರಾಜರು ನಿರ್ಮಲನಾಥಜಿ ಮಹಾರಾಜ್ ಅಪಗ ಆ ಮಹಾರಾಜರು ಏತು ಪುರ್ಲದ ಒಂಜಿ ತುಲೆ ನಮ್ಮ ಇನ್ವಿಟೇಷನ್ ಇತ ವ್ಯಕ್ತಿಗಳೇ ಕೊರ್ಪ ಆಂಡ ಮಂಗಳಾಂಬೆಗೆ ಕದ್ರಿದ ನಿನ್ನ ಒಡೆಯನ ಪತಿ ಪತ್ನಿ ಎಂದು ಲೆಕ್ಕ ಪಾರ್ವತಿ ಪರಮೇಶ್ವರ ಎಂದು ಲೆಕ್ಕ ಮಂಜುನಾಥ ದೇವರ ಪರಮೇಶ್ವರ ಎಂದಾಂಡ ಮಂಗಳಾದೇವಿ ಪಾರ್ವತಿ ಪನ್ಪಿನಂಚಿನ ನಮ್ಮ ಕಲ್ಪನೆ ಇಡೀ ಆ ಕಂಡನಿ ಬೊಡಿದಿ ಸ್ತ್ರೀ ಪುರುಷ ಪ್ರಕೃತಿ ಪುರುಷ ಅಂದು ಲೆಕ್ಕ ಮಂಗಳಾಂಬೆ ಪ್ರಕೃತಿಯಿಂದೇ ಲೆಕ್ಕ ಅಪಗ ಕದ್ರಿ ದೇವಸ್ಥಾನದ ಮಕರ ಸಂಕ್ರಾಂತಿ ಕೊಡಿಯರ್ರೆ ಉಂಡಪ್ಪೆ ಈಲ ನಿನ್ನ ಪರಿವಾರಲ ಒಟ್ಟುಗು ಬತದು ಅದೃಶ್ಯ ರೂಪುಡು ಬತದು ನಿನ್ನ ಪತಿನ ನಿನ್ನ ಒಡೆಯನ ಜಾತ್ರೆ ತುಯರೆ ಬರಡೂ ಪಂಡದು ಮಹಾರಾಜರು ಪೋದು ಅವಳು ಅಪ್ಪೆಗೆ ಹೇಳಿಕೆ ಕೊರ್ಪುನ ಕ್ರಮವನ್ನು ಅಪಗ ಅಲ್ಪದ ಒಂಜಿ ಆಡಳಿತ ವ್ಯವಸ್ಥೆ ಏತು ಪೊರ್ಲುಡು ಆ ಮಹಾರಾಜರೇನು ಸ್ವಾಗತ ಮಲ್ತದು ಆ ವ್ಯವಸ್ಥೆ ಮಾತ ಮಲ್ತದು ಈ ರಾಜರು ಆ ನಿಯುಕ್ತಿ ಮಲ್ಪುನಗ ಅಪ್ಪೆಗೆ ಸೀರೆ ಮತ ಕೊರಿಯರು ಉಂಟು ಅಂಚನೆ ಆ ಮಂಗಳದೇವಿದ ಆಡಳಿತಾತ್ಮಕ ವ್ಯವಸ್ಥೆ ಐತಾಳ್ರನ ಕುಲ್ಲ ಆ ಕ್ಷೇತ್ರದ ಆ ಒಂಜಿ ಭಾರಿ ಪೊರ್ಲುಡು ಆರೇನು ಎದುಕೊಂದು ಕದ್ರಿಗೆ ಕೊರ್ಪುನಂಚಿನ ಮರ್ಯಾದಿನ ಮಾತ ಭಾರಿ ಪೊರ್ಲುಡು ಇನಿಮುಟಲ ಕೊರೊಂದುಲ್ಲೇರು ಅಪಗ ತುಲೆ ಭಗವತಿ ಕ್ಷೇತ್ರ ನಮ್ಮ ಕುದ್ರೋಳಿ ಭಗವತಿ ಐಟ್ 16 ವರ್ಷಗಳ ಭರಣಿ ಉತ್ಸವ ಅವರೇ ಉಂಟು ಐಟ್ ಭಗವತಿ 14 ಭಗವತಿನ ಕುಲು ಬತ್ತದು ತೆಂಕಾಯದ ಬಾಕಿಲಿಡ್ದು ಬತ್ತದು ಮಂಜುನಾಥ ದೇವರಿಗೆ ಭೇಟಿ ಮಲ್ಪುನಂಚಿನ ಕ್ರಮ ಇತ್ತುಂಡು 16 ವರ್ಷ ಅಪಗ ಅಪ್ಪ ಭಗವತಿ ಮಂಗಳೂರು ಸೀಮೆಗೆ ಬರಡುಂದಾಂಡ ಮಂಜುನಾಥ ದೇವರಡ ಅಪ್ಪಣೆ ಕೆಂಡಿರೆಂದು ಇತಿಹಾಸ ಪನ್ಪುಂಡು ಮಂಜುನಾಥ ದೇವರಡ ಅಪ್ಪಣೆ ಕೆಣ್ಣೆಕ್ ಮಂಜುನಾಥ ದೇವರು ತೆಂಕಾಯಿ ಬರಿಟ್ ಪಂಡ ಕುದ್ರೋಳಿ ಮಂಜುನಾಥ ದೇವರನ್ನ ತೆಂಕಾಯಿ ಬಾಗೋಡೆ ಆಪುಂಡು ನಮ್ಮ ಭೂಗೋಳ ತುಂಡುಂದಾಂಡ ಅಪಗ ತೆಂಕಾಯಿ ಬರಿಟ್ ನಿಕ್ ಜಾಗ ಕೊರ್ಪೆ ಪಂಡದು ಮಂಜುನಾಥ ದೇವರನ್ನ ಅಪ್ಪಣೆದೆ ತಂದು ಕುಲ್ದಿನ ಅಪ್ಪೆ ಭಗವತಿ ಅಪಗ ಅಪ್ಪೆ ಭಗವತಿ ಪನ್ಪಲ್ ಸ್ವಾಮಿ ವರ್ಷಗೊರಾಂಡಲ ಈರ್ನ ಎಂಕ್ ಮೋನೆ ತೂಡತ ಪಣ್ಣಗ ಆ ವಿಶೇಷವಾದ ಆ ಭರಣಿ ಉತ್ಸವದ ಸಂದರ್ಭಡು ಯಾನು ತೆಂಕಾಯಿ ಬಾಕಿಲ್ ಜಪ್ಪುನು ಏರೆ ಕೆಂಡಂದಾಂಡ ಈ ಅಲ್ಪ ಏನನ್ ತೂಯರೆ ಬತ್ತಡ ತೆಂಕಾಯಿ ಬಾಕಿಲು ನಿಕ್ಕೋಸ್ಕರ ಯಾನು ಜತದು ಎನ್ನ ದರ್ಶನ ತೆಂಕಾಯಿ ಬಾಕಿಲು 16 ವರ್ಷಗರ ಮಾತ್ರ ಭಗವತಿನ ಭೇಟಿ ಅವು ಉಂತುದುಂಡು ಭೇಟಿ ಆಂಡ ಮಾತ್ರ ಅವಿತ್ತೆ ಉಂತುದುಂಡು ಅವು ಅಲ್ಪಡ್ದಲ್ಲ ಈಗ ಪ್ರಯತ್ನ ಮಲ್ದಿರು ಎಂಕಲ್ನ ಆಡಳಿತಾತ್ಮಕವಾಯಿನ ಧಾರ್ಮಿಕ ದತ್ತಿ ಇಲಾಖೆ ಕರ್ನಾಟಕ ಸರ್ಕಾರದ ಅಡಿಟುಂಡು ಮುಜರಾ ಇಲಾಖೆದ ಅಡಿಟುಂಡು ಅಪಗ ಈಗ ಆಡಳಿತಾಧಿಕಾರಿಗಳು ಕಾರ್ಯನಿರ್ವಹಣಾಧಿಕಾರಿಗಳು ಬೊಕ್ಕ ವ್ಯವಸ್ಥಾಪನಾ ಸಮಿತಿ ಮತ ಉಂಡು ಎಂಕಲ್ ಹಿಡಿದು ಒಯ್ಕಲ ಐಟ್ ಆಕ್ಷೇಪ ಅಂದಿಜ್ಜಿ ಸ್ವಾಮಿಲೆ ಭಗವತಿ ಅಪ್ಪನ ಭೇಟಿದ ಒಂಜಿ ಕ್ರಮವರೆ ಮುಟ್ಟ ಕಂತನ ಐದು ದುಂಬುಗನ ಒಂಜಿ ಕರೆಗಾತ ನಮಸ್ಕಾರ ನಮಸ್ಕಾರ ನಮಸ್ತೆ ಏರು ಪಾತ್ರೆಂದುಲ್ಲರು ಹೋಲ್ತಿರೋದು ಮೂವೇರಗಿಲ ಸೊಲ್ಮೇಲು ಪಲ್ಲೆ ಆಡಿಗೇರಗಿಲ ಸೊಲ್ಮೇಲು ಮಹಾಲಿಂಗೇಶ್ವರ ಸೊಲ್ಮೇಲು ಕಮಲಾಕ್ಷರ
ಕಮಲಾಕ್ಷ ಕಮಲಾಕ್ಷ ಕಮಲಾಕ್ಷ. ಕಮಲಾಕ್ಷ ಗಂಧಕಾಡು ಪಲ್ಲೆ ಕಮಲಾಕ್ಷ ಅದ್ರಿಂದ ಹನ್ನೆರಡ ಪಾತ್ರಗಂಡ ಮಸ್ತ್ ಖುಷಿ ಆಗ್ಬೋದು. ಸೊಲ್ಮೇಲೆ ಬಹುಶಃ ದೈವಾರಾಧನದ ಪ್ರಾರ್ಥನಾ ಸಾಹಿತ್ಯ ಬಕಾರಿತ್ಯ ಮಲ್ಪನಂಚಿನ ಕ್ಷೇತ್ರದ ಕದ್ರಿದ ಸೀಮೆದ ದೇವರು ಬಹುಶಃ ಪ್ರಾರ್ಥನಾ ಸಾಹಿತ್ಯ ದೇವರನ್ನ ಸಂದಿದ್ಲ ನಮ್ಮ ಕದ್ರಿದ ಒಂದು ವಿಶೇಷತೆ ಬರ್ತದೆ. ಸತ್ಯ ಬರ್ಪುಂಡೆ ದಯಕ್ಕೆ ಮೂಡಲಗಿರಿಟ್ಟು ತಿಮ್ಮಪ್ಪ ದೇವೇರು, ಪಡ್ಡೋಗಿರಿಟ್ಟು ಮಂಜುನಾಥ ದೇವೇರು, ಅಂದ್ ಪಡ್ಡೋಗಿರಿಟ್ಟ ಮಂಜುನಾಥ ದೇವರ ಒಂದು ಇತಿಹಾಸದಲ್ಲಿ ಒಂದು ಅತ್ಯಕ್ಕೆ ಬರ್ತದೆ ಇಂಚಿನ ಒಂದು ವಿಶೇಷತೆ ಕೊಡ್ತೇನೆ. ಭಕ್ತದಾದಕ್ಕೆ ಬ್ರಾಹ್ಮಣೇರ ಪಂಚಿನ ಶಬ್ದದ ಅರ್ಥಗೆ ಭಗವದ್ಗೀತೆಯಡಿ ಚಾತುರ್ವರ್ಣಂ ಮಹಯೋ ಷಷ್ಠ ಗುಣಕರ್ಮ ವಿಭಾಗಶಃ. ಈ ಬ್ರಾಹ್ಮಣರ ಪಂಚಿನ ಜಾತಿಯ ಅಥವಾ ವರ್ಣಾಶ್ರಮದ ಧರ್ಮ ಸರಿಯಾದ ಉತ್ಪನ್ನ ಅದನ್ನ ವಿಚಾರ. ಒಂದು ಪ್ರಶ್ನೆ ಇರ್ನ ಸರಿ ಬೇತದಾಲ ಕೇಂದ್ರಂಡೆ ಕಮಲಾಕ್ಷರೆ ಈರೊಂಜಿ ಎಡ್ಡೆ ವಿಷಯ ಪಂಡರು ನಮಕ್ ಕದ್ರಿ ದೇವಸ್ಥಾನದ ಸಂದೀಪಾರ್ಧನಡು ಉಲ್ಲೇಖ ಇತ್ತೆ ಎಂಕುಲ್ಲ ಎಂಚಿನ ಇತ್ತಿಲ್ಲ ಒಂಜಿ ಎಡ್ಡೆ ಕೆಲಸಗೂ ಎಂಕುಲು ಕಲಶಮಿ ಒಡ್ಡ ಕದ್ರಿ ಕ್ಷೇತ್ರಗೆ ಬತ್ತಿಮಿಪನೆ ಇದು ಎಂಗ್ಲ ಏತ್ ಮಲ್ಲ ಕ್ಷೇತ್ರಕ್ಕೆ ಕುಡ್ಲಾ ಪ್ರದೇಶ ದೇವೇರ್ನ ಸೀಮೆದ ಕುಲುಂದತ್ತು ಇದು ಎಂಗ್ಲ ಕ್ಷೇತ್ರಡು ಕಲಶ ನಿರ್ಮೀನ್ಲೇವು ಆಂಡ ಎಂಗ್ಲೆ ಕದ್ರಿಡ್ ಬತ್ತ ಒಂಜಿ ಕಲಶ ನಿರ್ಮೀನ್ ಅಂಚೆತ್ತನ ಸಂತೃಪ್ತಿ ಆ ಒಂಜಿ ಬೇತೆನೆ ಸಂತೃಪ್ತಿ ಅಂಚ ಅದು ಮಸ್ತ್ ಸಂಧಿ ಎಂಗ್ಲ ಬೆರದ ಸಂಧಿಡ್ಲ ಕದ್ರಿ ಮಂಜುನಾಥನ ಉಲ್ಲೇಖುಂಡು ಬಲವಂಡಿನ ಕತೆ ಇಟ್ಲ ಬೆರದ ಉಲ್ಲೇಖುಂಡು ಮಸ್ತ್ ಉಂಡು ಎಂಗ್ಲ ಕಮಲಾಕ್ಷಿಯರ ಫೋನ್ ಮಲ್ತಿರತ್ತೆ ಎಂಗ್ಲ ಪಂಬದ ಸಮುದಾಯದ ದೇವಾನುಪಂಬದಿ ಅಮ್ಮನ ಸಂದಿಡ್ಲ ಮಂಜುನಾಥನ ಉಲ್ಲೇಖ ಒಂದು ಕಾಂತ ಒಂದು ಎಂಕ್ ಯಾನ್ ಸರ್ವಜ್ಞ ಇತ್ತ ಇಡಮುಟ್ಟ ಬತ್ತಂಡು ನಮ್ಮ ಭಗವತಿ ಕ್ಷೇತ್ರದ ಭೇಟಿ ಆಪನವರೆ ಮುಟ್ಟ ಬತ್ತ ತುಲೆ ಐದು ಒಕ್ಕೋ ಭೇಟಿ ಕ್ಷೇತ್ರದ ತುಲೆ ಧರ್ಮಸ್ಥಳದ ಕತೆ ಗೊತ್ತೇ ಉಂಟು. ಅಲ್ಪ ಉಡುಪಿದ ವಾದಿರಾಜ ಸ್ವಾಮಿಗಳು ಕೊಂಡಿಯೇ ಅಣ್ಣಪ್ಪೆ ಅಪಗಾಂಡ ಈತ ಕ್ಷೇತ್ರದ ಒಂಜಿ ಕೊಂಡಿನ ಒಂಜಿ ಪತೊಂದಿನಂಚಿನ ಕ್ಷೇತ್ರ ಅವು ಕದ್ರಿ ಮಂಜುನಾಥ ಅಪಗ ಬೊಕ್ಕ ಒಂಜಿ ಕದ್ರಿಡ ನಿಕ್ಲ ಮಲ್ಲ ಮೆಚ್ಚಿಗೆ ಯಾನ ಬೊಕ್ಕಲ ಅಡೆಗೆ ಆಂಗ್ಲ ಅಡೆ ಬರ್ಪುನಿದಾಯಕಂಡ ಕದ್ರಿಡಿ ನಿಕ್ಲ ಪರಂಪರಿನ ಹೊರ್ತೊಂದ ಕೀರ್ತಿತ್ತಿನ ಗಜಮರ ಮಿತ್ತಿಯೇರ ಏರಿಕೊಡಿ ಚಂದಮಲ್ಪುನ ಮೊಗವೀರ ಅಂಚನೆ ಕೊಡಿ ಜಾಪುನ ಮರ ಜಾಪುನ ಈ ಪದ್ಧತಿ ಇನಿಯವಳು ಎತ್ ಗಟ್ಟಿದಲ ವಜ್ರದ ನೇಬಾಡ್ನ ಅಂತ ತಾಕತ್ತುಂಡು ಯಾನೊಂಜಿ ಇರಡ ವಿನಂತಿ ಮಲ್ಪುನು ದೈವದ ಕಳಾ ಪನ್ಪಿನಂಚಿನ ಯಜ್ಞೆಡ್ ಉಪಯಜ್ಞ ಅದು ಆಚರಣೆ ಪನ್ಪಿನಂಚಿನ ಯಜ್ಞ ಶುರು ಮಲ್ತಾರಡ ಆಚರಣೆ ಪನ್ಪಿನಂಚಿನ ಯಜ್ಞ ಶುರು ಮಲ್ತಾರಡ ಕದ್ರಿ ಕ್ಷೇತ್ರದ ಒಂಜಿ ಉತ್ಸವದ ಆಚರಣೆದ ಪಾತೇರಿಯರೆ ನಂಗೆ ಮೂಜಿ ಎಪಿಸೋಡ್ ಆತುಂಡು ಅಪಗ ಉತ್ಸವಗುಲ ದೈವದ ಕಳಕುಲ ಕೊಂಡಿ ಮಲ್ದಿನೇ ಮಲ್ರಾಯ್ ದಾಯ್ಕೆಂಡ ಯಾನು ಪ್ರಥಮತಃ ನಮ್ಮ ಕಡಲದ ಒಂಜಿ ಏತು ಮಾತ ಸಿಂಧುಂಡ ಎಂಕ್ ಜ್ಞಾನ ಎಂಕಲ್ನ ಹಿರಿಯರ್ನ ಅನುಗ್ರಹಡ್ದಾವರ ಗುರು ಗಣಪತಿನ ಬೊಕ್ಕ ಗುರು ಪರಂಪರೆದ ಅನುಗ್ರಹಡ್ದಾವರ ಮಲ್ಲ ಜ್ಞಾನ ಅಂದತ್ತು ಎಲ್ಯ ಜ್ಞಾನ ಆಂಡ ಈ ಎಲ್ಯ ಜ್ಞಾನ ಬರಿಯರ್ಲ ಆಯ್ಕೆ ಕಾರ್ಯ ಎಂಕಲ್ನ ಗುರು ಪರಂಪರೆ ಅಂದಿ ಪನ್ಪೆ ದಾಯ ಪರಂಪರೆ ಪನ್ಪೆ ಪಂಡಂದಾಂಡ ಎಂಕ್ಲೆಗೆ ಒಂಜಿ ಗುರು ಅತ್ತು ಉದಾಹರಣೆಗೆ ಈರ್ನ ಊರು ಕತ್ತಲ್ ಸಾರ್ ಪೆರಾರ ಕತ್ತಲ್ ಸಾರಡು ಗಣಪತಿ ಆಚಾರ್ಯರ್ನ ಒಂಜಿ ಸಂಸಾರ ಉಂಟು. ಪಿ ಕೆ ಗಣಪತಿ ಆಚಾರ, ಆರ್ನ ಮೆಗ್ಗೆ ಗೋವಿಂದಾಚಾರ್ಯ, ಆರ್ನ ಮೆಗ್ಗ ನಮಗೆ ಪ್ರಶಾಂತಾಚಾರ್ಯ, ಆರ್ನ ಗೋವಿಂದಾಚಾರ್ಯ ನಮಗೆ ವಿಶೇಷವಾದ ಕೃಷ್ಣಾಚಾರ್ಯ ಒಂದು ಎಂಕಲ್ನ ಗುರು ಪರಂಪರೆದ ವಿಷಯ. ನನ ಎಂಕ್ ಪದ್ನಾಜಿ ವರ್ಗದ ಇತ ಮೊಗವೀರ ಸಮಾಜದ ಬಾಂಧವ್ಯ ಉಂಡು ಪ್ರತಿಯೊಂದು ವರ್ಗದ ಪ್ರತಿಯೊಂದು ವರ್ಗದ ಬಾಂಧವ್ಯ ಉಂಡು. ಆಂಡ ಈ ದೈವದ ಕಲಟು ಏತೇತು ಮಾತ ವರ್ಗನು ಕುಲ್ಲಾದರ ಇರು ಯಾನು ಪ್ರತಿ ಒಂಜಿ ಕಳ ಆನಗಲ ಯಾನು ಕರೆ ಮಲ್ತೊಂದಿತ್ತೆ ಅಂಡ ದಾನ್ನ ಆತು ಜನ ಕರೆ ಮಲ್ಪುನಾಗ ಎಂಕ್ ತಾಗೊಂದಿಜ್ಜಿ ಆತು ವರ್ಗನ್ ಕುಲ್ನಾಗಲ ಎಂಕ್ ಪಾತೇರಿಯರ ಉಂಡು ಕತ್ತಲ್ ಸಾರ್ರೆ ದಾಯಪಂಡ ಎಂಕುಲು ಆತು ಒಡನಾಟ ದಿ ಒಂದ ಮಾತೇರಡಲ್ಲ ಸಮಾಜೋಡು ಆತು ಎಂಕುಲು ಒಡನಾಟ ದಿ ಒಂದ ಅಪಗ ಒಂಜಿ ಬೇತೆ ಬೇತೆ ಕ್ಷೇತ್ರದ ಕ್ರಮ ಯಾನಿತ್ತ ಮುರಾನಿ ಕರೆ ಮಲ್ತದು ಬೊಕ್ಕಪಟ್ನದ ಒಂಜಿ ಮಾನ್ಯತೆ ತಿಕ್ಕುನಂಚಿನ ಎಂಕ್ಲೆ ಗೌರವ ತಿಕ್ಕುನಂಚಿನ ಆ ಬಬ್ಬರಿಯ ಸಾನದ ಒಂಜಿ ರಾಘವ ಪುತ್ರನ ಅಧ್ಯಕ್ಷರಾದ ಪುನಂಚಿನ ವಿಚಾರ ಎಂಪಂಡೆ ಅಪಗಲ ಯಾನು ಪನ್ನಿ ಯಾನು ವಿಠಲ್ ದಾಸ್ ತಂತ್ರಿದಾರ್ನ ಸಹಾಯಕ್ಕೆ ಆದ ಪೋತಿನಿ ಅಪಗ ಆ ಒಂಜಿ ಪುಣ್ಯಾತ್ಮೆ ವಿಠಲ್ ದಾಸ್ ತಂತ್ರಿಳ್ನ ಒಂಜಿ ಏತಮಲ್ಲ ಒಂಜಿ ದುಂಬುದ ಆ ಒಂಜಿ ಗುಣ ಪಂಡಂದಾಂಡ ಆರು ಎಂಕುಲು ಹಿಡಿದು ಮಸ್ತ್ ತೆರಿದಿನಾರು
ಮಸ್ತ್ ಜ್ಞಾನ ಇತ್ತಿನಾರು ಅಪ್ಪಗ ಆರು ಎಂಚ ಮಲ್ಪು ಇರಿಕೆಂಡಂದಾಂಡ ಎನ್ನ ಸಹಾಯಕಿರ್ನಕ್ಲಿಗೆ ಎನ್ನ ಹೆಲ್ಪರ್ನಕ್ಲಿಗೆ ಒಂದು 10-15 ವರ್ಷದ ದುಂಬುದ ಕತೆ ಅಕಲೆಗಲ ನೆಟ್ಟು ಗೊತ್ತಾಹುಡು ಪನ್ಪಿನಂಚನ ಒಂದು ಎಡ್ಡ ವಿಷಯೋಡು ಆರೆಗು ಮಲ್ಲ ಅಜಲುಂಡಾರೆಗು ಮಲ್ಲ ಅಜಲ್ದಾರಾರು ನಾಗನ ದೇವೇರ್ನಾವಡು ದೈವ ದೇವೇರ್ನಾವಡು ಮಸ್ತ್ ಮಲ್ಲ ಅಜಲ್ದಾರ್ ಅಪಗ ಆರ್ದಾದ ಮಲ್ತೇರ್ ಪಂಡಂದಾಂಡ ಎಂಕುಲ್ ಮಾತ ಒಂಜಿ ನಿಕುಲ್ ಕಲ್ಪುನಂಡ ಕಲ್ಪಲೆ ತುಲ ಇಂಚಿಂಚಿನ ಜಾಗೆಡು ಇಂಚಿಂಚಿನ ವೈಶಿಷ್ಟ್ಯ ಉಂಡು ಮೂಲಿತ್ತಿಲಕ ಮೂಲಿಜ್ಜಿ ಪನ್ಪಿನಂಚಿನ ವಿಚಾರ ಇತ ದಾಸಯ್ಯರ್ನ ಇರು ವಿಷಯ ಪನ್ನಗಲ ಅಥವಾ ದೈವರಾಜೆ ಕೋರ್ದಬ್ಬುನ ವಿಷಯ ಪನ್ನಗಲ ಮುಂಡಾಲ ಸಮಾಜದ ವಿಷಯ ಪನ್ನಗಲ ಅಂಚನೆ ಮುಗೇರ ಸಮಾಜದ ಮಾಂಕಾಳಿ ಅಪ್ಪನ ವಿಷಯ ಪನ್ನಗಲ ಪ್ರತಿಯೊಂಜಿ ಕಡೆಕಲ ತಂತ್ರಿದಾರು ಎಂಕ್ಲೇನು ಮಾತ ಕಡಬುಡ್ದು ಅವಳು ಪೂಜೆ ಪುನಸ್ಕಾರ ಮಲ್ಪಾದೇರು ಅಪಗ ಒಂಜಿ ಮಹಾಂಕಾಳಿ ಅಪ್ಪೆನ ಆ ದೈವಸ್ಥಾನೋಡು ಪೂಜೆ ಪುನಸ್ಕಾರ ಇಂಚಕೆಂಡಂದಾಂಡ ದೇರೆ ಬೈಲ್ ಕೊಂಚಾಡಿಡು ಬ್ರಹ್ಮ ಮುಗೇರ ಮಹಾಂಕಾಳಿ ದೈವಸ್ಥಾನ ಉಂಟು ಅವಳು ಅಶ್ವತ್ಥ ಕಟ್ಟೆಡು ಪ್ರತಿ ವರ್ಷಲ ಪೂಜೆ ಆರೆಂಡು ಸತ್ಯನಾರಾಯಣ ಪೂಜೆ ಅಶ್ವತ್ಥ ಪೂಜೆ ಪುರ ಅವು ತಂತ್ರಿದಾರು ಮಲ್ಪುನ ಬೇಲೆ ಅಪಗ ಆ ಸಮಯಡು ಒಂಜಿ 2 ಸಲ ಎಂಕ್ಲೇನು ಕಡಬಿಡ್ತು ಅಪಗ ಎಂಕುಲ್ ಪೋನಗ ಅಲ್ತ ಕ್ರಮ ಅಲ್ತ ವಿಷಯ ಪುರ ಗೊತ್ತಾವರೆ ಅವಕಾಶ ಈ ಬ್ರಹ್ಮ ಮುಗೇರ ಮಹಾಕಲ್ದಿ ಅಪ್ಪನ ಸಾನ್ನಿಧ್ಯದ ಅಶ್ವತ್ಥ ಕಟ್ಟೆ ನಿಕ್ಲೆ ಪೂಜೆನದ ಮಹಾಕಲ್ದಿ ಅಪ್ಪನ ಸಾನ್ನಿಧ್ಯೋಡು ನಿಕ್ಲೆಗ ಸತ್ಯನಾರಾಯಣ ಪೂಜೆ ಇನ್ನಿತರ ವೈದಿಕ ಕೆಲಸ ಓವಾಂಡಲ ಕೋರ್ದಬ್ಬು ದೈವಸ್ಥಾನಡು ಮುರಾನಿ ಒಂಜಿ ತುಲೆ ವಾ ಮಾತ ಒಂಜಿ ಪ್ರಶ್ನೆಗಳನ್ನ ಮಾಡ ಉತ್ತರ ದೈವಸ್ಥಾನಡು ಭಜನೆ ಪನ್ಪಿನಂಚಿನ ವಿಷಯ ಬರ್ತದೆ ಆಯ್ತ ಭಜನದ ಬಗ್ಗೆ ಪಾತ್ರೆಗ ಒಂಜಿ ಕರೆಗಾತ ನಮಸ್ಕಾರ ನಮಸ್ತೆ ನಮಸ್ಕಾರ ಸಾಕ್ಷಾತ್ ಪಂತೆ ಉಡುಪಿ ಸಾಕ್ಷಾತ್ ಪನ್ಲೆ ಎಂಗಡ ಒಂಜಿ 2 ಕ್ವೆಶ್ಚನ್ ಪನ್ಲೆ ಸಾಕ್ಷಾತ್ರೆ ಪಂಡ ಒಂಜಿನೇದಾದ ನಮ್ಮ ಕೋರಿ ಕುತ್ತೊಂದಿಕ್ಕಿನ ಸಾನೋಡು ರಾಜನ್ ದೈವಲಿ ಕೋರಿ ಕೊರ್ಪೇರ್ ಕೋಲದ ಟೈಮ್ ಕೋರಿ ಕುತ್ಪುನ ಜಾಗೆಡ್ ಕೋರಿ ಕುತ್ಪುನ ಜಾಗಡ್ ಕೋರಿನ ಲೈಕ್ ಜೀರ್ಣೋದ್ಧಾರದ ಟೈಮ್ ಅಡು ಬುಕ್ಕ ಅಗಲು ಕೋರಿ ಕುತ್ಪುನ ಸ್ಟಾಪ್ ಮಂತೇರ್ ಅವು ಒಂಜಿ ಮಲ್ಪೊಲಿ ಅಂಚ ಜೀರ್ಣೋದ್ಧಾರ ಏನ್ ಬುಕ್ಕ ಲೈಕ್ ಪೂರಾ ಅವು ಪೂರ ಪ್ರೊಸೀಜರ್ ಸಾಕ್ಷಾತ್ರಿ ಇರ್ನಂಜಿ ಪಾತೆರಗೊಂಜಿ ಒಂಜಿ ಸಂಶಯ ನಿರಸನ ಮಲ್ಪರೆಕೆನ್ನು ಅವು ಆರಾಧನೆ ಮಲ್ಪುನ ಕುಲು ವಾ ಸಮುದಾಯದ ಕುಲು ಪಂಟ ಸಮುದಾಯದಗಳು ಇಡೀ ಊರ್ದ ಸೇರ್ನವತೆ ಇಲ್ಲದ ದುಂಬುರ್ದಿಂಚ ಅವಳು ಕೋರಿ ಕೊಯ್ಯೊಂದಿತ್ತಂಡು ಎನ್ನ ಅಜ್ಜರ್ನ ಪಿಜ್ಜಿರ್ನ ಟೈಮ್ ಪಿಜ್ಜಿರ್ನ ಕಾಲೋಡ್ದಿಂಚ ಕೋರಿ ಕೊಯ್ಯೊಂದಿತ್ತಂಡು ಬ್ರಹ್ಮ ಕಲಶೋರ್ದ ಒಕ್ಕ ಕೋರಿ ಕೊಯ್ಪುನ ಉಂತವಡು ಒಂದು ಪಂಡೆರತೆ ಆ ಉಂತ ಏರ ಬೊಕ್ಕ ಉಂತದಾಯಿ ಬೊಕ್ಕ ನಿಕ್ಲೆ ಸಮಸ್ಯೆ ಅಂಡ ಸಮಸ್ಯೆ ಅತ್ತು ಒಂದು ಇಡೀ ಕುಟುಂಬದಗ್ಲಿಗೂ ಒಪ್ಪಿಗೆ ಇತ್ತಿ ನೆಟ್ಟು ಪಂಡ ಇತ್ತೆ ಒಪ್ಪಿಗೆ ಇಜ್ಜಿ ಬಣ್ಪನ ಒಂಜಿ ಪ್ರಶ್ನೆ ಉಂತದ ಆಯಿಬೊಕ್ಕ ಒಂದು ಅಗತ್ಯ ಉಂತದ ಆಯಿಬೊಕ್ಕದಲ್ಲ ಸಮಸ್ಯೆಲು ದಾಲ ಘಟಿಸಂಡ ಕೆಲವು ಜನಗಳಿಗೆ ಸಮಸ್ಯೆ ಉಪ್ಪುಂಡು ಪೊಂಜೋನಗ್ಲೇನ ಕುಟುಂಬಗೂ ಈ ಮಾನಸಿಕವಾದ ಸಮಾಧಾನದ ಅಂತಿನೊಂಜಿ ಸಮಸ್ಯೆ ಉಂಡು ಅತೆ ಒಂದು ಈ ರೀತಿಯನ್ನು ಈ ಜೀವಾದಿ ಪಣಪನ ಉಂತವು ನಾವು ಸರಿಯಾ ಅತೆ ಸರಿ ಸರಿ ಎಡ್ಡೆ ಪ್ರಶ್ನೆ ಸಾಕ್ಷಾತ್ತರ ಕೇನು ಏನು ಬಟ್ರೆಡ ಎಡ್ಡೆ ವಿಚಾರ ಸೊಲ್ ಮೇಲಿರಗೆ ಬಟ್ರೆ ಈ ಮೂಜಿ ಪ್ರಶ್ನೆ ಇತ್ತೆ ನಮ್ಮ ಎದುರು ಉಂತದುಂಡು ಇತ್ತ ಭಜನೆದ ಬಣ್ಪರೆ ಐತ ಪಾತೆರಡು ದುಂಬು ಕಮಲಾಕ್ಷರಿ ಗೆಂಡನಂಚಿತ್ತನ ಪ್ರಶ್ನೆ ಬ್ರಾಹ್ಮಣ ಪಣಪನವು ಒಂಜಿ ಜಾತಿಯ ಹತ್ತಂದಂಡ ಎಗಡೆ ಬಣ್ಣ 6 ಬನ್ಲೆಕ್ಕನೆ ಭಗವದ್ಗೀತೆ ಎಂಕುಲು ಬರುತ್ತೆ ಬಾಯಿಪಾಠ ಮಲ್ತ ಜನ್ಮನ ಜಾಯತೆ ಜಂತು ಕರ್ಮಣ ಜಾಯತೆ ಜನ ಬಂಡೇರಿ ಬಾಯಿಪಾಠ ಮಲ್ಪುಲೆ ಅಂದ್ ಪ್ರತಿಯೊರಿಗ್ಲ ಬಾಯಿಪಾಠ ಮಲ್ತದೆ ಬರ್ಪಿನತೆ ಬಾಯಿಪಾಠ ಬರಂದು ವಾ ಜಾತಿದಾಗ್ಲಿ ಬರ್ಪು ಜಾತಿ ಕಮಲಾಕ್ಷರಿ ಕೇಳಿನ ಚಾತುರ್ವರ್ಣ್ಯಂ ಮಯಾ ಸೃಷ್ಟ ಗುಣ ಕರ್ಮ ವಿಭಾಗಶಃ ಅಂದ್ ಕೇಂಡೇರ್ ಪಂಡ ದೇವರೇ ಸೃಷ್ಟಿ ಮಲ್ತಿನ ಅತ್ ನಮನೆ ವ್ಯವಸ್ಥೆ ಆತಿ ನರಮಾನಿ ಅವೇನ ಮಲ್ತೊನ್ನ ಅರ್ಧ ಪ್ರಶ್ನೆ ಸೊ ಆರ್ನ ಪಾತೆರೆಗೂ ಪೂರಕವಾತಿ ಅನ್ನ ಪಾತೆಯನ್ನ ಐಟು ನಮ್ಮ ಸಂಸ್ಕೃತ ಡೇಪಲ ಆ ಶ್ಲೋಕದ ಅತ್ಯನು ತೋಡು ಗುಣ ಕರ್ಮ ವಿಭಾಗಶಃ ಅಂದಲ್ ಮಲ್ಪೇರಿ ಆ ಗುಣ ಕರ್ಮ ವಿಭಾಗಶದ ಪ್ರಕಾರ ఆయన ಜಾತಿ ನಿರ್ಣಯ ಆಪೊಂದು ಅಲ್ಪನೆ ಉಂಡೈಕು ಉತ್ತರ ಪಂಡ ನಮ್ಮ ಸಂಸ್ಕಾರ ನಮ್ಮ ಇತ್ತೆ ಪುಟ್ಟನಾಗವರಿಯೇ ಬ್ರಾಣಿ ಅದು ಬಿಟ್ಟುವೆ ಕೃಷ್ಣ ಅಡಿಗರ ಬಂಡೇರು ಜನ್ಮನಾಜ್ ಕೃಷ್ಣ ಅಡಿಗರಿಗೆ ಪುಟ್ಟಿನಂಚಿತ್ತ ನಮಗೆ ಕ್ಷೇತ್ರ ಬ್ರಾಹ್ಮಣ ಕ್ಷೇತ್ರೋಡು ಪುಟ್ಟಿಯೇ ಕ್ಷೇತ್ರ ಪಾತ್ರ ಅಂದುಂಟು ಕ್ಷೇತ್ರ ಬ್ರಾಹ್ಮಣ ಕ್ಷೇತ್ರೋಡು ಪುಟ್ಟಿಯೇ ಅದೇ ಕ್ಷೇತ್ರೋಡು ಪುಟ್ಟಿ ಬಿಟ್ಟಿಗೆ ಬ್ರಾಹ್ಮಣನ
ಅತ್ತು ದ್ವಿಜತ್ವ ಬಡೆ ಒಕ್ಕ ಬ್ರಾಹ್ಮಣನ ಜನ್ಮನ ಜಾಯತೆ ಅವೇನು ತುಳು ಭಾಷೆಡ್ ಸುಲಭುಡು ಪನ್ಪುನು ಒಂದಾಂಡ ಅದು ಜನ್ಮನೇ ಜಾಯತೆ ಜಂತು ಐಟ ಆರ್ನ ಕ್ಷೇತ್ರೋಡು ಬಿಟ್ಟಿಗೆ ಜಂತು ఆయన గుణకర్మకు అనుసార అది ఒక్క మలుపునంచిత్తన నికులు కొరనంచిత్తన ద్విజత్వದ ಸಂಸ್ಕಾರ ಅತೆ ಬ್ರಹ್ಮಜ್ಞಾನ ಕೊರಪನಂಚಿತ್ತನ ಸಂಸ್ಕಾರ ಏರೆಗೆ ಓ ಕರ್ತವ್ಯ ಅಂದುಂಡ ಅವೇನು ಆಯ ಮಲ್ಪೋಡು ಇತ್ತೆ ಚೂರು ಒಂತೆ ಪ್ರಕೃತಿ ದತ್ತವಾಯ ನಂಚಿನ ವಿಕೋಪಕ್ಕೂ ಕಾರಣದಾದ ಕೆಂಡಂದಾಂಡ ಏರು ಓವು ಮಲ್ಪೋಡ ಅವು ಮಲ್ಪುಜೆ ಏರು ಓವೇನು ಮಲ್ಪೆರೆ ಬಲ್ಲಿಯ ಅವೇನೇ ಮಲ್ಪುವೆ ಅವೇನ ಮಲ್ಪನಂಚಿತ್ತನ ಒಂದು ಒಂಜಿ ಸುಲಭದ ವಿಷಯ ಒಂಜಿ ಸುಲಭದ ಉತ್ತರ ನೆಕ್ಕೊಂಜಿ ಮುಗಿತ್ತು ಕೊರ್ಕನಮ ಈರು ಪಂಡೆ ನಲ್ಕನೆ ನಿಗಲ್ ಪನ್ಲಕನೆ ಆ ಶ್ಲೋಕದನ್ವಯ ಜನ್ಮುಡು ಪುಟ್ಟುನಗ ಪ್ರತಿ ಒಂಜಿ ವಾಕ್ಷೇತ್ರುಡು ಪುಟ್ಟುನ ಜಂತುವೆ ಅಂದ್ ಐಡ್ದು ಒಕ್ಕೋ ನಿಕುಲ್ ಕೊರ್ಪುನಂಚಿತ್ತಿನ ಸಂಸ್ಕಾರ ಯಜ್ಞೋಪವೀತ ಕೊರ್ಪುನವು ಈರ್ನ ಮಗ ಕೀರೆ ಗುರು ಕ್ಷತ್ರಿಯ ಗಂಡ ಕ್ಷತ್ರಿಯಗ ಗುರು ಈರಾಪರ್ ಅಂಚ ಐತ ಲೆಕ್ಕಾಚಾರ ಮಸ್ತುಂಡು ಆ ಮಸ್ತುದ್ದವ ಅಂಚಾನಗ ಆ ಒಂಜಿ ಸಂಸ್ಕಾರ ಬತ್ತುಂಡ ಆಯ ಕಲ್ತೆಗಲಕದ ಚೌಳಿ ನೀರು ಮೀದು ಅತರಿ ಸಂಧ್ಯೆ ಒಂದೇನ ಮಲ್ತೊಂದು ಅತೆ ಗಾಯತ್ರಿ ಅಷ್ಟಾಕ್ಷರಿ ಪಂಚಾಕ್ಷರಿ ಸರಿಯಾದ ಉಪಾಸನೆ ಸಂಧ್ಯಾವಂದನ ಇಜ್ಜಂದೆ ತಡ್ಡೆ ದಾಟರೆ ಇಜ್ಜಿ ಅಂದ್ ಆ ತಡ್ಡೆ ದಾಟಂದೆ ಸಂಧ್ಯಾವಂದನೆ ಮಲ್ಪಂದೆ ತಡ್ಡೆ ದಾಟಂದಿತ್ತಿನ ಎಂದಂಡ ಆಯೆ ಬ್ರಾಹ್ಮಣ್ಯನು ಪಡೆಯರ ಸಾಧ್ಯತೆ ಉಂಡು ಅಂಚನೆ ಮಾತವರ್ಗು ಅಕಲ ಕರ್ತವ್ಯ ಅಂದುಂಡು ಉಂಡು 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 ಪ್ರಾಣರಿಗೆ ಮಾತ್ರ ಅಂದ ಅಪ್ಪಂದಂಡ ಆಯಗ್ ಆ ಕ್ಷೇತ್ರುಡು ಪುಟ್ಟಿನ ಮಾತ್ರ ಬ್ರಾಣೆತ್ ಈ ರೀತಿ ಗುಣಕರ್ಮಗನುಸಾರವಾದ ಜಾತಿ ವಿಭಾಗ ಅಂದ್ ಇರು ಪಣ್ಪನ ಅತೆ ನೆಟ್ಟದಾಲ ವ್ಯತ್ಯಾಸ ಹೆಚ್ಚು ನೆಟ್ಟದಾಲ ವ್ಯತ್ಯಾಸ ಅವೇನರಿಗೆ ಕಮಲಾಕ್ಷರ ಗೊಂಜಿ ಸರಿಯಾಗಿ ಚೆತ್ತನ ಉತ್ತರ ಇರು ಕೊರಿಯರೆ ರಡ್ಡನಿದ ವಣ್ಣರೆ ಇತ ಮೇರಿಕೆ ನಾವು ಜೀವಾದಿದ ಅವು ಚುಟುಕದ ಪ್ರಶ್ನೆಲು ಸುಲಭ ಎಂಚಗೆಂಡ ಒಂಜಿ ಕ್ಷೇತ್ರುಡು ಬಂಟ ಸಮುದಾಯದ ಕಲ್ನ ಕುಟುಂಬ ಸರತಿ ಸಾಲ್ಡ್ ಅವಳು ಎಂಚ ಬರೊಂದುಂಡು ಕೆಂಡ ವರ್ಷ ವರ್ಷ ಅವಳು ನೇಮ ಒಂದು ಪುನಗ ಅಜ್ಜ ಪಿಜ್ಜ ಕಾಲೊಡ್ದಿಂಚ ಕೋರಿ ಕೊಯ್ಪನಂಚೆತ್ತನ ಕ್ರಮ ಉಂಡು ಆ ಗಣಕುಳೆಗೆ ಕೋರಿ ಕೊಯ್ಪನಿಂದ ಪಾತೆರಂಡು ಅವಳು ಬ್ರಹ್ಮ ಕಲಶ ಆಯಿ ಬೊಕ್ಕ ಕೋರಿ ಕೊಯ್ಪನ ಉಂತ ಇರುವುದು ಸರಿಯಾ ಅವು ಒಂಜಿ ಒಂಜಿ ಜಾಗೆಡಾಯಿನಂಚಿನ ಪ್ರಶ್ನೆನು ನಮ್ಮ ಮೂಲ ತೀರ್ಮಾನ ಮಲ್ಪರ ಸಾಧ್ಯ ದಾಯಿ ಪಣ್ಣೊಂದಾಂಡ ಒಂಜಿ ಬ್ರಹ್ಮ ಕಲಶ ಆಯಿ ಕೂಡಲೇ ಒಂಜಿ ವಾಗ್ದಾನ ಪನ್ಪಿನಂಚಿನ ವಿಚಾರ ಉಂಟು ದೇವರ್ನ ಅಥವಾ ದೈವದ ನಡೆಟ್ ಬ್ರಹ್ಮ ಕಲಶ ಆಯಿ ಕೂಡಲೇ ನಾನಾ ರೀತಿದ ಕಟ್ಲೆ ಇಂಚ ಪನ್ಪಿನಂಚಿನ ವಿಚಾರ ಆಜ್ಞೆ ಮಲ್ಪುನತ್ ದೈವಡ ನಮಕೇನು ಅಪಗ ರಡ್ಡು ವಿಷಯ ಎಲ್ಲ ಒಪ್ಪುಂಡು ರಡ್ಡು ಅಂದು ಅಥವಾ ಅತ್ತು ರಡ್ಡು ವರ್ಗಲ ಅಲ್ಪ ಒಪ್ಪುಂಡು ಅಪಗ ಸಂಸಾರ ಉಂತುದು ಅಲ್ಪ ತೀರ್ಮಾನ ಮಲ್ಪೋಡು ಹೊರತು ಅವೇನು ಎಂಕುಲು ಇತ್ತನನ ಆ ಕಪಾಲದ ಪರಿಸ್ಥಿತಿ ಎಂಚ ಇತ್ತನಂದು ವಿಮರ್ಶೆ ಮಲ್ಪರ ಚೂರು ಕಷ್ಟ ಆಪುಂಡು ದಾಯಕೆಂಡಂದಾಂಡ ವಾಗ್ದಾನ ಮಲ್ಪುನು ಪಂಡಂದಾಂಡ ಬ್ರಹ್ಮಕಲಶ ಆಯ್ಬುಕ್ಕ ಪ್ರಸನ್ನ ಪೂಜೆ ಆಪುಂಡು ಪ್ರಸನ್ನ ಪೂಜೆ ಆಯ್ಬುಕ್ಕ ಸಾನದೌಲ ಏರ್ಲ ಉಪ್ಪಂದೆ ಪಿದೈ ಬತ್ತದು ನಡೆಟು ಉಂತುದು ಎಂಚಿನ ನಿಕಲ್ನ ಯಜಮಾನನ ವಿಷಯ ಅಂದಾಂಡ ಅಕಲ್ನ ಪನಿಯರ ಗೊತ್ತಿಜ್ಜಿಂದಾಂಡ ಇಂಚೆ ದುಂಬುದ ಕಾಲಡು ಇಂಚೆ ಬತ್ತಂಡು ಇಂಚನೇ ಮಲ್ಪುನು ಪನ್ಪಿನ ತೀರ್ಮಾನ ಅಥವಾ ಐಕೊಂದೆ ಹೆಚ್ಚಿಗೆದ ಕಲೆಯರ ಬಲ್ಲಿ ಪಂಡ ಒಂದು ಒಂಜಿ ಕಮ್ಮಿ ಮಲ್ಪೆರ ಬಲ್ಲಿ ಒಂಜಿ ಹೆಚ್ಚಿಗೆನೇ ಮಲ್ಪೋಲಿ ಹೊರತು ಕಮ್ಮಿ ಮಲ್ಪುನು ಕಟ್ಲೆ ಇಜ್ಜಿ ಅಂಡ ಅಂತೂ ಜಾಸ್ತಿ ಮಲ್ಪೆರ ಆಯ್ಜಿಂದಾಂಡ ಆನಿಯೇ ನಮ್ಮ ತೀರ್ಮಾನ ಮಲ್ಪೋಡು ಒಂಜಿ ವಿಷಯ ಹೆಚ್ಚಿಗೆ ಕಮ್ಮಿದ ವಿಷಯ ಅಂಡು ಬೊಕ್ಕ ಬದಲಾವಣೆಲ ನಮ್ಮ ಆ ವಾಗ್ದಾನ ಸಂದರ್ಭಡೆ ಈತ್ನೈಟ ಮಧುಮಾಂಸ ಇತ್ತಂಡು ನನ್ನ ಇಜ್ಜಿ ಪನ್ಪಿನಂಚಿನ ವಿಚಾರ ಆ ಒಂಜಿ ಸಾನದ ಎದುರುಡೆ ಆತೋಡು ವಿನಃ ಅವೇನು ಆ ಸಂದರ್ಭಡೆ ಹಿರಿಯರು ಸೇರಿದು ತೀರ್ಮಾನ ಮಲ್ಪೋಡು ಹೊರತು ಈ ಆಯ್ಬೊಕ್ಕ ಇತ್ತೆ ನಮ್ಮ ಎಂಚಿನ ಅಂದು ಪಂಡಂದಾಂಡ ಚೂರು ಕಷ್ಟವು ಕಾರಣ ಆಮೇಲೆ ಇಟ್ಟು ಇಂಚಪ್ಪುಣ ಅಂದದೆ ಎಂಚಗೆಂಡ ಇತ್ತೆ ಬ್ರಹ್ಮಕಲಶ ಇತ್ತೆ ಅಂಗ್ ನೀಲೇಶ್ವರ ತಂತ್ರದಾರ್ಲ ಪನ್ಪನೆ ಕೇಂದೆ ಅದಕ್ಕೆಂಡ ಸ್ಪಷ್ಟವಾದ ಪಾರದರ್ಶಕವಾದ ಪನ್ಪೇರು ಅವು ನಿಖಿಲೆಗೆ ಎಂಕುಲು ಪನ್ನಗ ನಿಖಿಲೆ ಹತ್ತು ಬಣ್ಣ ನಿಖಿಲೆಗೆ ಆಪುಜಿ ಅವು ಶುದ್ಧ ಕಲಸ ಮಲ್ಪುನವು ದೈವಳಿಗೆ ನಿರೂಪಣೆ ಇತ್ತೆ ಒಂಜೋಳೆ ಆ ಕಲಸ ಆ ಕಾರ್ಯಕ್ರಮ ಆಯಿ ಬೊಕ್ಕ ಅರ್ಚಕಿರ್ನಕುಲ್ ನಿಖಲ್ ಮಲ್ತಿನಕುಲ್ ದಾದ ಮಲ್ಪರ್ ಕುಟುಂಬ ಲೆಪ್ಪರ್ ಲೆತ್ತುದುಂತುದು ಈತನೇಟದ ನೆಟ್ಟದಾಲ ಬದಲಾವಣೆ ಉಂಡ ಅಪಗ ಅಕುಲು ಪಂಡ್ರೆ ಬಲ್ಲಿ ಇಜ್ಜಂಕುಲು ಯಥಾ ರೀತಿ ಮಲ್ತದಾಲ ಬದಲಾವಣೆ ಅವೇ ನಿಕುಲು ಬದಲಾವಣೆ ಮಲ್ಪೆರೆ ಪಂಡದು ಎಲ್ಲೇ ಮಲ್ತಿ ನಾವು ಸರಿಯಾ ಅಂತ ಎಂಕುಲಿಗೆ ಬದಲಾವಣೆ ದಾಲ್ಪ ಅವಶ್ಯಕತೆನೇ ಪೂಜಿ ದಾಯ ಪಂಡ ಆ ಕಲಶ ಸಂದರ್ಭಡು ಮುರಾನಿ ಮುಟ ಎಂಚಾ ಒಂದಿತ್ತು ಪನ್ಪಿನಂಚಿನ ವಿಚಾರನೇ ಎಂಕ್ಲೆ ಗೊತ್ತಿತ್ತು ಅಂಡಲ ಎಂಕುಲು ಕೇನುನು ಪೂರ್ವ ಕಟ್ಲೆ ಪ್ರಕಾರ ಅಂಚಂದ ನಿಕುಲು ಒತ್ತಾಯ ಪೂರ್ವಕವಾದ ಈತನೇ ಮಲ್ತೊಂದು ಇತ್ತು ನಿಕುಲು ಬದಲಾವಣೆ ಮಲ್ಪುಲೆ ಎಂದು ಪನ್ಪನ ಹಾಕಿ ಬದಲಾವಣೆ ಮಲ್ಪುಂಡ ಅಂತ ಕೇನ್ನ ಹಾಕೊಂಡು ಉಂಡ ದಾಲ ಉಂಡೋ ಪಂಡ ಎಂಕುಲು ಕೇನುವ ಬನ್ಲೆ ಸಂಸಾರಡ ಕೇನುವ ನಿಕಲೆಗೆ ದಾಲ ಬದಲಾವಣೆ ಮಲ್ಪೆರೆ ಉಂಡ ಅಪಗ ಎಂಕಲ್ಡತ್ ಬಟ್ರನಕಲ್ಡತ್ ದೈವಡ ಪಲ್ನೆ ದೈವಡ ಪಲ್ನೆ ಅಂಚಿನ ಒಂಜಿ ಕ್ಲಿಷ್ಟಕರವಾಯಿನ ಬದಲಾವಣೆ ಎಂದಾಂಡ
ಪಿಂಗಾರದ ಪುರ್ಪದೆತದು ತೂಪುನು ಕಟ್ಟದು ಪೂ ಕಟ್ಟದು ತೂಪುನು ತುಲೆ ಒಂಜಿ ಕಡಿಟ್ಟು ಒಂಜಿ ಬ್ರಹ್ಮಕಲಶ ಆಯ್ನಂಚಿನ ಸಂದರ್ಭಡು ಅರಸು ವೈದ್ಯನಾಥೆ ಪಂಡ ಮುಂಡತ್ತಾಯೆ ಬೊಕ್ಕ ಜುಮಾದಿ ರಡ್ಡು ಮೋನೆದ ವಿಷಯಡು ಮೊಗತ ವಿಷಯಡು ಚರ್ಚೆ ಬತ್ತುಂಡು ಒಂಜಿ ಸಂಸಾರದ ಒಂಜಿ ಎಂದು ಪನ್ಪುನು ಒಂಜಿ ಮೊಗನ್ ತೋಜಾದು ವೈದ್ಯನಾಥನ ಮೊಗ ಅಂದು ಬೊಕ್ಕೊಂಜಿ ಅವೇ ಸಂಸಾರದ ಬೊಕ್ಕೊಂಜಿ ವರ್ಗ ಅತ್ತ ಜುಮಾದಿನ ಮೊಗ ಅಂದು ಒಂದು ಚರ್ಚೆ ಉಂತುನ ತೋಜಿ ಅಪಗ ವಾ ಮನೆಟು ವಾ ಮಂಚವುಡು ದೀವುಡು ಪನ್ಪಿನಂಚನ ತೀರ್ಮಾನ ಆನಿ ಆವುಡತೆ ಒಂದು ತೀರ್ಮಾನ ಆವಂದೆ ಪುನಗ ಬನ್ನಾಗ ಯಾನು ಪಂಡೆ ದೇವೆರಡ ಅಥವಾ ದೈವ ದೇವೆರಡ ಕೇನು ಒಂಜಿ ಮಸ್ತ್ ಸಲ ಪಿಂಗಾರ ದೆಪ್ಪೆರಜ್ಜಿ ಒಂಜೇ ಸಲ ಪಿಂಗಾರ ನಿಕುಲೆಗ್ ದೈವದ ಮಿತ್ತು ನಂಬಿಕೆ ಇತ್ತನಂದಾಂಡ ಯಾನು ಪಂಡಿಲಕ ಕೇನುಡು ಯಾನು ಪಂಡಂದಾಂಡ ಅಹಂಕಾರದ ಅಂಡತ್ತು ಯಾನೊಂಜಿ ಸಲಹೆ ಪಂಡ ಯಾನ್ ಮಾರ್ಗ ತೋಜಾವೆ ಐಟು ನಿಕ್ಲೆಗ್ ಒಪ್ಪಿಗೆ ಬೋಡು ದಾದ ಒಪ್ಪಿಗೆ ಕೇಂಡಂದಾಂಡ ಯಾನು ಪನ್ಪುನು ಐಟು ಒಂಜಿ ಎಂಕ್ಲೆಗ್ ಒಂಜೇ ಲೆಕ್ಕ ಇತ್ತನಂದಾಂಡಲ ಐಟು ಒಂಜೇ ಲೆಕ್ಕ ಉಪ್ಪುಜವು ಒಂಜಿ ಒಂಜಿ ಚೂರಾಂಡ ವ್ಯತ್ಯಾಸ ಭಿನ್ನತೆ ಪನ್ಪೆ ಐಟು ಅರಸು ಮುಂಡತ್ತಾಯಗ್ ಮೂಜಿ ಅಡ್ಡನಾಮ ಇತ್ತಂಡು ಮುಂಡೋಡು ಜುಮಾದಿನ ಮೊಗೊಟ್ಟು ಒಂಜಿ ತಾಮಲೆ ಪೂ ಇತ್ತಂಡು ಪೂ ಇತ್ತಿನ ಜುಮಾದಿ ನಾಮ ಇತ್ತಿನ ವೈದ್ಯನಾಥೆ ನೆಟ್ಟು ವೈದ್ಯನಾಥೆ ಪಂಡೊಂದಾಂಡ ಈಶ್ವರಗ ಒಂಜಿ ಮುಟ್ಟ ಅಂದ ಲೆಕ್ಕ ಜುಮಾದಿ ಪಂಡೊಂದಾಂಡ ದುರ್ಗೆಗೆ ಮುಟ್ಟ ಅಂದ ಲೆಕ್ಕ ಅವು ಅರ್ಧಾಣ ಅರ್ಧ ಪೂರ್ಣ ಅವು ಸತ್ಯ ಆಂಡಲ ಜುಮಾದಿಗೆ ನಮ್ಮ ಒಂಜಿ ದುರ್ಗೆನ ಸಾಮ್ಯತೆ ಕೊರಲಿ ಅಪಗ ಯಾನ್ ಅಯ್ಯನ ಮುಗನು ಪತ್ತೊಂದೇ ತೀರ್ಮಾನ ಮಲ್ತೆ ದಾದಾ ಪಂಡೊಂದಾಂಡ ಯಾನು ಪಂಡಿನ ಸತ್ಯ ಅಂದಂದಾಂಡ ಎಡ್ಡೆ ಧರ್ಮ ಬರುಡು ಒಂಜಿ ಕಟ್ ಅಪಗ ಧರ್ಮ ಬತ್ತಂಡ ಎಡ್ಡೆ ಬತ್ತಂಡ ಯಾನು ಪಲ್ನೆಕ ಕಟ್ಟದ ಬತ್ತನಂದಾಂಡ ನಿಕುಲ್ ಪಲ್ನೆಕ ಯಾನು ಪಲ್ನೆಕ ಅಂದ ತೀರ್ಮಾನ ಆಯ್ಜಿ ಭಟ್ರು ಪಂಡಿನ ಲೆಕ್ಕ ಎಂಕುಲು ನಡತುನುವ ಅಂದು ದೈವ ದೇವರನ್ನೆದುರು ಪನುಡು ನಿಕುಲು ಐಟು ಭಿನ್ನಾಭಿಪ್ರಾಯ ತಂಡ ಯಾನು ಹೊಣೆ ಎತ್ತು ಚರ್ಚೆ ಮಲ್ಪರೆ ಒಂಜಿ 5 ನಿಮಿಷ ಅವಕಾಶ ಮಲ್ತೇರು ಪಾತೇರುಂಡೇರು ಭಟ್ರ ಈರ್ ಪಲ್ನೆಕ ಒಂಜಿ ಸಲ ಪಿಂಗಾರ ದೆಪ್ಪಲೇನ್ ಎಡ್ಡೆನೆ ಬತ್ತಂಡು ಅಪಗ ಅಲ್ಪ ದಾದ ಕೆಂಡಂದಾಂಡ ನಮ ಐನು ಶೋಧನೆ ಮಲ್ತದು ಸಂಸಾರ ಪಲ್ನೆಕ ಅಂತ ಅವಳು ಅಣ್ಣರ ಎಂಚೆಗೆಂಡ ಈರ್ನ ಸಲಹೆ ಭಕ್ತಿರ್ ಬಂಡಿಲೆಕ್ಕಲತ್ ಈರ್ ಬನ್ಲೆಕತ್ತು ದೈವ ಬನ್ಲೆಕ ಮುಲ್ಪಲ ಪುರ್ಪವರು ದೈವ ಬನ್ಲೆಕ ಮುಲ್ಪಲ ನಮ್ಮ ದಾದ ಪನ್ಪುನು ಕೆಂಡಂದಾಂಡ ಎಂಕುಲು ಸಲಹೆ ಪನ್ಪುನತ್ತು ಎಂಚ ಕೆಂಡಂದಾಂಡ ಸಂಸಾರದ ಏರ್ಲ ಪಾತೆರ್ಜಿಯಿಂದಾಂಡ ನಮ್ಮ ದೈವಡ ಪನುಡಾಪು ನಮ್ಮ ಕರ್ತವ್ಯವು ಇತ ಎಂಚಿನ ನನದ ಒಂಜಿ ಪರ್ವ ಎಂಚ ಅವೇನ್ ನಮ್ಮ ಇಂಚ ಪನ್ಪ ದುಂಬುಡು ಎಂಚ ಒಂದಿತ್ತನ್ನು ಕೇನುವ ಒರಿಯಾಡ ಅಣ್ಣೆರ ದುಂಬು ಇಂಚ ಒಂದಿತ್ತನ್ನು ಪಂಡಂದಾಂಡ ಆ ಎಂಚ ಅಂಚನೆ ಆಪುನತೆ ಪನ್ಪಿನ ಎಂಚಿನ ಪ್ರಶ್ನೆನು ನಮ್ಮ ಪಾಡುವ ನೆಟ್ಟಿರಗಂಡ್ಲ ಭಿನ್ನಾಭಿಪ್ರಾಯ ಇತ್ತನಂದಾಂಡ ಪನುಡು ಎಂಕುಲ್ ಪನ್ಪ ಅಥವಾ ಇಂಚಿನ ಬದಲಾವಣೆ ದಾದಾಪುಣ ಗೊತ್ತುಂಡೆ ಇಂಚ ಬಣ್ಣದಾನಗ ಕೆಲವು ಕಡೆ ಕೆಲವೇ ಜನಕ್ಕುಲು ಮಾತೆಟ್ಲ ಇಂಚ ಬಣ್ಣದಾನಗ ಮೂಲು ಜೀವಾದಿ ಕೊಯ್ತೊಂದಿತ್ತುಂಡು ಬ್ರಹ್ಮಕಲಶಾನಗ ಇಜ್ಜಿ ನನ ಮೂಲು ನಿಕಲು ನೆತ್ತವಳೆ ಕೊಯ್ಯರೆ ಬಲ್ಲಿ 5 ನಿಕಲು ಪಿದೇ ಮನ್ಪೊಡು ಅತ್ತಣ್ಣ ಮೂಲು ನನ ಮಿತ್ತು ಜೀವಾದಿ ಕೊಯ್ಯರೆ ಬಲ್ಲಿ ದಾಯಬಂಡ ಎಂಕುಲಿಗೆ ಮೂಲು ಪೂಜೆ ಮಲ್ಪರೆ ಎಂಕುಲು ಸಂಕ್ರಾಂತಿ ಗೊರ ಎಂಕುಲು ಬರಡ ಕಡಿಬತ್ತನ ಕುಲಿಜ್ಜಿ ತಪ್ಪುನ್ಲ ಪನಿಯರ ಪನ್ನಿ ಆಯಾಯ ಜಾಗುಡು ಉದಾಹರಣೆಗೆ ದೈವಸ್ಥಾನದ ಕೈತ್ತಲೇ ಒಂಜಿ ನಾಗಬನ ಉಂಡು ನೆನ್ನಗ ದುಂಬುದ ಕಾಲೊಡ್ದಿಂಚಲ ಆ ನಾಗನ ಬನ ಅಲ್ಪನೇ ಕೋರಿ ನಮ್ಮ ಕುತ್ತೊಂದಿತ್ತನಂದಾಂಡ ಅಪಗ ಒಂಜಿ ತಂತ್ರಿದಾರಾವಡು ಒಂಜಿ ಭಟ್ರಾವಡು ಒಂಜಿ ಸಲಹೆ ಕೊರ್ಪುನ ಸಹಜ ದಾಯ ಗೊತ್ತುಂಡೆ ಈ ನಾಗಬೀದಿಡು ರಕ್ತಾಹಾರ ಬೂರೆ ಬಲ್ಲಿ ಅಪಗ ಜೀವಾವಧಿಯೇ ಉಂತಾಲೆ ಎಂದು ಪನ್ಪುನ ವಿಷಯತ್ ಆ ಜಾಗೇನ ಬದಲಾವಣೆ ಮಲ್ಪಲೆ ಪನ್ಪಿನಂಚಿನ ಒಂಜಿ ವ್ಯವಸ್ಥೆ ನಮ್ಮಡ ಉಪ್ಪೋಡು ನೆಕ್ಕೊಂಜಿ ನಾಗನ ಕೈತಲ್ಡೆ ಚುಟುಕುಡೊಂಜಿ ಉತ್ತರ ಪನ್ಪುಂಡ ಆ ಪ್ರಶ್ನೆಗೆ ಏನ್ನಕ್ಲೆಗೆ ಬ್ರಹ್ಮಕಲಶನ ಅತ್ತಂಡ ಒಂಜಿ ಶುದ್ಧ ಕಲಸ ಅದು ಒಕ್ಕೆಲಾಪುನಂಚಿತ್ತನ ಸಂದರ್ಭಡು ಪ್ರಧಾನ ಅರ್ಚಕಿರ ತಂತ್ರಿಯ ಯಜಮಾನನ ಇತ್ತದು ಒಂಜಿ ಕಟ್ಟು ಬದಲು ಮಲ್ಪೆರುಂಡ ಅಂದ ಅಕುಲು ಕೇನು ಬೇರೆ ಕೇನ್ನಗ ಕುಟುಂಬದ ಅಕುಲು ಪನ್ನುಡು ಇಂಚೆಂಚ ಕಟ್ಟಿತ್ತ ನಾವು ಇಂಚೆಂಚನ ಇಪ್ಪುಂಡು ದಾಲ ಬದಲಾವಣೆ ಮಲ್ಪೆರೆ ದಾಲ ಇಜ್ಜಿ ಅಪಗ ಬಟ್ಲ ಬದಲಾವಣೆ ಮಲ್ಪೆರೆ ಇಜ್ಜಿ ಒಂಜ ಇಂಚಿಂಚ ಉಂಡು ಎಂಕ್ಲೆಗ್ ಇಂಚ ಬದಲಾವಣೆ ಮಲ್ತಂಡೆ ಎಡ್ಡೆತ್ತಂಡೆ ಉದಾಹರಣೆಗೆ ಎಂಕಲ್ನ ಮುರಣೆ ಪಪ್ಪನ ಕುಟುಂಬದ ಒಕ್ಕೆಲಾಯನ ಸಂದರ್ಭಡು ಎಂಕಲ್ನ ಸತ್ಯದೇವತೆಗೆ ಕೋರಿ ಅಗೆಲು ಬಲಸೊಂದಿತ್ತೇರು ಅಪಗ ಎಂಕ್ಲೆ ಜಿಜ್ಞಾಸೆ ಬತ್ತನ್ ಅಪಗ ಆ ಬೊರ್ಚಿ ಬನ್ನ ಈರ್ ಬನ್ಲಗನೆ ಪೂಕಟ್ಟು ಬಾಡದು ನಾಗ ಬೊರ್ಚಿಂದೆ ಬತ್ತಂಡು ಐದು ಕೆಂಗ್ಲು ಮಲ್ತದ ಅವೇನು ಬದಲಾವಣೆ ಮಲ್ತ ಕಲ್ಲುಟ್ಟಿಗೆ ಯಥಾರೀತಿ ಅಗೆಲಿತ್ತಂಡು ಗುಳಿಗೆಗೆ ಯಥಾರೀತಿ ಕೊರಿ ಕೊಯ್ಪನ ಅಗೆಲಿತ್ತಂಡ ಏನು ಊರ ಮಲ್ತದ ಒಂದೆಲ್ಲ ಬದಲಾವಣೆ ಈ ರೀತಿ ಮಲ್ತ ಅಣ್ಣರೆ ದಾದ ಕೇಂಡ ಜನಕ್ಲಿಗೆ ಪಣಪುನೀತೆ ನಿಕುಲು ನಿರ್ಣಯ ದೆತೊನ್ನಗ ಅಪಗ ಆ ಪೊರ್ತುಡು ಜಾಗೃತೆ ದೆತೊನೊಡು ಒಂಜಿ ವೇಳೆ ನಿಕಲೆಗೆ ನನವು ಸಮಾಧಾನ ಆತುಜ ನಿಕಲೆಗೆ ಒಂಜಿ ಸಾಧಿನ್ ದಾದಗೆಂಡ
ಕುಡರ ದೈವದವಳು ಉಂಡು ಮಲ್ತದು ದೈವದ ತರೆಟ್ಟು ಪುರ್ಪದಿ ಇದು ಎಂಕಲ್ನ ಪ್ರಾಕಟ್ಟು ಇಂಚೆತ್ತಂಡು ಇಂಚ ನಡಪೆರೆ ಅನುಕೂಲನ ಅನಾನುಕೂಲನ ಎಡ್ಡೆನ ಹಾಳ ಪಣಪನ ನಿಗಲು ಪುರ್ಪ ಕಟ್ಟದು ಯಥಾರೀತಿ ಅಂಡ್ ಯಥಾರೀತಿ ಇತ್ತೆ ಮಲ್ತಿನ ಸರಿಂದಂಡು ಇತ್ತೆ ಮಲ್ತಿನ ಸರಿ ಬಂದು ಆ ಜಾಗೆಡೆ ಒಕ್ಕೊಂಜಿ ಐಟೊಂಜಿ ಕಟ್ಟು ಪೂರ್ವ ಕಟ್ಟು ಇಂಚಕೆಂಡ ದೈವದ ಕಟ್ಟಡು ಎಂಕಲ್ನ ದೈವದ ಕಲಟ್ಟು ಎಂಕುಲು ಎಂಚ ತಿನ್ಪ ಅವಿನ ಸಮರ್ಪಣೆ ಇತ್ತ ಅಣ್ಣೆರ್ನ ಗುಳಿಗೆ ಆರಾಧನೆ ಇತ್ತಂಡ ಅವಳು ಗುಳಿಗಾಗ ದೋಸೆನೆ ಎಂಕಲ್ನ ಅವಳು ಎಂಕಲ್ನ ಕೋರಿ ಮೀನು ತಿನ್ಪೇರು ಅಂಚಾದ ದೈವಗು ಗುಳಿಗಾಗ ಕೋರಿ ಕೊರ್ಪನ ಅಂಚೆತ್ತನ ಕ್ರಮ ಅಂಚಾಂದು ಈರ್ನವಳು ದಾಯ ಕರ್ಕೊಂಬಿಡ ಎಂಕುಲು ಯಾನು ಗುಳಿಗ ಎಂಕುಲು ಕೋರಿ ಅವಡು ಬಂಡ್ರೆಚ್ಚಿ ಅವು ಎಂಕಲ್ನವಳು ಇತ್ತ ಎಂಕಲ್ನ ಅದ್ಯಪಾಡಿ ಒಡುಪೇರ್ನವಲ್ಲ ಒಂಜಿ ಕಾಲಡು ಕೋರಿ ಇತ್ತಂಡು ಕೋರಿ ಕೊಯ್ಪುನ ಎತ್ತಂಡು ಕೋರಿ ಅಗೆಲ್ ಎತ್ತಂಡು ಒಡುಪೇರು ಬಾರಿ ಎಡ್ಡೆ ಜ್ಞಾನ ಕಲ್ತೊಂಬತ್ತೀರು ತಂತ್ರಿಸ್ಥಾನ ಕಲ್ತೊಂಬತ್ತೀರು ಬತ್ತಾನ ಬದಲಾವಣೆ ಮಲ್ತದಾನ ಕೆಲವೊಂದು ಘಟನೆ ನಡತಂಡು ಕಟ್ಟ ಕಡೆಕ್ ವಿಧಿವತ್ತಾದ ಕೇಣದ ದೈವ ಒಪ್ಪಿಗೆ ಕೊಡ್ತುಂಡು ಇದಕ್ಕೆ ಸಾತ್ವಿಕತೆ ಆವೊಂದುಂಡು ಪುರ್ಪನ್ ದುರುಪಯೋಗ ಮಲ್ಪರೆ ಬಲ್ಲಿ ಉದಾಹರಣೆಗೆ ಕಣ್ಣುಗು ತೋಜುನೇನು ಪುರ್ಪಡು ತೋಜಾರೆ ಬಲ್ಲಿ ದಾಯ ಪಣ್ಣಂದಾಂಡು ಒಂಜಿ ದೈವಸ್ಥಾನಡು ಒಂಜಿ ತುಳಸಿ ಕಟ್ಟೆ ಉಂಡು ಅಪಗ ಅವು ತುಳಸಿ ಕಟ್ಟೆ ಅಂದ ಅಂದ ಪುರ್ಪದೆಪ್ಪುಗ ಪಣ್ಣಂದಾಂಡ ಅವು ದೈವನಿಂದಾನೆ ತುಳಸಿ ಕಟ್ಟೆ ಎಂದು ಗೊತ್ತುಂಡು ಒಂಜಿ ವೇಳೆ ಆ ಪುರ್ಪೋಡು ಕಟ್ಟದ ಬತ್ತುಂಡು ನಿನ್ನಗ ಅಪಗ ತುಳಸಿ ಕಟ್ಟೆ ಅತ್ತ ತುಳಸಿ ಕಟ್ಟೆ ಅತ್ತ ತುಳಸಿ ಕಟ್ಟೆನೆ ಅಪಗ ನಮ್ಮ ದೈವ ಪೊಕ್ಕಡೆ ಬಂದಿಂದ ಐಜ ಅಂಚಾದುಪ್ಪುನಗ ಓವು ವಾಸ್ತವ ಸತ್ಯ ಉಂಡ ಅವೆನ್ ನಮ್ಮ ಪುರ್ಪೋಗು ನಮ್ಮ ಅವಕಾಶ ಕೊರಿಯರೆ ಕಣ್ಣುಗು ತೋಜಿನ ವಾಸ್ತವ ಸತ್ಯವನ್ನು ಪುರ್ಪೋಗನದ ದೈವನ ಪರೀಕ್ಷೆ ಮಲ್ಪರೆ ಅಂಚಂದ ಕಣ್ಣುಗು ತೋಜಂದಿನ ವಿದ್ಯಾಜ್ಞಾನ ಆಯಿನವಿನ ನಮ್ಮ ಮಲ್ತದು ತೂಡು ಒಂಜಿ ಕರೆಗಾತೊಂದು ನನ್ನ ನಮಸ್ಕಾರ ನಮಸ್ತೆ ಏರು ಬಾತರಂದುಲ ರೋಲ್ತರು ಪ್ರಜ್ಞೇಶ್ ಆಚಾರ್ಯ ಎಕ್ಕಾರ್ ಏರೆ ನಮಸ್ತೆ ಎಕ್ಕಾರ್ ಪ್ರಜ್ಞೇಶ್ ಯಜ್ಞೇಶ್ವರೇ ಪ್ರಜ್ಞೇಶ್ವರೇ ವಿಶ್ವಕರ್ಮೇರಾರ್ ಪನ್ಲೆ ಪ್ರಜ್ಞೇಶ್ ದೈವದ ಕಲ ಕಾರ್ಯಕ್ರಮ ನಿಖಿಲ್ನಪುರ ಆರೈಕೆ ಬರಡೊಂದು ಭಾರಿ ಆಸೆ ಇತ್ತು ಬೆಲೆ ಆರೊಂಜಿ ಬರಡೊಂದು ಭಾರಿ ಆಸೆ ಇತ್ತು ಇರೆಗ ಅಣ್ಣೇರು ಬರಡುಂದ ಅಂದ್ ಅಡಿಗೆ ರಂಜಿ ಅಕಲ್ನ ಇಲ್ಲದ ಮಂಚ ಅವು ಪೂರ ಮರ ಮಲ್ದಿನಿ ಯಾನ್ ಆಯ್ತ ಒಂಜಿ ಘಟನೆ ಪನ್ಪೆ ಫೋನ್ ಕೃಷ್ಣಕ್ಕೆ ನಡು ಪ್ರಜ್ಞೇಶ್ವರ ದಾದ ಕೇಂದ್ರ ಬರ್ತಾರೆ ಪನ್ಲೆ ದಾಲೆಜ್ಜಿ ಎಂಕ್ ನಿಗಲ ಕಾರ್ಯಕ್ರಮ ತೂದು ಮೇ ಮರಲು ಅಂಚೆ ಅದು ಕಾಲ್ ಮಾಡ್ತೀನಿ ಅಪಗಂದಂಡ ಈರ್ನ ಇಲ್ಲದ ನಡತಿನ ಚಿತ್ತಿನ ದೈವ ಘಟನೆ ಒಂಜಿ ಅಣ್ಣೇರು ಪನ್ಪೇರು ಸೊಲ್ ಮೇಲೆ ಆರು ಎಂಕ್ಲ ವಿಶ್ವಕರ್ಮೇರು ನೆಟ್ ಈರೊಂಜಿ ಯಾನೊಂಜಿ ಮುರಾನಿ ಕರೆ ಮಲ್ತಿನಾಗ ಕಡೇಕ್ ಈರೊಂಜಿ ಪ್ರಶ್ನೆ ಕೇಂದಿರು ಅವು ಈ ಕಮ್ಯುನಿಕೇಶನ್ ಈ ನೆಟ್ ಎಂಕ್ ಅರ್ಥ ಆಯ್ಸಿ ವಿಶ್ವಕರ್ಮೇರು ಕುತ್ತಿ ಪೂಜೆ ಮಲ್ಪುನಂಚಿನ ವಿಷಯ ಮೇರು ಕುತ್ತಿ ಪೂಜೆ ಮಲ್ತೇರು ಒಂಜಿ ಅದ್ಭುತವಾಯಿನಂಚಿನ ಘಟನೆ ಎಂಚಿನ ಕೇಂದಂದಾಂಡ ಆ ಕುತ್ತಿ ಪೂಜೆ ಮಲ್ಪುನಂಚಿನ ರಕ್ತೇಶ್ವರಿ ಅವಳು ಸತ್ಯದೇವತೆ ಪಂಜುರುಳಿ ರಕ್ತೇಶ್ವರಿ ಪುನಃ ಪ್ರತಿಷ್ಠೆ ಅಪಗ ರಕ್ತೇಶ್ವರಿನ ನಮ್ಮ ಪೊರ್ಲುಡು ಬನತ ಒರುಟೆ ನಾಗನ ಒಟ್ಟುಗೆ ನಂಬುನು ಪಂಪಿನಂಚಿನ ವಿಚಾರುಡು ಅವು ಸೂರಿಂಜೆಡಿ ಅಂಕಲ್ನ ಪೊದ್ದುವೇರ್ನ ಇಲ್ಲ ಅವಾಗ ಸೂರಿಂಜೆ ಪಣ್ಣಂದಂಡ ಎಕ್ಕಾರ್ ಗ್ರಾಮದ ಕುಲೆ ಆವುಡು ಪಂಪಿನೆಂಚಿನ ಉದ್ದೇಶೋಡ್ದ ಅವರ ಉಮೇಶ್ ಪಂಬದೇರ್ನ 60 ಮುಖೇಶ್ ಪಂಬದೇರುಳ್ಳೇರು ಆ ಮುಖೇಶ್ ಪಂಬದೇರ್ನ ಒಂಜಿ ಸಲಹೆಡ್ದ ಅವರ ಮುಖೇಶ್ ಪಂಬದೇರು ಪಂಡೇರು ಇಂಚಿನ ಒಂಜಿ ವಿಶ್ವಕರ್ಮೇರುಳ್ಳೇರು ಈ ಆರಡ ಮಲ್ಪಾಲೆ ತುಲೆ ಯಾರನ್ನ ಒಂಜಿ ಬೇಲೆ ತುಲೆಂದು ಅಂಚ ಪ್ರಜ್ಞೇಶಾಚಾರ್ಯನು ನಮ್ಮ ಆವೂರ್ದ ಕುಲೆ ಆಯ್ನೇಟ್ ನಮ್ಮ ನಿರ್ಣಯ ಮಲ್ತ ಆರು ಏತು ಪೊರ್ಲುಡು ಆಯ್ಯ ದೈವದ ಒಂಜಿ ವಿಚಾರ ಮಲ್ತೇರು ಪಂಡೊಂದಾಂಡ ಒಂಜಿ ಭಾರಿ ಸಂತೋಷ ಅಂಡ್ ಒಂಜಿ ದೈವದ ತೂದೆ ದೈವಡು ತುಲೆ ಆ ಮದನ ಕೈಟ ಆಣಿ ಮತ ಉಪ್ಪೆರೆ ಬಲ್ಲಿ ಇಂದುಂಡು ಇಂಚನ ಮಾತ ಒಂಜಿ ಒಡಕ ಅಕ್ಲೆ ಗೊತ್ತಾಪುಂಡು ವಿಶ್ವಕರ್ಮೇರೆ ಗೊತ್ತಾಪುಂಡು ಅಪಗ ಆರು ಕುತ್ತಿ ಪೂಜೆ ಮಲ್ತಿನಂಚಿನ ಸಂದರ್ಭಡು ದೀಟಿನಂಚಿನ ಕೇಪುಳ ಬಲತಮ ಹಿಡಿದು ಬೂರುಂಡು ಆರೆಗ್ ಸಂತೇಶುಡು ಕಣ್ಣ ನೀರು ಬತ್ತುಂಡು ಬೊಕ್ಕ ಐಡ್ದು ಬೊಕ್ಕ ಮುಲಾರಿ 30 ತಾರೀಕಿಗೆ ಆರ್ನ ಒಂಜಿ ಉಪಸ್ಥಿತಿ ಭಾರಿ ಪೊರ್ಲುಡು ದೈವ ಪ್ರತಿಷ್ಠೆ ಮಾತ ಇಲ್ಲೇ ಮಟ್ಟಡು ಆಂಡ್ ದಾಪಂಡ ಇತ್ತೆ ಕರೋನಾ ಸಂಕಷ್ಟ ಇತ್ತಿನ ಹಿಡ್ದವರ ಮಾತೆರೆಲ್ನ ಲೆಪ್ಪುಲೆಕ ಇಜ್ಜಿ ಏರು ಮಾತ ಅಗತ್ಯ ಬೋಡು ಅವೆನ್ ಲೆಪ್ಪುಲೆಕ ಆಂಡ್ ಈ ಸಂದರ್ಭಡು ಯಾನ ಒಂಜಿ ವಿಷಯ ದೈವ ಪರಿಪೂರ್ಣ ಪ್ರತಿಷ್ಠೆ ಪರಿಪೂರ್ಣತೆಗೆ ಒಂಜಿ ವಿಷಯ ತುಲೆ ನಮ್ಮ ಆರ್ನ ಇಲ್ಲು ಎಕ್ಕಾರ್ದ ಕೊಡಮಂತಾಯನ ದ್ವಾರದ ಕೈತಲೆ ಒಲಿ ಉಳ್ಳಾಯ ಧರ್ಮದ ಐವೇರ ಸತ್ಯೊಳ್ಳ ಮಾಮಲ್ಲ ನಡೆ ತಿಬರ ಗುತ್ತದ ತಿಮ್ಮತ್ತಿ ಕರಿ ತಾಂಗಡಿ ಬರಿಕದ ದುಗ್ಗಣ್ಣ ಅಂಚ ಅವಳು ಅಲ್ಪ ಮಿತ್ತಾರ್ನ ಇಲ್ಲು
ಅವಳು ಆಚರ ಗಂಟೆಗೆ ಯಾನ್ ಬರ್ಪೆ ಬಂತೆ ಎನ್ನ ಕಾರಡೆ ಅಪ್ಪೆಲ್ನ ಪಂಜುರುಳಿನ ಎನ್ನ ಕಾರಡೆ ದಿಯೋಡು ಎನ್ನ ಒಟ್ಟಿಗೆ ಹಾಕುಲು ಕುಲ್ಲೋಡು ಪಂಡದು ಪಂಡ 6 ಕಡಪಾವೆಂದ ಪಂಡಲ ಇಜ್ಜಿ ಯಾನ್ ಈರ್ನ ಇಲ್ಲಡೆ ಬರ್ಪೆ ವಿಶ್ವಕರ್ಮೇರ್ನ ಇಲ್ಲಡೆ ನಮ್ಮ ಪೋದು ಆ ಮನೆ ಮಂಚವನ್ನು ಪತ್ತೊಂದು ಬರೋಡು ಪಂಪಿನ ಕಟ್ಲೆ ಉಂಡು ಅಕುಲು ನಮ್ಮ ಇಲ್ಲಡೆ ಆ ಪ್ರಾಯಾಸ ಎಂಕುಲು ಅಕ್ಲೆ ಕೊರ್ರೆ ಬಲ್ಲಿ ಎಂಕುಲ ದೈವ ಎಂಕುಲು ಆ ಮನೆ ಮಂಚವು ಮಲ್ತಿನ ಇಲ್ಲಡೆ ಪೋದು ಎಂಕುಲು ಪೊರ್ಲುಡಯನ ಕನವಡು ಅಪಗ ಕಾಂಡೆ ಆಚರ ಗಂಟೆಗೆ ಆ ಮನೆನು ಪಂಜುರುಳಿನ ಮನೆನಿ ಅನ್ನ ಕಾರಡು ದೀಪುನಲ ಆನಿ ವಿಠಲ್ದಾಸ್ ತಂತ್ರಿದಾರನ ಅಮೃತ ಹಸ್ತೋಡು ನಮ್ಮ ಪೂಲಂದಾಯ ಸಾನುಡು ಮಂಜುನಾಥ್ ದೇವರಿಗೆ 4 ನಡೆ ಇತ್ತಿನಂದಾಂಡ ಆ 4 ನಡೆಟ್ಟು 4 ರಾಜಂದ ಇವನುಲ್ಲ ಐಟ್ ಪಡ್ಡ ಇಡು ಪೂಲಂದಾಯ ಆನಿ ಪೂಲಂದಾಯನ ಪ್ರತಿಷ್ಠೆ ಆ ಪೂಲಂದಾಯನ ಪ್ರತಿಷ್ಠೆಗೆ ಆ ಅಲ್ಪ ಒಂಜಿ ಕೊಡಿಯಡಿತ ಚಾಕಿರಿ ಮಾತ ಮಲ್ಪುನು ರಾಕೇಶ್ ಸಾಲಿ ಅನ್ಪಂಡು ಆ ಪದ್ಮನಾಭ ಸಾಲಿ ಅಂದ್ರನ ಮಗೆ ಬಾರಿ ಒಂಜಿ ಸಾತ್ವಿಕ ವ್ಯಕ್ತಿ ಒಂಜಿ ಎಡ್ಡ ಒಂಜಿ ಗುಣಾಡ್ಡಿ ಈತೆಲ್ಲ ಪ್ರಾಯೋಡೆ ದೈವ ದೇವರನ ಮಾತ ಮಸ್ತು ಜ್ಞಾನ ಸಂಪಾದನೆ ಮಲ್ತಿನಂಚಿನ ಆ ವ್ಯಕ್ತಿ ಆರೆಗೆ ಪಂಚಜೀಟಿಗೆ ಎಣ್ಣೆ ಆತನು ಅಂಚಿನ ವ್ಯಕ್ತಿ 6 ಕಟೀಲ್ದಪ್ಪ ಉಳ್ಳಾಲ್ದಿನ ದರ್ಶನಗು ದೇವರ ದರ್ಶನಗು ಪೋದು ಪ್ರಸಾದನು ಈ ಪೂಲಂದಾಯನ ಚಾಕಿರಿಗೂ ಪಂಡ 6 ಚಾಕಿರಿಗುಳ್ಳೇರು ಅಂಚ ಅದಕ್ಕೆ ಅಪ್ಪೆಡ ಒಂಜಿ ನಟದು ಪೋಕ ಪಣ್ಣಾಗ ಯಾನು ಇಂಚನೆ ಕಚ್ಚೋಡೆ ಪೋತೀನಿ ಪಂಜುರುಳಿನ ವಿಶ್ವಕರ್ಮೇರ್ನ ಇಲ್ಲಡೆ ಕಚ್ಚೋಡೆ ಪೋತೀನಿ ಅವಾಗ ದೂರೋಡ್ದು ಏನಂತುದು ಉಂತಾಯಿರು ಕಾರು ಉಂತಾಯಿ ಕೂಡಲೇ ದಾದ ವಿಷಯ ಕೇಂದಂದಾಂಡ ಅಪಗ ತುಲೆ ಒಂಜಿ ಪಂಜುರುಳಿನ ಸತ್ಯದೇವತೆನ ಮಣಮಂಚವನು ಪ್ರತಿಷ್ಠೆಗೆ ಬೋಡಾದ ವಿಶ್ವಕರ್ಮೇರ್ನ ಇಲ್ಲಡ್ದು ನಮ್ಮ ಕೊನಪುನಂಚಿನ ಆ ಒಂಜಿ ಸಂದರ್ಭ ತುಲೆ ಅಲ್ಪ ಕಟೀಲ್ದಪ್ಪನ ವಿಷಯ ಬತ್ತುಂಡು ಕದ್ರಿದ ಮಂಜುನಾಥ ದೇವೇರ್ನ ಪಡ್ಡಾಯಿಡ ಪೂಲಂದಾಯನ ಪ್ರತಿಷ್ಠೆದ ವಿಷಯ ಬತ್ತುಂಡು ಎಕ್ಕಾರ್ದ ತಿಬಾರ್ದ ಕೊಡಮಂದಾಯನ ದ್ವಾರದ ಪ್ರಶ್ನೆ ಬತ್ತುಂಡು ಅಲ್ಪ ವಿಶ್ವಕರ್ಮೇರ್ ಬೋಡು ಭಟ್ರು ಬೋಡು ಮಡಿವಾಳೇರು ಬೋಡು ಪಂಚಜೀಟಿಗೆ ಬೋಡು ಅಪಗಾಂಡ ಒಂಜಿ ಸಂದರ್ಭಡು ನೆಕ್ ಶಕುನ ಶಾಸ್ತ್ರ ಅಂತ ಬಂದ್ಪೇರು ಒವೇ ಒಂಜಿ ವಿಷಯನು ಶಕುನದ ಯಾನು ನನಾಥ ಪನಿಯರವಿಲ್ಲ ಶಕುನ ಶಾಸ್ತ್ರದ ವಿಷಯ ಅಪಗ ಆ ಶಕುನುಡೆ ಎಂಕ್ ಗೊತ್ತಾಂಡು ಆ ಎಂಕಲ್ನ ಬೇಲೆ ಆದಾಂಡ ನನ್ನ ಎಂಕುಲು ಫಾರ್ಮಾಲಿಟೀಸ್ ಮಲ್ಪುನು ಮಾತ್ರ ಸಾರ ಜನ ಸೇರಂಡದಾನೆ 10 ಜನ ದೈವಾನುಗ್ರಹ ಪೂರ್ಣ ಅಪಗ ಇಂಚಿನ ಮಾತ ವಿಷಯ ಆರು ಪ್ರಜ್ಞೇಶರು ಎಂಕುಲು ಮತ ಉಂಡತೆ ಎಂಕುಲು ಪ್ರಾಯ ಒಂಜಿಂದಾಂಡಲ ಜಾತಿ ಬೇತೆ ಬೇತೆ ಅಂಡಲ ಎಂಕುಲು ಮಡಿವಾಳ ವಿಶ್ವಕರ್ಮ ಪಂಪುನಿಡಲ ಎಂಕುಲು ಮಿತ್ರೇರಿಂದ ಪಂಡಂದಾಂಡ ಎಡ್ಡ ಮನುಷ್ಯ ಜಾತಿ ಮಿತ್ರೇರು ಗೆಳೆಯರು ಅಪಗತುಲೆ ಈ ರಾಕೇಶ್ ಸಾಲಿಯನ ಆವಡು ಮುಖೇಶ್ ಪಂಬದೇರ ಆವಡು ಬೊಕ್ಕ ಪ್ರಜ್ಞೇಶರ ಆವಡು ಯಾನ ಆವಡು ಎಂಕುಲು ಮಾತ ಒಟ್ಟುಗು ಒಂಜಿ ಏಕಮನಸ್ಕೇರಾದು ಎಂಕುಲು ಇತ್ತವುಲ್ಲ ಇಂದೊಂಜಿ ಯಾರು ಒಂಜಿ ಘಟನೆ ನೆನಪು ಮಲ್ತಿನ ಇಡ್ಡಾಂಡ್ ಪ್ರಜ್ಞೇಶರ ಮಸ್ತ್ ಸೊಲ್ಮೆಲ್ಲ ಅನ್ನರೆ ಎರಡೊಂಜಿ ಪ್ರಶ್ನೆ ಅವೆ ಕೆಲವು ಕೇನ ಓಲ ಬಾಕಿ ಇರಬಲ್ಲಿ ಭಜನೆ ಎಲ್ಲ ದಿನ ಒಂಜೊಂಜಿ ಪ್ರಶ್ನೆ ಎಲ್ಲ ಕೇಂದಿರು ಓಲ ಬಾಕಿ ಅವನು ಗೊಂಡ ತಪ್ಪಾಪುಂಡು ತಾಯಿಗೆಂಡ ಇತ್ತೆ ದೈವ ಸಾನ್ನಿಧ್ಯಡು ದೇವತಾ ಸಾನ್ನಿಧ್ಯಡು ಭಜನೆ ಸರಿ ದೈವ ಸಾನ್ನಿಧ್ಯಡು ಪಂಡ ದೈವಳಿಗೆ ಆರಾಧನೆ ಆಪನಂಚಿತ್ತನ ಸಾನ್ನಿಧ್ಯಡು ಭಜನೆ ಬೋಡ ಬೊರ್ಚ ಈ ಪ್ರಶ್ನೆಗೆ ಮುರಾನಿ ಪುರ್ಲುದ ಉತ್ತರ ಕೊಡ್ತಾರೆ ದಾದ ಪಂಡಂದಾಂಡ ಕೊಡಿ ಅಡಿಟ್ಟು ಪಾಡ್ದನ ಬೀರಿ ಸಂದಿಡ್ದು ಮಿತ್ತು ಓಲಜ್ಜಿ ಕೊಡಿ ಒಂಜಿ ಕರೆ ಕಾಪಂಡು ಬಾತೆ ನಮಸ್ಕಾರ ನಮಸ್ಕಾರ ಏರು ಬಾತೇರ್ನು ರಮೇಶ್ ಮಾಡಿದ್ರು ರಮೇಶ್ ಮನೇಲಿ ಹಿಡಿದು ರಮೇಶ್ ಅಣ್ಣ ಪನ್ಲೆ ಇತ್ತೆ ತುಳುನಾಡುದ ಒಂಜಿ ತುಳುನಾಡಿಗೆ ಈತ ವರ್ಷದ ಒಂದು ಇತಿಹಾಸ ಇಪ್ಪತ್ತೆ ಏತು ಸರ್ ತುಳುನಾಡಿಗೆ ಸಹಸ್ರಮಾನ ಕಾಲದ ಇತಿಹಾಸನ ಲೆಕ್ಕಜ್ಜಿ ಅಂಡ 2,500 ವರ್ಷದ ಇತಿಹಾಸ ತುಳು ಲಿಪಿಕೊಂಡು ಅದೇ ಅಂದ್ ದಾಯಕೇಂಡ ತುಳುನಾಡು ಪಣಪಿನಕ್ಕೆ ಇರಗ ದೈವದ ಸಂಧಿಪಾರ್ಧನದ ಉಳಾಯಿ ಪೋಯರ್ನಂಡ ಐಕ್ ಪಣ್ಪಿರತ್ತೆ ಅಳತೆಗೆ ಎಕ್ಕಂದಿನ ಎಣಿಕೆಗೆ ತಿಕ್ಕಂದಿನ ಅರ್ಥ ಆಯ್ಜಿ ಇತ್ತೆ ನದಿ ಮೂಲ ಋಷಿ ಮೂಲ ಬನ್ಲೆಕ್ಕನೆ ನಮ್ಮ ತುಳುವ ಮೂಲ ಲಂಚೆನೆ ಅಂಚ ಅವಿನೀರು ಅಳತೆ ಪತ್ತೆರೆ ನಂಕ ಆ ಪೂಜೆ ಆಂಡ ಒಂಜಿ ವೈಜ್ಞಾನಿಕ ಹಿನ್ನೆಲೆಡು ಒಂಜಿ ದಾಖಲೆ ಉಂಡು ಆಫ್ರಿಕಾ ಖಂಡದ ಮರ್ಗಿಲಿಡ್ದು ಒಂಜಿ ತುಂಡು ಪ್ರಳಯ ಆಯ್ನಂಚೆತ್ತನ ಸಂದರ್ಭಡು ಇಂಚಿದ ಮರ್ಗಿಲ್ಗೆ ಬತ್ತಂಡು ಪಂಡದು ಕೋಟಿದ ಇತಿಹಾಸ ಕೊರೊಂದುಳ್ಳಿರೆ ಅಂಡ ಒಪ್ಪಿನ ಬುಡುಪಿನ ಆಯ್ಗೆ ಬಿಡ್ತಾನ ಅದೇ ಅದು ಪುರಾಣ ಆಧಾರಿತವಾದ ನಮ್ಮ ಯೋಚನೆ ಮಲ್ಪನಾಗ ತುಳುನಾಡಿಗೆ ಬಲಿ ಅಂದ್ರೆ ಕಟ್ಟುಕಟ್ಟಲೆನ್ನು ಪೂರ ಉಂಟದೆ ಎಂದು ಪಂಪಿನ ಒಂಜಿ ಇತಿಹಾಸಗಳು ಬರ್ಪುಂಡು ಬಲಿಯಂದ್ರನ ಆಂಡ ಪರಶುರಾಮನ ಕೊಡಲಿಗೆ ಪುಟ್ಟಿನಿಂದಲ ಪಂಪುಂಡು ವಾಮನೆ ಐದನೇ ಅವತಾರ ಆದಿನ ಅವತಾರ ಪರಶುರಾಮೆ ಎಡ್ಡೆ ಪ್ರಶ್ನೆ ಉಂಟಲ್ಲ ಪನ್ಲೆ ಆದಿನ ಅವತಾರ ಪರಶುರಾಮೆ ಐದನೇ ಅವತಾರ ವಾಮನ ನಾಡಿಗೆ ಬಲಿ ಮುಗ್ಗಿಂಡು
ಐತ ಒಂಚೂರು ಶೋಧನೆ ಮಾಡ್ಕೊಳ್ಳಿ ದಯಪಂಡ ನಂಗೆ ಬಾರಿ ಆಧಾರವಾದಂದು ತುಳುನಾಡು ಏತು ಇತಿಹಾಸ ಪಂಡ ಒಂಜಿ ಮನ್ವಂತರ ಬಂಡ 71 ಚತುರ್ಯುಗ ಅಂದು ಶ್ರೀಮದ್ ಭಾಗವತ ಪನ್ಪುಂಡು ನಾಲ್ನೇ ಮನ್ವಂತರಡು ಬಲಿ ಬರ್ಪಿನಿ ಯಾನು ಓದಿ ಪ್ರಕಾರ ಹೆಚ್ಚು ಕಮ್ಮಿ ಇಪ್ಪು ಅಂಚ ನಾಲ್ನೇ ಮನ್ವಂತರಡು ಬಲಿ ಬರ್ಪಿನಿ ಎಂದು ಬಲಿನ ಆಳ್ವಿಕೆ ಪನ್ಪಿ ನಾವು ಒಂಜಿ ನಮ್ಮ ಪುರಾಣೋಡು ಬರ್ಪಿನ ಕತೆ ತುಳುನಾಡು ಪುಟ್ಟುನು ಐದು ಬೊಕ್ಕ ಅಂದ ದಯಪಂಡ ಅವತಾರ ತಲೆ ಕೊಡು ಅದೇ ಪನ್ಲೆ ಅಂದ ಐಕ್ ಎಂಚ ಸಂಜ ಐಕ್ ನಮ್ಮ ಎಂಚ ಇಂದ ತೊನೊಲಿ ಅವು ಎಂಚ ತುಳುನಾಡು ಆ ರೀತಿ ತುಳುನಾಡು ಬಲಿಚಕ್ರವರ್ತಿನ ಆರಾಧನೆ ಮಲ್ಪುನ ಈ ನೆಲಟ್ಟು ಪರಶುರಾಮ ಸೃಷ್ಟಿಯಿಂದ ಆಪುನಿ ಎಂಚಾದ ಯಾಕೆಂಡ ನಾಲ್ನೇ ಮನ್ವಂತರಲ್ಲ 5 ಬೊಕ್ಕದ ಮನ್ವಂತರಲ್ಲಿ ವ್ಯತ್ಯಾಸ ಇಜ್ಜ ಅದಕ್ಕೇನು ಪರಶುರಾಮ ಅವತಾರ ಬೊಕ್ಕ ಅಂಚನೆ ವಾಮನ ಅವತಾರ ಹಿಡಿದು ದುಂಬು ಈರ ಅವತಾರದ ವಿಷ್ಣುನ ದಶಾವತಾರದ ಕತೆ ತಂಚಿ ಪೋಂದುಳ್ಳರೆ ಆ ದಶಾವತಾರದ ಕತೆ ಮುಖ್ಯ ಬಲಿ ಚಕ್ರವರ್ತಿ ತುಳುನಾಡಿಗೆ ಬತ್ತದ ಕಂಬಳ ಕೋಲ ಆಟ ಅಂದೇನ ಪೂರ ಉಂತಾಯಿ ಐಟ ದೋಷ ಬತ್ತಿನ ಅವರ ಅವು ಆವೋಡು ಪಂಪಿನ ಅಂದೆಟ್ಟು ಕೂಡ ಆಜ್ಞಾ ಕೊರಿ ಎಂದು ಪಂಪಿನ ಒಂದು ಉಂತಾಯಿ ಎಂದು ಒಂಜಿ ಕತೆ ಒಂದು ಸರಿಯಾ ಅಂದು ಇರಿಕೆನ್ನತೆ ಅದು ಸರಿಯಂದ ನಮ್ಮ ವಿಮರ್ಶೆ ಸರಿಯಿಂದ ನಮ್ಮ ತುಳು ಬಂಡ ತುಳುನಾಡು ಬಂಡ ಬಾರಿ ಪುರಾತನವಾಯಿ ನಾವು ಒಂದು ಪಣಿಪಿನ ಕೆಲ BM ಪಾತಿರ್ನಗಲ ಬಂದಿರು ತುಳು ಭಾಷೆಗೆ ಬಾರಿ ತಮಿಳ್ ಕನ್ನಡ ದುಂಬುದ ಭಾಷೆ ಅಂತ ಪಣಿಪಿನ ಆರ್ಲಾ ಒಂಜಿ ಭಾಷಣ ಬಂಟರ ಸಂಘದ ಅಂದೆಟ್ಟು ಸುರತ್ ಕಲ್ದ ಪಂಡ ಟಿವಿ ಡೇಕೆ ತಮಿಳ್ ಇರ್ದಲ್ಲ ಪ್ರಾಕೃತ ಭಾಷೆ ಆತ ಪುರಾತನವಾಯಿನ ಅಂಚಿನ ಭಾಷೆ ಆತ ಪುರಾತನ ಆಯ್ನ ದಾತ್ರನೇ ಲಿಪಿ ಅಲಿದು ಪೋಯಿನಿ ಇಂದು ಎನ್ನಂಜಿ ಗ್ರಹಿಕೆ ಸರಿ ಆಯ್ನೆರ್ದವರ ನಮಕ್ ಮಾತೃಭಾಷೆನೆ ತುಳು ಯಾನು ಎನ್ನ ಒಂಜಿ ಅನಿಸಿಕೆ ನಮ್ಮ ಕನ್ನಡಿಗರ ಸಾಧ್ಯ ನಮ್ಮ ಕನ್ನಡದ ಸಾಧ್ಯ ಹಿರಿಯ ಸೀದಾ ಪ್ರಶ್ನೆಗೆ ಉತ್ತರ ಅಣ್ಣೇರು ಕೊರ್ಪೇರಿತ್ತೆ ಇತ್ತೆ ತುಳುನಾಡು ಪರಶುರಾಮ ಸೃಷ್ಟಿಂದಂಡ ಈರೆಗೆ ಪರಶುರಾಮ ಅವತಾರದ್ದು ದುಂಬು ವಾಮನ ಅವತಾರ ಆತನಿ ಒಂದು ಎಂಚ ಪರಶುರಾಮ ಸೃಷ್ಟಿ ಎಂಚ ಅಂದ ಅಣ್ಣೇರು ಎಂಚಿನ ಬಣ್ಪೇರಿ ಕೇಣಗ ಪರಶುರಾಮ ದೇವರನ್ನ ಕುಡರಿಗೆ ಪುಟ್ಟಿದಿನ ಅಂಚಿನ ತುಳುನಾಡು ಅಪಗ ಈ ಕಾರ್ತವೀರ್ಯ ಅರ್ಜುನನ ಕೊರ್ತಿನ ಕೀರ್ತಿನ ಮತ ವಿಷಯ ಆಗ ಶಾಪ ಒಂದು ಬ್ರಹ್ಮಶಾಪ ಬರ್ಪುನಂಚಿನ ವಿಚಾರ ಆ ಪಾಪನ ಕಳೆಯರೆ ಬೋಡಾದ ಕಶ್ಯಪೇರಿಗೆ ದಾನ ಕೊರ್ದು ಅವು ಮಾತ ವಿಷಯ ಗೊತ್ತಿತ್ತಿನ ಮಾತೇರಿಗಳ ಅಪಗ ನಮ್ಮ ಕುಡಲಿಡ್ದು ಪುಟ್ಟು ನಂಚಿನ ವಿಷಯ ಹಿಡಿದು ಬರ್ಕ ಅಪಗ ಪರಶುರಾಮ ದೇವರು ಸಮುದ್ರ ರಾಜನ ಪ್ರಾರ್ಥನೆ ಮಲ್ಪುಯರು ಅಪಗ ಎಂಕೊಂಜಿ ಸೀಮೆ ಮಲ್ತು ಕೊರ್ಲೆ ಪಂಡದು ಸಮುದ್ರ ರಾಜೇರ ಪನ್ನಗ ದತ್ತಾಪಹಾರ ದೋಷ ಅವೇ ಭೂಮಿಡು ಯಾನು ತಪಸ್ಸು ಮಲ್ತೆ ಅಂದಾಂಡ ಲಕ್ಕಾಯಿ ನಂಚಿನ ಕಳ್ಳತನದ ಅಪವಾದ ಎಂಕ್ ಬರ್ಪುಂಡು ಅಂಚಾದು ಪುನಗ ಎನ್ನನೇ ಭೂಮಿ ಸೃಷ್ಟಿ ಮಲ್ಪೋಡಾಪುಂಡು ಪಂಡ ತೀರ್ಮಾನ ಮಲ್ತೊಂದು ಆ ಒಂಜಿ ಸಮುದ್ರ ರಾಜನು ಭಿನ್ನಹ ಮಲ್ಪುನಗ ಎಂಕೊಂಜಿ ಪರಿಧಿನಿ ನಿರ್ಮಾಣ ಮಲ್ತು ಕೊರ್ಲೆ ಏತು ಪಿರಪೋಡೊಂದು ಬರ್ಚ ಅಪಗ ನೆಟ್ಟು ಒಂಜಿ ವಿಷಯ ಬರ್ಪುಂಡು ತುಲೆ ಕೂಡಾರಿನ ದಕ್ಕುವೇರು ಅಪಗ ಕಡಲು ಪಿರಪೋಪುಂಡು ಪೋಪುನ ಸತ್ಯತೆ ಕಡಲು ಏತು ಆಳೋಪುಂಡು ಆ ಕಡಲು ಏತು ಆಳೋಪುಂಡು ಪಂಪಿನ ವಿಷಯಗೂ ನಮೈತೆ ವಾಮನಾವತಾರಗೂ ಬರ್ತನಂದಾಂಡ ವಾಮನೆ ತ್ರಿವಿಕ್ರಮೆ ಆದ ಬಲಿಚಕ್ರವರ್ತಿನಿ ಪಾತಾಳ ಲೋಕಗೂ ನೂಕುದು ಅವನು ಪಾತಾಳದ ಅಧಿಪತಿ ಮಲ್ತೆ ಪಂಪಿನ ವಿಚಾರ ಪಾತಾಳ ಒಲ್ಪ ಪುನಿಕೆಂಡೊಂದಂಡ ಸಮುದ್ರದ ತೀರ್ತೆ ಐಟು ನಿರ್ವಿವಾದ ಅತೆ ತಸ್ಮಾತ್ ಶಾಸ್ತ್ರಂ ಪ್ರಮಾಣಂ ಯಾಲ್ನ ಕಣ್ಣುಡು ತೂತಿನ ಇಜ್ಜಿ ಎಂಕಲೆಗೆ ಅಪ್ಪ ಏರಿಕೆಂಡೊಂದಂಡ ಎಂಕಲ ಶಾಸ್ತ್ರ ಪುರಾಣ ತಸ್ಮಾತ್ ಶಾಸ್ತ್ರಂ ಪ್ರಮಾಣಂ ಅಪಗ ಯಾನು ಮಲ್ತಿನ ಕತೆ ಅತ್ತು ಎಂಕಲ ಗುರು ಹಿರಿಯರು ನೀಡಿದ ಬತ್ತಿನಂಚಿನ ಕತೆ ತದಾದ ಕೆಂಡಂದಾಂಡ ಆ ಅಡಿಟಿತ್ತಿನಂಚಿನ ಬಲಿಚಕ್ರವರ್ತಿ ಮಿತ್ತು ಬರ್ಪುನಂಚಿನ ಸಂದರ್ಭಡು ಅಲ್ಪ ಭೂ ಪ್ರದೇಶ ಸೃಷ್ಟಿಯಾಂಡು ಇತ್ತೆ ನೀರು ತೀರ್ತು ಪೋಯಿ ಕೂಡಲೇ ಅಲ್ಪ ತುಳುನಾಡು ಆವಡುಂದಾಂಡ ಭೂಮಿ ಸೃಷ್ಟಿ ಆವಚ್ಚ ಮಣ್ಣು ಸೃಷ್ಟಿ ಆವಚ್ಚ ಅಪಗ ಬಲೀಂದ್ರ ಮಿತ್ತು ಬತ್ತದಕ್ಕೇನು ನಂಚಿನ ಸಂದರ್ಭಡು ಆ ನೀರು ಆಜಿನಂಚಿನ ಸಂದರ್ಭಡು ನಾಗನ ಕುಲ ಬೊಕ ಬಲಿಚಕ್ರವರ್ತಿ ಮಿತ್ತು ಬತ್ತಿನಂಚಿನ ಸಂದರ್ಭ ಬಲಿಚಕ್ರವರ್ತಿ ಬರ್ಪುನು ಸ್ವಲ್ಪ ಒಂತೆ ಕೋಪುಡುಂದೆ ಉಂಡು ಆಂಡ ನೆಕ್ ಪೂರಕವಾದ ಒಂಜಿ ತ್ರೇತಾಯುಗದ ಬೊಕ ದ್ವಾಪರ ಯುಗದ ಒಂಜಿ ಕತೆ ಐಕ ಸಮ್ಮಿಳಿತ ಆಪುಂಡು ರಾಮದೇವರು ಅಂತರ್ಧಾನ ಆಪುನಂಚಿನ ಸಂದರ್ಭಡು ಹನುಮಂತ ದೇವರು ವ್ಯತೆ ಬಿಡ್ಪೇರು ಆ ವ್ಯತೆ ಬಿಡ್ತೀನಂಚಿನ ಸಂದರ್ಭಡು ರಾಮದೇವರು ಹನುಮಂತ ಗೊಂಜಿ ವಚನ ಕೊರ್ಪೇರು ಯಾನು ದ್ವಾಪರ ಯುಗೋಡ್ಲ ನಿಕ್ ಯಾನು ದರ್ಶನ ಕೊರ್ಪೆ ಪಂಡದ ಅಪಗ ತುಲೆ ಆ ಹನುಮಂತ ದೇವರು ಚಿರಂಜೀವಿ ಇಂಚಿಡ್ದು ಪರಶುರಾಮ ದೇವರು ಚಿರಂಜೀವಿ ಇಂಚಿಡ್ದು ಬಲಿಚಕ್ರವರ್ತಿ ಚಿರಂಜೀವಿ ಸತ್ತೈತೆ ಚಿರಜೀವನ 7 ಜನ ಅಶ್ವತ್ಥಾಮ ಬಲಿರ್ವ್ಯಾಸ ಇಂಚಿನ ಮಾತ ವಿಷಯ 7 ಜನ ಚಿರಂಜೀವಿನ ಕುಲು ಅಪಗ ಇಂಚಿನ ಹನುಮಂತನ ಒಂಜಿ ವಿಷಯ
ಹನುಮಂತೆ ಐವೇ ಸಮದಾನುಡು ರಾಮಧ್ಯಾನುಡು ಉಪ್ಪುವೆ ಮಹಾಭಾರತ ಆಪುಂಡು ಮಹಾಭಾರತ ಆಯನಂಚಿನ ಸಂದರ್ಭಡು ಗರುಡ ಗರ್ವ ಭಂಗ ಪನ್ಪಿನಂಚಿನ ಒಂಜಿ ಪ್ರಕರಣಡು ಗರುಡನ ಗರ್ವ ಭಂಗ ಆಪುಂಡು ಗರುಡನು ಒಂಜಿ ಮಂಗನ್ಲೆ ತೊಂದ್ ಬಲ ಪನ್ಪಿನಂಚಿನ ವಿಷಯ ಪನ್ನೋಡು ಒಂಜಿ ಮಂಗೇನತ ಯಾನು ರೆಂಕೆಡ್ ಕಟ್ಟದಲ್ಲಿ ತೊಂಬರ್ಪೆ ಆ ಕತೆ ಕೆಲ್ಲೆ ಬುಡ್ಚಿ ಆ ಕತೆ ಬುಡ್ಚಿ ಅಪ್ಪ ಗರುಡೆ ఆయన ಲೆತ್ತೊಂಬರ್ಪುನಂಚಿನ ಸಂದರ್ಭಡು ಒಂಜಿ ಸಲ ಆಪುಜಿ ರಡ್ಡು ಸಲ ಆಪುಜಿ ಮೂಜಿನೇ ಸಲ ಕೃಷ್ಣಡ ಬನ್ನಾಗ ಗರುಡಿಕೇನ್ವೆ ಇಂದ ಕೃಷ್ಣೆ ಬನ್ಪುನು ಗರುಡಡ ಆ ಮಂಗಲ್ನೆ ತಂದು ಬಲ ಪಂಡದು ಅಪಗ ದಾದ ಮಲ್ಪ ಕೇಂದ್ರ ಈ ಒಂಜಿ ಕಡೆಯತ ಒಂಜಿ ಪ್ರಯತ್ನ ಮಲ್ಪು ಈ ಆ ಮಂಗಡಪನ್ ಒಂಜೇ ವಾಕ್ಯ ಪನ್ ನಿನನು ರಾಮೆ ಲೆತ್ತೊಂದುಲ್ಲೆ ಎಂದು ಪನ್ ಈ ಓಡೆ ಪೋಪ ನಿನ್ನ ಪಿರೌಡು ವರ್ಪೆ ಅಪಗ ಗರುಡೆ ದೂರೊಡದೆ ರಾಮೆ ನಿನ್ನ ಲೆತ್ತೊಂದು ಉಲ್ಲೆ ಪನ್ನಾಗ ಕಣ್ಣು ಜಪ್ಪುವೆ ಕಣ್ಣು ಜತ್ತದ ಬಲ್ತೊಂದು ಬನ್ನಾಗ ಗರುಡೆ ಬಲಿಪೆರೆ ಸುರು ಮಲ್ಪುವೆ ಗರುಡೆ ಓಡೆ ಮುಟ್ಟ ಬಲಪುವೆ ಕೃಷ್ಣದೇವಿ ರೀತಿ ನಡೆ ಬಲಿಪೆರೆ ಸುರು ಮಲ್ತದು ಸ್ವಾಮಿಯೇ ಅನ್ನ ಪಿರವು ಬರೊಂದುಲ್ಲೆ ಇತ್ತ ರಾಮದೇವರಿನ ಆಗ ತೋಜಾಗಿಂದಾಂಡ ಎನ್ನ ಪಟಪಟ ಹಾಕದೆ ನನ್ನ ಲಗಡ್ದೆಪ್ಪುವೆ ದಯ ಮಲ್ತದು ಈ ಆಗ ವ್ಯವಸ್ಥೆ ಮಲ್ಪು ಪನ್ನಾಗ ಕೃಷ್ಣನೇ ರಾಮೇ ಆದ ಹನುಮಂತ ದೇವರಿಗೆ ಪ್ರಕಟ ಪೇರು ತೋಜುವೆರು ಗರುಡನ ಗರ್ವಭಂಗ ರಾಮಾನುಗ್ರಹ ಈ ಕಥೆನ ಇಡೀ ಉಂಟಾಗ ಅಪಗ ಇಂಚಿನ ಸಂದರ್ಭಡು ಬಲಿಚಕ್ರವರ್ತಿಗ್ ಆಯಗ ಪೂರ್ವ ಜನ್ಮ ಆಯನ ಪಾತಾಳವು ಕಡೆಯಂಚಿನಂಚಿನ ವಾಮನೆ ತ್ರಿವಿಕ್ರಮ ಎರಡ್ಲ ಒಂಜೆ ವಾಮನೇ ತ್ರಿವಿಕ್ರಮೆ ಅಪಗ ಈರು ತ್ರಿವಿಕ್ರಮ ಆಪುನಂಚಿನ ಸಂದರ್ಭಡು ಮೇ ಕಡಲ್ ಆಜಿನಂಚಿನ ಸಂದರ್ಭಡು ಬಲಿ ಮಿತ್ತಬಪ್ಪುನ ಸಂದರ್ಭಡು ಪರಶುರಾಮ ದೇವರೇ ತೋಜುವೆ ಅಪಗ ಪರಶುರಾಮೆಲ ಚಿರಂಜೀವಿ ಬಲಿಲ ಚಿರಂಜೀವಿ ರಡ್ಡುಲ ಮಹಾಜ್ಞಾನಿಲು ಅಪಗ ಆ ಬಲಿ ಚಕ್ರವರ್ತಿಗೆ ಪರಶುರಾಮ ದೇವರು ಕುಡರಿನ ಪುಗೆಲುಡು ಪಾರ್ದು ದತ್ತ ಕೈಟ್ ಬಿಲ್ಲು ಬಾಣ ಪತ್ತೊಂದಿನಂಚಿನ ದೃಶ್ಯ ಆರೆಗೆ ಎಂಚ ತೋಜುಂಡು ಕೇಂಡಂದಾಂಡ ತ್ರಿವಿಕ್ರಮೆ ಬಲತ ಕೈಟ್ ಛತ್ರಪತೊಂದು ದತ್ತ ಕೈಟ್ ಕಮಂಡಲಲ ಆ ಒಂಜಿ ಜಪಮಣಿ ಸರೆಲ ಪಾರ್ದುನಂಚಿನ ವಿಷಯ ತೋಜುಂಡು ವಾಮನಾವತಾರದ ಪ್ರಕರಣ ಹಾಕೊಂಡು ಶರಣಾಗತಿ ಆಪಿ ದೇವರೇ ಇರು ಎನ್ನನೇ ದೇವರು ಪನ್ಪಿನಂಚಿನ ದಿವ್ಯ ಜ್ಞಾನ ಎಂಕ್ ಗೊತ್ತಾಂಡ ಪರಶುರಾಮ ದೇವರೇ ಆಂಡ ಎಂಕೊಂಜಿ ವ್ಯವಸ್ಥೆ ಆವಡು ನೆಟ್ಟ ಪನ್ನಗ ಪರಶುರಾಮ ದೇವರಿಗೆ ರಡ್ಡು ಜನಕುಲ ಪಂಡ ನಾಗಕುಲಕುಲ ಆ ಬಲೀಂದ್ರಗಳ ಒಂಜಿ ಅಧಿಕಾರನ ಕೊರ್ಪೇರಿ ನನ ಈ ಮಣ್ಣದ ಅಧಿಕಾರ ನಾಗದೇವರಿಗಲ ದೈವದೇವರಿಗಲ ಆಂಡ ಅಧಿಕಾರ ಆ ನಾಗದೈವ ದೇವರಿಗೆ ಅಂದಂದಾಂಡಲ ನೆಕ್ಕೊಂಜಿ ರಾಜೆ ಎಂದು ಬೊಡ್ಚ ಅಪಗ ನನ್ನ ತುಳುನಾಡದ ಆ ಇಡೀ ಸೀಮೆಗೂ ಈ ತುಳುವಾಲ ಬಲೀಂದ್ರೆ ಆದ ರಾಜೇ ಆದ ಮೆರೆಲ ಪನ್ಪಿನಂಚಿನ ವಿಚಾರ ಅಂದ್ರೆ ನೆಟ್ ಎಂಚಿನ ಬರ್ಕೊಂಡು ಕೇನ್ ಅಕಲ್ನ ಪ್ರಶ್ನೆಗೆ ನಮ್ಮ ಕೊರ್ನಗ ಪ್ರಶ್ನೆಗೆ ಉತ್ತರ ಗೊಂದಲ ಇರಬಲ್ಲ ಗರುಡ ಪುರಾಣಗಳ ಅಂಚನೆ ನಮ್ಮ ಇಂಬೆಗ್ ಸಾಮ್ಯತೆ ಖಂಡಿತ ಸಾಮ್ಯತೆಗಳ ಇತ್ತೆ ಕೃಷ್ಣಾವತಾರ ಗಿಂಬೆಗೆ ಜಾಂಬವಗ ತೋಜಿನ ಅಂಚಿತ್ತಿನ ಪ್ರಕರಣಗಳ ಹನುಮದ್ ದರ್ಶನ ಆಯ್ನ ಹನುಮಗ ರಾಮದರ್ಶನ ಆಯ್ನ ಕೃಷ್ಣಾವತಾರ ರಾಮದರ್ಶನ ಪ್ರಕರಣಗಳ ಅವು ರಾಮಾವತಾರ ಬೇತೆ ಕೃಷ್ಣಾವತಾರ ಬೇತೆ ಅವು ಯುಗ ಬದಲಾವಣೆ ಉಂಟು ಅಂಡ ನೆಟ್ ಸರಿ ಉಲ್ಟ ಉಂಟು ಎಂಜಕೆಂಡ ವಾಮನಾವತಾರ ದುಂಬ ಹಾಕೊಂಡು ಅಂದು ವಾಮನಾವತಾರ ದುಂಬ ಇತ್ತ ವಾಮನಾವತಾರ ವಾಮನಾವತಾರ ಆವೊಡ್ಡ ಅವಳು ದಾದಪ್ಪುಂಡುಗೆಂಡ ಬಲಿನ ಕತೆ ಪೂರ ನಡ ಆಯ್ತುಳು ನಾಡ್ಡಿಪ್ಪೆ ಸಂಪುಲ್ಲ ಜಾಗಿಡುಪ್ಪೆ ಅಂದ್ ಪರಶುರಾಮ ಸೃಷ್ಟಿ ಆಯ್ಬೊಕ್ಕ ಅಂದ್ ಪನ್ಪುನು ಅತ್ತ ಪರಶುರಾಮ ಸೃಷ್ಟಿ ಆಯ್ಬೊಕ್ಕ ಅಂದ್ ಎಂಕಲ್ನ ಪುರಾಣ ಪನ್ಪುನು ದಾಯಕೆಂಡ ಪರಶುರಾಮರ್ನ ಅವತಾರದ ಒಂದು ನೆಟ್ ಈರೊಂಜಿ ಸ್ಪಷ್ಟತೆ ಪನ್ಪುನ ಅವನ ಎಂಜಗೆಂಡ ಸುರೂಕು ಆಯೇ ಈ ತುಳುನಾಡು ಆಳೊಂದಿತ್ತೆ ಆಳೊಂದಿಪ್ಪುನಾಗ ಬಲಿ ಎಂಚ ಸುರುಟು ಆಳುನು ಆಯ್ ಸುರುಟು ಆ ತ್ರಿವಿಕ್ರಮ ದೇವರು ಆಯನ ಪಾತಾಳು ಕಡಬುರ್ದ ಆದು ಪೂಜಾ ಆ ಎಂಚ ಆಳ್ವಿಕೆ ಮಲ್ಪ ಅತ್ತು ಪಾತಾಳು ಆಳೊಂದಿತ್ತಿನಾಯನ ಪಾತಾಳು ಕಡಪುಡ್ನು ಬಲಿ ಆಳೊಂದಿತ್ತಿನಾಯನ ಅವಳು ಬಲಿನ ದಾಸ್ಯ ಉಂಡು ಬಲಿನ ಪಾತಾಳುಗ ಮೂಜಿನೇ ಪಾದೋಡು ಮೂಜಿ ಹೆಜ್ಜೆ ದೀನಗ ಮೂಜಿನೇ ಹೆಜ್ಜೆ ಓಲ್ದಿಯೋಡು ಕೆನ್ನಗ ತರೆಕ್ ದೀಲಾ ಪನ್ನಗ ಆ ತರೆಕ್ ದೀದು ಪಾತಾಳುಗು ಕಡಪುಡು ಪನ್ಪಿನಂಚನ ಸತ್ಯ ಐಟುಂಡು ಆಯ ಪಾತಾಳುಗು ಕಡಪುಡ್ಡೊಡ್ಡ ದುಂಬು ಆಯ ತುಳುನಾಡಿನ ಆಳ್ವಿಕೆ ಮಲ್ತೊಂದಿತ್ತೆ ಪಣಪನಂಚಿಕತನ್ ನೆತ್ತ ಬಗೆಟ್ ಅಣ್ಣೆ ಯಾನ್ ಪಣಪನ್ ನೆತ್ತ ಬಗೆಟ್ ಖಂಡಿತ ಒಂಜಿ ವಿದ್ವತ್ಪೂರ್ಣ ಚರ್ಚೆ ಅವ ಇತ್ತೆತ್ತು ಈ ವೇದಿಕೆತ್ತು ಖಂಡಿತವಾದ್ಲ ದುಮ್ಮೊಂಜಿ ದಿನೊಕ್ಲೆಡ್ ಐಗೊಂಜಿ ಪ್ರತ್ಯೇಕವಾಗಿ ನಂಚಿತ್ತನ ವೇದಿಕೆನೆ ಒಂಜಿ ನಿರ್ಮಾಣ ಪಂಡ ಎಂಚಗೆಂಡ ಐಟ್ ಸಂಘರ್ಷಾತ್ಮಕವಾತ್ ಸೌಹಾರ್ದಾತ್ಮಕವಾಗಿ ನಂಚಿತ್ತನ ಏರ್ನ ಮನಸ್ಸಿಗೆ ನಂಬಿಕೆಗಳ ಗಾಸಿ ಇರಬಲ್ಲಿ ವ್ಯತ್ಯಾಸ ಇರಬಲ್ಲಿ ಈ ವಿಚಾರ ಮಲ್ಪುನುಂದಾಂಡ ನಿಕ್ಕು ಎನಡ್ದುಲ ಮಲ್ಲ ಮಸ್ತ್ ಉದಾಹರಣೆಗೆ ಪಂಜ ಭಾಸ್ಕರ ಭಟ್ ರಾವಡು ಕೆಎಲ್ ಕುಂಡಂತಾಯ ರಾವಡು ಸೇರದು ದಾಯಕಂಡ ಈ ಯುಗ ಧರ್ಮದ ಅನುಸಾರದ ಅವೇ ಋಷಿಮೂಲ ನದಿಮೂಲದ ಬಗ್ಗೆ ನಂಗೆ ತಿಳಿದ್ರೆ ಭಾರಿ ಕಷ್ಟ ಎಂಕಲ್ ನಂಚಿತ್ತನ ಪ್ರಾಜ್ಞರೆ ಕಷ್ಟ ಅಂಚಾನಗ ಸರಿಯಾಯಿನ ವಿದ್ವತ್ಪೂರ್ಣವಾಯಿನ ಉತ್ತರ ಕೊರ್ಕ ಇತ್ತೆ ನಮ್ಮದಾದ ಅಲ್ಪಲಿ
ನಮ್ಮನ್ನು ಸಮರ್ಥನೆ ಮಲ್ತಂಬೋಲಿ ಯಾನು ಬಣ್ಪನಿ ಯಾನು ಬಂಬದೆ ಅಂದು ಬಣ್ಪನಿ ಯಾನು ಸಮರ್ಥನೆ ಇರು ಬ್ರಾಣೆ ಅಂದಂದು ಇರು ಸಮರ್ಥನೆ ಮಲ್ತಂಬೋಲಿ ಹೊರತಾದ ಅವು ಇದಮಿತ್ತ ಒಂದು ಆನಿದ ತೂತಿನ ಕುಲಿ ಏರ್ಲಜ್ಜಿ ಐಕ್ ಅಳತೆ ಕಟ್ಟಿನ ಎಲ್ಲ ದಿನ ಯಾನು ಬಂಡಿನ ಯಾನು ಪಂಬದಿಂದ ಸಮರ್ಥನೆ ಮಲ್ಪ ರಡ್ಡು ಯುಗಕ್ಕೂ ಕೊಂಡಿ ಪನ್ಯಾನ್ ರಡ್ಡು ಯುಗತ ಒಂಜಿ ವಿಷಯ ತುಂಬುದೆಟ್ಟು ಕೊಂಡಿಡಿ ಎಂಚ ಉಂಡು ಆ ಯುಗದ ಬೊಕ್ಕದ ಯುಗಟ್ಟೆ ಕೃಷ್ಣ ರಾಮಾವತಾರದ ರಾಮದರ್ಶನ ಕೃಷ್ಣಾವತಾರದ ದರ್ಶನ ಐನಿ ಬೊಕ್ಕ ಜಾಮೂಟು ರಾಮಾವತಾರತೆ ರಾಮಾವತಾರದ್ದು ಬೊಕ್ಕ ಕೃಷ್ಣಾವತಾರಡು ಹನುಮಂತಕ್ಕೆ ದರ್ಶನ ಕೊರ್ನ ವಿಷಯ ಮಾತ್ರ ದರ್ಶನ ಇರು ಕೊರಿಯರೆ ಅವು ಸರಿ ಉಂಡು ಆ ಕತೆ ಸರಿ ಉಂಡು ಆಂಡ ಬಲೀನ ಚರಿತ್ರೆಗಳ ಪರಶುರಾಮನ ಚರಿತ್ರೆಗಳ ವಾಮನಾವತಾರದ ಚರಿತ್ರೆ ಸುರು ವಾಮನಾವತಾರ ಬೊಕ್ಕ ಪರಶುರಾಮಾವತಾರ ಅವಳು ವಾಮನಾವತಾರಡು ಬತ್ತಿನ ದೇವೇರು ಇವೇನ ಪಾತಾಳಗು ತರ್ಪೊಡ್ಡದುಂಬ ಈ ಬಲಿ ತುಳು ರಾಜ್ಯನ ಆಳೊಂದಿತ್ತಿನಾಯೇ ನೂತನೆ ಯಾಗ ಮಲ್ತಿನೆ ನಾವಂತ ತುದ ಬೆರಿಟ್ಟು ಓಮಂದ ಕೊಟ್ಟಿಯಡಿಪ್ಪನ ಅಂಚಿತ್ತನ ನೂತನ ಯಾಗ ಮಲ್ತೇಕು ಒಂದು ಜನಕಲಿಗೆ ಈ ಜಿಜ್ಞಾಸೆಗೆ ವಿದ್ವತ್ಪೂರ್ಣವಾದ ಚಿತ್ತಿನ ಜ್ಞಾನ ಉಂಡು ಐತ ಬಗ್ಗೆ ಚರ್ಚೆ ಮಾಡಿ ದುಂಬುದಿನ ಕೊರಕದ ಬಂಡ ಸಮಯ ಮಸ್ತ್ ಇರ್ನ ಈ ವಿಚಾರಗೂ ಒಂಚೂರು ಗೊಂದಲ ಬರ್ಕೊಂಡು ಪ್ರಶ್ನೆಗೆ ಎನ್ನಾರು ಏರಿಕೆಂಡ ನಮ್ಮ ರಮೇಶ್ ಮನೇಲಿ ಇರೊಂಚೂರು ನೆಕ್ಕೊಂಚೂರು ಮನ್ನಿ ಪೋಡದ ಯಾಕೆಂಡ ಈ ವಿಚಾರ ಉದ್ದ ಬೋಗಿ ನಡೆದ ಅವರ ನೆಕ್ ಸಾಧ್ಯತೆ ಈ ನೆಟ್ಟು ಈ ಗೊಂದಲ ಕೆಲವೊಂಜಿ ನಮ್ಮ ಸುಪ್ರೀಂ ಕೋರ್ಟ್ ನೆಟ್ಟ ಒಂದಿನ ಸುಪ್ರೀಂ ಕೋರ್ಟ್ ಕೊನಪಿನ ಚಿತ್ತನ ವ್ಯವಸ್ಥೆ ಕೊನಕ ಅಂಚದಣ್ಣರೆ ಈ ವಿಚಾರಗೂ ಬರಂದುಳ್ಳ ಜನಪದ ಮೂಲ ದೈವಾರಾಧನೆ ಮತ್ತೆ ಮೂಲತವಾದ ಬ್ರಾಹ್ಮಣರನ್ನ ಪ್ರಕ್ರಿಯೆ ಉಂಡು ಒಂದು ಏತ್ ಸರಿ ಅವು ಎಂಚ ಸರಿ ಪಣ್ಪನಿತ್ತ ಬಗೆಟ್ ಒಂಜಿ ಪಾತ್ರೆ ಕತೆ ನಮಸ್ಕಾರ ಏರು ಪಾತ್ರೆಂದಲ್ಲರೂ ಹೋಲ್ತರದು ಗೌತಮ್ ಪರ್ಂದು ಕುಟ್ಲರ್ದು ಪಾತ್ರೆರ್ನು ಪನ್ಲೆ ಗೌತಮ್ ಮತ್ತೆ ಮುಡುಪುನ ಇರುವೇರು ಬಿನ್ನೆರೆಗ್ಲ ಸೋಲೈತೆ ಸೊಲ್ಮೆ ಚಂದ ಒಂದುಲ್ಲ ಇತ್ತ ಕೇಳಿನ ಒಂಜಿ ಪ್ರಶ್ನೆ ಇತ್ತ ಪುರಾಣೋಡು ಪರಶುರಾಮ ದೇವೇರು ತುಳುನಾಡನ್ನು ಸೃಷ್ಟಿ ಮಲ್ತೇರು ಪಂದು ಪನೊಂದುಲ್ಲೇರು ಅಂಚನೆ ನಮ್ಮ ತುಳುನಾಡದ ಸತ್ಯ ಚರಿತ್ರೆಗೆ ಕೈಗನ್ನಡಿ ಬಂದು ನಮ್ಮ ಪೆರಿಯರು ಕಟ್ಟಿನಂಚಿನ ಸಂಧಿ ಬಾರ್ದನೋಡು ಬಂತೇರು ಅಂದ್ ಆ ಸಂಧಿ ಬಾರ್ದನದ ಉಲ್ಲೇಖದ ಪ್ರಕಾರ ಪಾನ ಬಡಕೊಂದು ಭೂಮಿ ಉಂಡಾನಾಗ ದೇವೇರು ಬೆರ್ಮೇರು ಉದಿಯಬೆಂತೇರು ಆದಿಮೂಲದ ಸತ್ಯೊಳೇನು ಉದಿಯಬೆಂತೇರು ಕುಡುದಕ್ಕದಿಂದ ಅರಿವಿರ್ಕದಿಂದ ತುಳುನಾಡು ಉಂಡಾಗ್ತಂದು ಬಂದು ನಮ್ಮ ಹಿರಿಯಾಕುಲು ಬಂತೇರು ಮೂಲು ಇತ್ತೆ ಪರಶುರಾಮನ ಕತೆಟ್ಟು ಪರಶುರಾಮಿರು ತುಳುನಾಡನ್ನು ಉಂಡು ಮಲ್ದೇರು ಪಂದ ಅಂಡಲ ಈ ತುಳುನಾಡನ್ನು ಉಂಡು ಮಲ್ತಿನ ಪರಶುರಾಮ ದೇವರಿಗೆ ತುಳುವೆರೆಗೆ ಮೇಲಾದ ಕುಲಕ್ಕು ದೇವರು ಒರಿ ಬೆರ್ಮೇರು ಆರುಪ್ಪುನಂಚಿನ ಆದಿ ಆಲಡೇಡು ಈ ಪರಶುರಾಮ ದೇವರನ್ನು ಉಂಡು ಮಲ್ತಿನಾರು ದಯಗ್ ಅರೆಗ್ ತುಳುನಾಡ ಆದಿ ಆಲಡೇಡು ಪೂಜನೆ ಇಜ್ಜಿ ಒಂಜಿ ಒಕ್ಕೊಂಜಿ ನಮ್ಮ ಕುಟುಂಬದ ಮೆಯ್ಯಾರಿಗೆದ ಸತ್ಯಲೂಪುನಂಚಿನ ನಡೆ ಕಲ್ಲುಟ್ಟಿ ಪಂಜುರಲಿ ಇಂಚಿತ್ತಿನ ನಡೆಟ್ಟು ಪರಶುರಾಮಗ ದಯಗ ಅಲ್ಪ ಒಂಜಿ ದಾಲ ಇಜ್ಜಿ ಒಕ್ಕೊಂಜಿ ನಮ್ಮ ನಾಗಮೂಲ ಸ್ಥಾನೋಡು ಪರಶುರಾಮಗ ಅಲ್ಪ ಆರಾಧನೆ ಇಜ್ಜಿ ಒಕ್ಕೊಂಜಿ ಆದಿ ಆಲಡೆ ಒಂಜಿ ಉದಾಹರಣೆ ಕೊರಂಡೆಯವ್ ಬಾಕಿದ ಪುರೈಕ್ ಸಂದೆ ಬರ್ಪುಂಡು ರಡ್ನೇತ ಪ್ರಶ್ನೆ ಅಂತ ಕೇಂದ್ರ ಈ ತುಳುನಾಡದ ಮೂಲ ದೇವೇರು ನಾಗೆ ಮುಲ್ತ ಅಪ್ಪೆ ಸಂತಾನದ ತುಳುವೇರು ನಂಬುನಂಚಿನ ನಾಗೆ ಇನ್ ಕಾಲೋಡು ಕನ್ನಡದ ಯಾಕೆ ಪಾತೇರ್ನು ರಡ್ನೇ ಬಂಜಿ ಪ್ರಶ್ನೆ ಬೊಕ್ಕೊಂಜಿ ದಾದಂದು ಕೇಂದ್ರ ಈ ನೆಟ್ ಹಲೋ ಪನ್ಲೆ ಇರ್ನೈತೆ ರಡ್ಡು ಪ್ರಶ್ನೆ ಕೇಂಡರು ನಾನೊಂಜಿ ಪ್ರಶ್ನೆ ನೆಂಪು ಮಲ್ತ ಕರೆ ಮಲ್ಪಲೆ ನೆಂಪಾಂಡ ನೆಂಪು ಮಲ್ತದ ಕರೆ ಮಲ್ಪಲೆ ಈ ರಡ್ಡು ಪ್ರಶ್ನೆಗಿತ್ತೆ ಉತ್ತರ ಪಾತೇರ್ಗ ನಮ್ಮ ಪರಶುರಾಮ ದೇವರನ ದೇವಸ್ಥಾನ ಉಂಡು ಪರಶುರಾಮ ಆರು ಕೇಂಡ್ ಅವತ್ತು ಆರಾಧನೆ ಪರಶುರಾಮ ದೇವರನ ದೇವಸ್ಥಾನ ಮೂಲ ಉಂಡು ಐಕ್ ರಡ್ಡು ಪಾತೆರೆಚ್ಚಿ ಆರಕೆ ಎನ್ನುವುದಾದಕ್ಕೆ ಅನ್ನಗ ಮುಲ್ತ ಒಂಜಿ ವೇದವವು ಕೆಂಡ ತುಳುನಾಡದ ವೇದವವು ಕೆಂಡ ಸಂದೀಪಾರ್ಧನಲು ಈ ಸಂದೀಪಾರ್ಧನಡಿ ತೆಂಗಲ ಮಸ್ತ್ ಪಾರ್ಧನಲು ಬರ್ಪುನಿ ಬೆರ್ಮೇರಿ ಕುಡುವರಿದಕ್ಕದ ಭೂಮಿ ಉಂಡ ಅಂಡ ಪಣಪನ ಚಿತ್ತ ನುಡಿಕಟ್ಟು ಉಂಡೆ ಆದಿ ಆಲಡೆ ಅಂಚ ಆದಿ ಆಲಡೆ ಬೆರ್ಮೇರಿನ ಆರಾಧನೆ ಸಿರಿಕಲ್ನ ಆರಾಧನೆ ಕುಮಾರನ ಆರಾಧನೆ ನಂದಿಗೋಣ ಮೈಸಂದಾಯನ ಆರಾಧನೆ ಇಂಚೆ ಬೆತೆ ಬೆತೆ ಲಕ್ಕೇಸಿರಿನ ಆರಾಧನೆ ಇಂಚ ಪೂರ ಉಂಡು ಅವು ಹತ್ತೊಂದು ಮಾಡ್ರೆ ನಮ್ಮ ತುಳುನಾಡದ ಆದಿ ಕಟ್ಲೆ ಆರು ಬಣ್ಪನೆ ಅಂಚ ಇತ್ತಂಡ ಅವಳು ಪರಶುರಾಮನ ಆರಾಧನೆ ದಾಯಿ ಇಜ್ಜಿ ಒಂಜಿ ವಾರೀತ್ಯ ಅನ್ಲ ಸಂದಿಡಾವಡು
ಪಾರ್ಧನುಡಾವಡು ನುಡಿಕಟ್ಟುಡಾವಡು ಅತ್ತನ ಆರಾಧನೆಡಾವಡು ಪರಶುರಾಮನ ದಾಯಿಚ್ಚಿ ಬೊಕ್ಕೋ ಒಂಜಿನೇ ಪ್ರಶ್ನೆ ಒಣ್ಣೆರೆ ಅಪ್ಪನ ರಡ್ಡನೇ ಪ್ರಶ್ನೆ ಮೂಲು ತುಳುನಾಡದ ನಾಗಾರಾಧನೆ ಬೆರ್ಮೆರು ನಾಗೆ ಲಕ್ಕೇಸರಿ ಇಂಚ ಆರಾಧನೆ ಪುಂಡು ದೈವಾರಾಧನೆ ನಾಗಾರಾಧನೆ ಮುಡಿಪು ಆರಾಧನೆ ತಿಮ್ಮಪ್ಪ ದೇವರಿನ ಆರಾಧನೆ ತುಳುನಾಡದ ಬಾರಿ ಪ್ರಾಮುಖ್ಯ ಆರಾಧನೆ ಅಂಚಿನಡೆ ಮೂಲ ನಾಗೆ ಮೂಲ ಕನ್ನಡ ಬಾತಿರ್ನಿ ದಾಯ ಅಂತ ಒಂಜಿ ಪ್ರಶ್ನೆ ಕೇನಂತೊಡ್ಡೆ ಅವು ಐಕ ಮುರಣ ದಿನ ಉತ್ತರ ಕೊಡ್ತಾನೆ ಅದಾದ ಗೊತ್ತು ಕನ್ನಡ ಚಾಮುಂಡಿಲ ಕನ್ನಡ ಬಾತಿರ್ ಅವು ದಾಯಂದ ಕೇಂಡ ಮೂಲು ಎಂಚ ಕೇಂಡ ರಡ್ಡು ಕಾರಣ ಉಂಡು ಇತ್ತೆ ಕುಂದಾಪುರ ಅಂಚಿ ಬೋನಗ ಈ ನಾಗಗ ಪಾತೆರ್ನಾಗ ಕನ್ನಡ ಪಾತೆರ್ ಐದಕ್ಕೆ ಇಂಚಿಂಚಿ ಬನ್ನಾಗ ಕೆಲವು ಕಡೆ ನಮ್ಮ ಬಾಕಿ ದೈವಳಿಗೆ ಕನ್ನಡ ಉಂಟು ಗಟ್ಟೊಡ್ದು ಬತ್ತಿನ ಅಂದ್ರೆ ಜತ್ತು ಬತ್ತಿನಿಂದ ಬಂದಾಗ ಚೌಂಡಿಗೆ ಕೆಲವು ಕಡೆ ಕನ್ನಡ ಬಾತಿರ ಆಂಡ ಅಂಚ ಬಾತಿರನ ಮಾತ ದೈವಗಳ ಕನ್ನಡ ತುಳು ರಾಜ್ಯ ಗಟ್ಟ ಬಳಿ ದೈವಳಿಗೆ ಜುಮಾದಿಗೆ ಬಾರ್ದ ಜುಮಾದಿಗಳ ಕನ್ನಡ ಬಾತಿರ ಅಂಚ ಆಪುಜಿ ಮಲಯಾಳಂ ಬಾತಿರ ಆಂಡ ಆರ್ಬಣ್ಪನೆ ಅವಳು ಮಲಯಾಳಿ ಬಾತಿರಡು ಮೂಲ ಕನ್ನಡ ಬಾತಿರಡು ತುಳುವನೆರಡು ದಾಯೇ ತುಳು ಬುಡ್ದು ಕನ್ನಡ ಬಾತಿಯರ್ ನೊಂದು ಬಣ್ಪನ ಪ್ರಶ್ನೆ ನೆಕ್ ಒಂಜಿ ಉತ್ತರ ಮರಣೆ ಕೊಡ್ತಾನೆ ಬಂಡ ಸಮರ್ಥನತೆ ನಮ್ಮ ಬನ್ನ ಸರಿಂದತ್ತು ಒಂಜಿ ಉತ್ತರದಾದ ಗೆಂಡ ನಮಕ್ ಮೂಲು ಕೆಲವೊಂಜಿ ದೈವಳೇನು ಒಂತ ಮೇಲ್ಸ್ತರಕ್ಕೆ ಕೆಲವು ಯಾರದ ತುಳುವೇರ್ನ ಆರಾಧನೆ ನಾಗನ ದೇವರಂದದೆ ತೊಂದಾಯಿ ಬೊಕ್ಕ ಓವು ದೇವಿ ದರ್ಶನ ಅಂದ ಮೂಲ ಎಂಚಿನ ಮಲ್ತಾನ ಉಳ್ಳಾಲ್ತಿಗೆ ದರ್ಶನ ಆ ದೇವರಂದು ದೆತ್ತೊನ್ನವಿನ ದರ್ಶನ ಮತ್ತಿನಕ್ಕೆ ಐಕ ಪೂರ ಕನ್ನಡ ಬಾತಿಯನ್ನ ಕೊರಿಯ ಮಮ್ಮಾಯಿ ದರ್ಶನದ ಕನ್ನಡ ನಾಗ ದರ್ಶನದ ಕನ್ನಡ ದೇವಿ ದರ್ಶನದ ಕನ್ನಡ ದುಂಬು ಬಕ್ಕುಂಜಿ ಬತ್ತಿನವೇನು ಅವೇನು ದೇವರಿಂದ ಆರಾಧನೆ ಕನ್ನಡ ಬಾತಿರನ್ನವೇ ಸರಿಯಿಂದ ತೋಜಿ ನಡೆದ ಅವರ ನಿಜವಾದ ನಾಗಗ ದರಿಪನಗಲಿ ತುಳು ಗೊತ್ತುಜ್ಜೋ ನಿರರ್ಗಳವಾದ ತುಳು ಬಾತಿರನಗಳು ತುಳು ಸಹಿಬಾಡ್ನಕಲು ಉಲ್ಲೇರು ಆಂಡ ಆ ಕೂಲು ಆ ರೀತಿ ದೆತ್ತೊಂದ ಭಾಷೆ ಕಣತು ದಿಪ್ಪೇರೋ ಹೊರತಾದ ನಾಗಗ ಭಾಷೆ ಒಂದು ಏರಿಯಾ ಗೊತ್ತು ದೇವರಿಗೆಲ್ಲ ಭಾಷೆ ಗೊತ್ತು ಸಂಸ್ಕೃತ ಬಾತಿರ್ನ ಬೆರೆನೆರಂದಂಡ ಸಂಸ್ಕೃತ ಕೇಂಡ ದೇವರಿಗೆ ಕೇನುಂಡು ತುಳು ಬಾತಿರ್ನದ ದೇವರಿಗೆ ಭಾವನೆ ಮುಖ್ಯ ಅತೆ ಆ ಪಂಡ ಭಾಷೆ ಎಂದು ಮಣ್ತು ನಾವು ನರಮಾನಿ ಮೂಲತವಾದ ಜಗತ್ತಿಡಿತ್ತಿನ ಒಂಜಿ ಭಾಷೆ ಪೊಟ್ಟ ಭಾಷೆ ಕೈ ಭಾಷೆ ಅವೇ ಗಗ್ಗರ ತೆಚ್ಚಿಡ ದೈವದ ನಾವು ಭಾಷೆ ಐದೊಕ್ಕ ಬಾಯಿ ಭಾಷೆ ಅತೆ ಪೊಟ್ಟ ಭಾಷೆ ಬಂಡವ ಹಾಳುಂದತ್ತು ದುಂಬು ಕೈ ಭಾಷೆಡತ್ತೆ ಕೈ ಸನ್ನೆಡೆ ಕಣ್ಣು ಸನ್ನೆಡೆ ಇಂಚಾನಗ ನೆತ್ತ ಬಗ್ಗೆ ಎಕಡು ಬನ್ನ ಆದಿ ಆಲಡೆಡ ದಾಯಿಜ್ಜಿ ಪಣ್ಪುನವೇನು ಎಕಡು ಬನ್ನಕ್ಕೆ ಸೇರ್ಸಗ ನಾನೊಂದಿನ ಬಾರಿ ಸೋಕುಡು ನೆಕ್ಕಂದೆ ಒಂಜಿ ಸಮರ್ಪಕವಾಯಿ ವೇದಿಕೆ ಖಂಡಿತ ಮೆತ್ತುಡು ಅವು ತುಳಿಪು ಒಂದು ಪಣ್ಪನೆ ಅಕಲ್ನ ಜ್ಞಾನದ ದಾಹ ಅಕ್ಲೆಗೆ ಬಡ ಉಂಡಾಯ್ತು ಬಾಜೆಲುಂಡು ಅಂಚಾಯ ನಡೆದವರು ನೆಕ್ಕ ಅರ್ಥ ಕೊರುಡು ಎಲ್ಲ ದಿನ ಬಾಕಿ ಸಮುದಾಯದಕಲು ಬತ್ತಿನಕ್ಲೆ ಬಾಕಿ ಧರ್ಮೀಯರು ಕೇನ್ನಕ್ಲೆಗೆ ಉತ್ತರ ಕೊರ್ಪನ ತಾಕತ್ತು ನಮಡಬೋಡು ಗೊಂದಲ ವಿದ್ವಾಂಸರು ಜಾನಪದ ಅಂಚಂದು ಕೆಲವೊಂಜಿ ಸರ್ತಿ ನಮ ಒಂಜೆತ್ತ ಮಿತ್ತು ಒಂಜಿ ಆರೋಪಾಪನ ಕ್ರಮ ಉಂಡು ತಪ್ಪುಂದತ್ ಆರೋಪಾಪನ ಕ್ರಮ ಆರೋಪ ಆಂಡಲ ಅವು ಸಮರ್ಥನೆ ಬೋಡು ತುಳು ಒಂಜಿ ಪಾತ್ರೆ ಉಂಡು ಕಂಡೊನ್ನಾಯಗಲ ಪಂಡೊಂಡ್ರೆ ಗೊತ್ತು ಬೋಡು ಕಂಡೊನ್ನಾಯಗಲ ಪಂಡೊಂಡ್ರೆ ಗೊತ್ತು ಬೋಡು ಈ ಪಂಡೊಂಡ್ರೆ ಗೊತ್ತಾ ಅಂತಿನ ಕಂಡೊನ್ನೆಕ್ಕು ಐಕ್ ಎಂಚಿನ ಯಜಮಾನಿ ಜಿಂದಾಪುಂಡು ಅಪಗ ನೆಕ್ಕು ಯಜಮಾನಿ ಗೊರ್ಪನಂಚಿತ್ತನ ಕ್ರಮ ದುಂಬುದ ದಿನೋಕಲೆಗೆ ಈ ಒಂಜಿ ವ್ಯವಸ್ಥೆ ಆಪುನಂಚಿತ್ತನ ಕೆಲಸ ಈ ತುಳಿಪು ಕೂಟ ಆ ಒಡೆ ಆಂಡ ಮಾತ್ರ ಈಜಿಂಡ ಕೆಲವೊಂಜಿ ರೀತಿ ಏನು ತೂತೆ ಮಸ್ತು ಪುಸ್ತಕಲೆಡು ಮಸ್ತು ವಿದ್ವಾಂಸರ್ನ ಲೇಖನಲೆಡು ಈರು ಬಣ್ಣಂಚಿತ್ತನ ಕುಂಡಂತಾಯರ್ನ ಆರ್ಟಿಕಲ್ ಕುಂಡಂತಾಯರ್ನಂಚಿತ್ತನ ಪುಣ್ಯಾತ್ಮರು ಭಾಸ್ಕರ ಭಟ್ರನಂಚಿತ್ತನ ಮಕ್ಳಿನ ಪೂರ ದೆತ್ತೊನುಗ ದೆತ್ತೊಂದು ನೆತ್ತ ಬಗೆಟ್ ಸರಿಯಾಯಿನಂಚಿತ್ತನ ಅಧ್ಯಯನಾತ್ಮಕವಾಯಿನಂಚಿತ್ತನ ತುಲನಾತ್ಮಕವಾಯಿನಂಚಿತ್ತನ ಇದಮಿತ್ತಂ ಬಂಡ ಏರ್ನಲ ಭಾವನೆಗೆ ಗಾಸ್ಯಾವಂದನಲಕ ಒಂಜಿ ಇದಮಿತ್ತಂ ಮುಂದು ಒಂಜಿ ನಿರ್ಣಯ ಬೋಡು ನಮಸ್ಕಾರ ನಮಸ್ಕಾರ ಹಲೋ ನಮಸ್ಕಾರ ಏರು ಬಾತಿರಂದುಲ್ಲರು ಮುಖೇಶ್ ಗಂಧಗಾಡು ಮುಖೇಶ್ ರೇ ಬನ್ಲೆ ಮೂಜನಕ್ಲ ಸೊಲ್ಮೇಲು ಬನ್ಲೆ ಎಂಕ್ ಒಂಜಿ ಎಲ್ಯ ಪ್ರಶ್ನೆ ಎಲ್ಯತೆ ಪಲ್ಲೆ ಎಂಕ್ ದಾದಗೆನ್ನಗ ಕರ್ಮೆರಿನ ಸುರುಲೆಪ್ಪುನು ಮನ್ಪುನಂಚಿತ್ನ ವಿಚಾರ ಮುರಣಂಜಿಕೆ ಎಂದು ಬತ್ ಮಂಚಾದುಪ್ನ ದೈವ ನೂಲು ಪಾಲಡು ಅಸ್ರಣ್ಣೆರಿನ ಬ್ರಾಣೆರಿನ ಸುರುಲೆಪ್ಪುನು ಬತ್ತ ಒಂಜಿ ವಿಷಯ ಬೋಡಿತ್ ಎಂಚ ಬೋಡು ದೈವಾರಾಧನೆ ಕಲೆಕ್ಟ್ ವಿಶ್ವಕರ್ಮೆರಿನ ಸುರುಲೆಪ್ಪುನಂಚಿತ್ನ ವಿಚಾರಣೆ ಅದು ಬ್ರಹ್ಮತ್ವನ ಸುರುಲೆಪ್ಪುನಂಚಿತ್ನ ವಿಚಾರಣ ಎಂದು ಇಂಕೊಂಜಿ ಇತ್ತೆ ದೈವದ ಕಲಟ್ ಬ್ರಾಣೆರಿನ ದುಂಬುಲೆಪ್ಪುನ ಅತ್ತ ವಿಶ್ವಕರ್ಮೆರಿನ ದುಂಬುಲೆಪ್ಪುನ ಪಣಪನಂಚಿತ್ತನ ಬಂಡ ದೈವಲೆಪ್ಪುನು ನೂಲು ಪಾಲು ಬ್ರಹ್ಮಸಭೆ
ಅದೇ ಅಂದ್ ಅಪಗ ಓವು ಅಂತ ಕೇಳಣ್ಣರೆ ಅಂದ್ ತುಲೆ ಲೆಪ್ಪು ಪನ್ಪಿನಂಚಿನ ವಿಚಾರ ಬೇತೆ ಇತ ಉದಾಹರಣೆಗೆ ಒಂಜಿ ದೈವ ಒಂಜಿ ಉಂಡಾಯಿ ಕೂಡ್ಲೆ ಸುರೂಟು ಐಟ್ ಲೆಪ್ಪುಂದತ್ತು ಎನ್ನ ಶಿಲ್ಪಿಗೆ ಸಂದು ನಂಚಿನ ಪಣವು ಗೌರವ ಸಂದುದುಂಡ ಪನ್ಪಿನಂಚಿನ ಪ್ರಶ್ನೆಗೆ ಸ್ವಾಮಿ ಅವತ್ತು ಕನ್ಪನೆ ಇತ್ತೆ ದೈವದ ಕಲಟ್ಟು ದೈವ ಪದ್ನಾಜಿ ಕಟ್ಲೆಡು ನುಡಿ ಕಟ್ಟಿಗೆ ಬತ್ತು ಓಪನ್ ಪೂರ ನೇಮ ನೇಮದಿಚ್ಚಾಡು ಪ್ರತಿಮಾ ನೆಚ್ಚಿಡ ಬಾಯಿ ಜತ್ತದು ಅವು ನೂಲು ಪಾಲ ಲೆಪ್ಪುಂಡತೆ ಐಟ್ ಬ್ರಹ್ಮಸಭೆ ಏರೇನು ಬ್ರಾಣೆರೇನೆ ಲೆಪ್ಪುನು ಬ್ರಾಣೆರೇನೆ ಲೆಪ್ಪುನು ಐದು ಬೊಕ್ಕ ನಮ್ಮ ವಿಶ್ವಕರ್ಮೆಯರನ್ನ ಬರ್ಪುಂಡು ಅಂಚ ಬ್ರಾಹ್ಮಣೇರೇ ಸುರು ಅವು ಎಂಕಲು ಯಾನು ಪಂಡಿನ ತೀರ್ಮಾನ ಅಂದತ್ತು ಕಟ್ಟಪ್ಪಣೆ ಅಂದತ್ತು ಯಾನು ನೂರು ಕಡೆಗೆ ಪೋತಿನಂಚಿನ ವಿಚಾರ ಸಂದರ್ಭಡು ದೇಶಕೋಶ ತಿರುಗದು ಭಾಷೆ ಕಲ್ತದು ಇಂಚ ಮಾತ ವಿಷಯ ಸಂದರ್ಭಡು ಮಸ್ತ್ ಕಡೆಟ್ ಬ್ರಾಹ್ಮಣ ಜಾತಿನೇ ನೆಕ್ಕೊಂಜಿ ಕುಡೊಂಜಿ ಉತ್ತರ ಕೊರ್ಪುಂಡ ಈರು ತಿರುಗಿಲಕನೆ ಕುಡೊಂಜಿ ಉತ್ತರ ಕೊರ್ಪುಂಡ ಈ ಲೆಪ್ಪು ಪಣಪುನಂಚಿತ್ತನ ವಿಚಾರ ಪ್ರಾದೇಶಿಕವಾದ ಭಿನ್ನತುಂಡು ಎಂಚ ಅಂದ ಪನ್ಕ ಮಕ್ಳೆ ಗೊತ್ತಾವಡು ಜನಕ್ಲೆಗೆ ಅರಸು ಪಟ್ಟದ ಒಂಜಿ ಪ್ರಾಬಲ್ಯ ಇತ್ತಿನಲ್ಪ ಸುರು ಅರಸುಲೆನ್ ಲೆಪ್ಪುನು ಮಣಿಪಂದೇವೇರೇನು ಐದು ಕಸರಣ್ಣೆರನ್ ಲೆಪ್ಪುನು ಬಟನಕ್ಲೆ ಅವೇ ಪ್ರಾದೇಶಿಕವಾದ ಅವಳು ಸುರು ಅರಸುಲೆನ್ ಲೆಪ್ಪುನು ಅರಸುಲಣ್ಣ ಜೈನರೇನು ಅಕ್ಲೆನ್ ಲೆಪ್ಪುನು ಐದು ಬೊಕ್ಕೋ ನಮಕ್ ಬ್ರಾಣೆರನ್ ಲೆಪ್ಪುನು ಒಂಜಿ ಮರ್ಗಿಲ್ಡ್ ಅವೇ ಕುಡೊಂಜಿ ಮರ್ಗಿಲ್ಡ್ ಏರೆ ಇಪ್ಪಡು ಸುರು ಅವಳು ಬ್ರಾಣೆರನ್ ಲೆಪ್ಪುನು ಐದೊಕ್ಕ ಬಾಕಿ ಖಂಡಿತ ಆಂಡ ದೈವದ ಕೊಡಿಯೇಟಿ ಎಂಚ ಕ್ರಮ ಗೊತ್ತುಂಡೆ ಅನ್ನರೆ ಒಂದು ಜನಕ್ಲೆ ಈ ಸೂಕ್ಷ್ಮ ಗೊತ್ತುಚ್ಚಿ ದೈವದ ಪೂರ ನೇಮಾಂಡು ಕೆಲವು ಕಟ್ಟುಗಳು ಇಂಚಿನ ಕಟ್ಲೆಪ್ಪಡು ಬಲಿತ್ತಡೆಬೋದು ಉಂತುದು ಅವಳು ಸುರುಳೆಪ್ಪುನೆ ಏರಿಯಾ ಎನ್ನ ಮೂಲ್ಯ ದುಂಬಲ ಪಂಡ ಆ ಮೂಲ್ಯ ಬಂಡೇರು ಜಾತಿ ಮೂಲ್ಯ ಎಂದತ್ತು ಏರು ದೈವದ ಚಾಕಿರಿ ಮಲ್ತೊಂದಲ್ಲೇ 374 ದಿನ 16 ಸಂಕ್ರಾಂತಿ ಗರ್ಭ ಆಯನ್ ಲೆಪ್ಪುಲ ಸತ್ಯ ಸುರೂ ದೈವ ಬಾತಿರ್ನು ಆಯಡ ಬಾತಿರ್ದು ದೈವ ಆಯಡ ಕಟ್ಟು ಬನ್ಪನೆ ಅಪಗ ಅವಳು ಜಾತಿದ ವಿಷಯ ಬತ್ತುಜಿ ಅವಳು ಏರು ಮಲ್ತಲ್ಲ ಆಯಡ ಪಾತಿರದಾಗ ರಾಜ್ಯದ ಕಲ ಬಂಡ ರಾಜ್ಯ ಮಲ್ತಿನ ವ್ಯವಸ್ಥೆ ರಾಜ್ಯ ಮಲ್ತಿನ ಕಟ್ಟುಪಾಡೆ ಬಾತಿರೋಡತ್ತೆ ಕಟ್ಟುಪಾಡವು ರಾಜ್ಯ ಮಲ್ತಿನ ಕಟ್ಟುಪಾಡು ಅವಳು ರಾಜ್ಯೋಡು ಆ ವ್ಯತ್ಯಾಸ ದೀತೇರು ಏರೆಗೆ ಸುರುತ್ತ ಸ್ಥಾನ ಕೊಡ್ತೇರು ಏರೆಗೆ ಬೊಕ್ಕದ ಸ್ಥಾನ ಕೊಡ್ತೇರು ಸ್ವಾಮಿ ಯಾನು ಪ್ರಾದೇಶಿಕವಾದ ಭಿನ್ನತೆ ಉಪ್ಪುಂಡಂದು ಅಂಡ ಐಟ್ ಸುರುಟು ಪಾತೆರ ಬರ್ಪುನನೆ ಪೂರ್ವ ಕಟ್ಲ ಪ್ರಕಾರ ಪನ್ಪಿನಂಚಿನ ವಿಚಾರ ಅಪಗ ಆ ಜಾಗೆಡ್ ಪೂರ್ವೋಡು ಏರೆಲ್ಲ ಎತ್ತೊಂತಿರು ಅಕ್ಲೆಲ್ಲ ಎತ್ಕೊಂಡು ಲೆಕ್ಕ ಅಂಚ ಆಂಡ ಈ ಸಾರ್ವತ್ರಿಕವಾದ ಇಂಚಿದ ಮರಗಳು ಹೆಚ್ಚಿಗೆ ಎಪ್ಪುನು ಬ್ರಹ್ಮಕುಲ ಅವಳ ನೂಲುಪಾಲು ಬ್ರಹ್ಮಸಭೆ ಅಂದ್ರೆ ಬೆರಣೇರು ಅಂತ ಬತ್ತಂಡ ಅವ ಅಕ್ಲೇನ್ ಲೆಪ್ಪನ ಇಟ್ಟು ರಡ್ಡು ಪಾತೆರ ಪ್ರಾಣಿರಿತ್ತಲ್ಲ ಕೆಲವು ಕಡೆ ದೈವ ಲೆಪ್ಪುಂಡು ತಂತಿರಿದಾರೆ ಅಂದ್ರೆ ಒಂದೊಂದು ಗೊಂದಲ ಉಂಟು ಇದೆ ಅನ್ಕೇನು ಕದ್ರಿ ದೇವಸ್ಥಾನಡು ಅತ್ತಂಡ ಬೇತೆ ಒಂಜಿ ಕಡೆ ಒಂಜಿ ದೇವಸ್ಥಾನಡು ಪ್ರಧಾನ ಬ್ರಾಣಿರ್ನಿಕ್ಲು ಅರ್ಚನೆ ಮಲ್ಪನ ಒಂಜಿ ಇಲ್ಲಲ್ಲಿ ನೇಮ ಹಾಪುಂಡು ಈರ್ಲ ಬರ್ಪರು ತಂತ್ರಿದಾರ್ಲ ಬರ್ಪೇರು ಪಂಡ ಇತ್ತೆನಿಗ್ಲು ಕದ್ರಿದ ತಂತ್ರಿ ಕೆಲವು ಕಡೆ ಬೇತ ಕಡೆ ತಂತ್ರಿದ ಬತ್ತು ಕುಲ್ಲು ಬೇರೆ ಕುಲ್ಲು ದಾನಕ ದೈವ ಬಟ್ರೇಂದು ಲೆಪ್ಪುಂಡು ಅಪಗ ಬಟ್ರೇಂದು ಲೆಪ್ಪೋಡ ತಂತ್ರಿದಾರೆ ಸುರು ಲೆಪ್ಪಡ ವಾ ಬಟ್ರೇಂದು ಲೆಪ್ಪಡು ಎಂಚಿನ ಲೆತ್ತನಂದಾಂಡಲ ಅಲ್ಲು ಸುರೂಟು ಕ್ಷೇತ್ರದ ತಂತ್ರಿದಾರೆಗೆ ಮರ್ಯಾದೆ ಅಂದು ಬೊಕ್ಕ ಪೂರ್ ಅರ್ಚಕೇರಿಗೆ ಸುರುಟು ತಂತ್ರಿದಾರೆ ಅವಳು ದೈವಕೆಯನ್ನು ಬಟ್ರೆ ಏರುಂಡು ನೂಲುಪಾಲ ಬ್ರಹ್ಮಸಬಡಿಕೆಯನ್ನ ಬಟ್ರೆ ಬನ್ನೋಡು ತಂತ್ರಿದಾರೆ ಅವಳು ಕದ್ರಿಡಿ ಎಂಚಕೆಂಡಂದಾಂಡ ತಂತ್ರಿದಾರೆಗೆ ಆಯ್ ಬೊಕ್ಕದ ಮರ್ಯಾದೆ ಮಹಾರಾಜೇರಿ ಅತ್ತ ಅವಳು ಎಂಚಕೆಂಡ ಕದ್ರಿಡಿ ಕದ್ರಿದ ತಂತ್ರಿ ಅಲ್ತಾರೆ ಅಪಗ ಬತ್ತಿ ಬಿನ್ನಾಗ ಸುರುಟು ಎಂಚ ಬೇತೆ ಒಲ್ತಾಂಡ್ಲ ತಂತ್ರಿ ಬತ್ತಿರಂದಾಂಡ ಅಲ್ತ ಆ ಒಂಜಿ ಬಟ್ರ ಪನುಡು ಏರುಂಡು ನೂಲು ಪಾಲು ಬ್ರಹ್ಮಸಭೆ ಅಪಗೆ ಇರು ಬಣ್ಪುನೆ ಬಿನ್ನೆರೆಗೆ ಸುರುತ ಮರ್ಯಾದೆ ಐದಕ್ಕ ಬಿನ್ನೆರೆಂಡು ಬಣ್ಪುನೆ ಬೊಕ್ಕ ಕ್ಷೇತ್ರದ ತಂತ್ರಿಗೂ ಸುರುತ ಮರ್ಯಾದಿ ಬತ್ತಿ ಬಿನ್ನಾಗ ಬೊಕ್ಕದ ಮರ್ಯಾದೆ ಕದ್ರಿಡು ಅರಸುಲುಂದಾನ್ಲ ಸುರು ತಂತ್ರಿದಾರೆ ಐದು ಅರಸುಲೆ ಅಂಚ ಕ್ಷೇತ್ರದ ಭಿನ್ನತೆ ಅವೇ ಇರೆಗ್ ನಮ್ಮ ಮೂಡುಬಿದ್ರೆ ಅಂಚಿ ಮರ್ಗಿಲ್ಗೆ ಬಂಡ ಅವಳು ಅರಸು ಬಟ್ಟ ಎಂಕ್ಲಿಗೆ ನೇಮ ಕಟ್ಟೋಡ್ಲ ಅವಳು ಓದ ಪಟ್ಟಿ ಆವಡು ಅರಸುಲ್ ನಾವು ಏರೆಗಲ ವಾ ಜನ ಪಟ್ಟಿ ಆವಡು ಅವಳು ಸುರು ಮಣಿಪಂದೇವೇರು ಅವಳು ಅರಸುಲೆಗೆ ಅಪ್ಪನೆ ಅದು ಬೊಕ್ಕ ಪ್ರಾದೇಶಿಕ ಭಿನ್ನತೆ ಅಪಗ ವಿಶ್ವಕರ್ಮ ಪೂಜೆ ಕುತ್ತಿ ಪೂಜೆ ಮಲ್ಪುನೆಟ್ ಒಂಜಿ ಕರೆ ಬತ್ತಿನ ಒಂಜಿ ವಿಷಯಕ್ಕೆ ಏನು ಪಂಡಂದಾಂಡ ಈ ಕುತ್ತಿ ಪೂಜೆ ಮಲ್ತಿ ಬೊಕ್ಕ ಕೂಡ ಬ್ರಾಣೇರ್ನಕುಲು ಐಟ್ ಆವಾಹನೆ ಮಲ್ಪುನ ಅಗತ್ಯ ಉಂಡ ವಿಚಾರ ಬತ್ತಂಡು ಅಪಗ ಈ ಕುತ್ತಿ ಪೂಜೆ ಪಂಡಂದಾಂಡ ನೇರವಾದ ವಿಶ್ವಕರ್ಮ ದೇವರಿಗೆ ಪೂಜೆ ಇತ
ಆ ವಿಶ್ವಕರ್ಮೆರು ಮನೆ ಮಂಚವು ಮಾತ ಅಥವಾ ಕಲ್ಲು ತಾವಡು ಮರ ತಾವಡು ಒವೇ ಒಂಜಿ ಮನೆ ಮಂಚವು ಮಲ್ತದು ಅಲ್ಪ ಮನೆ ಮಂಚವುಡು ಪೂಜೆ ಮಲ್ಪುನು ಏರಿಕೆಂಡಂದಾಂಡ ಒಂಜಿ ವಿಶ್ವಕರ್ಮ ದೇವರಿಗೆ ಬೊಕ್ಕೊಂಜಿ ಆ ವಿಶ್ವಕರ್ಮ ದೇವರನ್ನ ಒಟ್ಟು ಆಯುಧ ಪೂಜೆ ಅಂದು ನಮ್ಮ ಪನುಲಿ ದಾಯ ಆಯುಧ ಪೂಜೆ ಪಂಡಂದಾಂಡ ಆ ಮರನು ಒಲ್ಪಡ್ದು ಕನವುಡು ಒಲ್ಪಡ್ದು ಕನೆಯರ ಬಲ್ಲಿ ಪನ್ಪಿನೆಂಚಿನ ಜ್ಞಾನ ವಿಶ್ವಕರ್ಮೆರೆಗುಂಡು ಐತ ಜ್ಞಾನ ಎಂಕ್ಲೆಗಿಚ್ಚಿ ಆಂಡ ಆ ಮರ ಎಂಚ ಉಪ್ಪುಡು ಒಲ್ಪಡ್ದು ಕನವುಡು ಎಂಚ ಕನವುಡು ಪನ್ಪಿನೆಂಚಿನ ವಿಷಯ ವಿಶ್ವಕರ್ಮೆರೆ ಗೊತ್ತುಪ್ಪುಂಡು ಅಪಗ ಐಟದಾಲ ಎಂಚಿನಾಂಡ್ಲ ವ್ಯತ್ಯಾಸ ಅಣ್ಣಂದಾಂಡ ಕ್ಷಮಿಪಿಲೆ ಪನ್ಪಿನೆಂಚಿನ ವಿಚಾರುಡು ಆ ಸುರೂಟು ಮಲ್ಪುನಂಚಿನ ಪೂಜೆ ವಿಶ್ವಕರ್ಮ ಪೂಜೆ ಉದಾಹರಣೆಗೆ ಒಂಜಿ ಪಂಜುರುಳಿನ ಮನೆ ಮಂಚ ಒಂದಾಂಡ ಪಂಜುರುಳಿನ ಆವಾಹನೆ ಮಲ್ಪುನತ್ತಕುಲು ಅಕುಲ ಪಂಜುರುಳಿನ ಮನೆ ಮಂಚವುಗೂ ಮಲ್ತಿನ ಮನೆ ಮಂಚವುಡು ಸೂತ್ರಗೂ ಅಥವಾ ಆಯೋಗು ದಾಲ ವ್ಯತ್ಯಾಸ ಬತ್ತಿತ್ತನಂದಾಂಡಲ ಐಟ್ ಬಾದಿ ಪಂದೆ ಉಪ್ಪಡು ಯಜಮಾನಗ ದಾಲ ಅವರ ಬಲ್ಲಿ ಪನ್ಪಿನೆಂಚಿನ ಉದ್ದೇಶವಾದ ಐಟ್ ವಿಶ್ವಕರ್ಮ ಪೂಜೆ ಮಲ್ಪುಯಿರು ವಿಶ್ವಕರ್ಮ ದೇವರೇನು ಬೊಕ್ಕ ಕಾಳಿಕಾಂಬೆ ವಿನಾಯಕನು ಪೂಜೆ ಮಲ್ಪುನಂಚಿನ ಪ್ರಕ್ರಿಯೆ ಅವು ಕುತ್ತಿ ಪೂಜೆ ಅವು ಕುತ್ತಿ ಪೂಜೆ ಬೊಕ್ಕ ಬಿಂಬಶುದ್ಧಿ ಮಾತ ಆವೆರುಂಡು ಪಂಚಾಮೃತ ಅಭಿಷೇಕ ಮಾತ ಆವೆರುಂಡು ಐತ ಮನದಾನಿ ಪ್ರತಿಷ್ಠಾನಗ ಆವಾಹನೆ ಮಲ್ಪುನು ಎಂಕುಲು ಅಪಗ ವಿಶ್ವಕರ್ಮೆರು ಆವಾಹನೆ ಮಲ್ತದಾಯಿ ಬೊಕ್ಕ ಬಟನಕಲ್ ಮಲ್ಪೋಡ ಪನ್ಪಿನೆಂಚಿನ ಪ್ರಶ್ನೆಗೆ ವಿಶ್ವಕರ್ಮೆರು ದೈವನ ಆವಾಹನೆ ಮಲ್ಪುನು ಅತ್ತವು ಅವನು ವಿಶ್ವಕರ್ಮ ಪೂಜೆ ಮಲ್ಪುನು ಒಂದು ಲೆಕ್ಕ ಆ ದೈವನು ಓ ದೈವ ಅವನ ಆವಾಹನೆ ಮಲ್ಪುನು ಬಟನಕಲು ಅಥವಾ ಈ ಬಗೆಟ್ ಇನ್ನೊಂದು ಅಭಿಪ್ರಾಯ. ನಮಸ್ಕಾರ ಏರು ಬಾತಿರಿಂದಲ್ಲ ರೋಲ್ತಿರೋದು. ನಮಸ್ಕಾರ ಅಣ್ಣರ ನೆಟ್ಟಿ ಇಂಚೊಂಜಿ ಸಂಗತಿ ಉಂಡುಲ ಪನೊಲಿ ಈತ ಇರು ಪನ್ನೆಟ್ಟು ಎಂಚಂದಕೆಂಡ ಅಕ್ಕುಲು ವಿಶ್ವಕರ್ಮರು ಆಚಾರ್ಯರು ಆರಾಧನೆ ಮಲ್ತೇರು ಮಲ್ತದ ಅಕಲ್ನ ಕರ್ಮಾಂಗ ಮುಗಿತೇರು ಮೂಲು ಬತ್ತಂಡ ಐದು ಬೊಕ್ಕೋ ಇಡೀ ಕುಲಕೋಟಿ ಕೂಡು ಕುಟುಂಬ ಸೇರ್ದು ನಿಕ್ಲೆ ನಿಯುಕ್ತಿ ಮಲ್ಪನು ನಿಕ್ಲು ಲೆಪ್ಪಂದೆ ಬರ್ರೆಜ್ಜೆ ಅತ್ತು ಲೆಪ್ಪಂದೆ ಎಂಚ ಗೊತ್ತುಂಟು ಈತ ತುಲೆ ಒಂಜಿ ವಿಷಯ ಪನ್ಪೆ ಈತ ಈತ ಮಾತ ಕೆಲವು ಮಾತ ಈತ ಬ್ರಹ್ಮಕಲಶ ಅಗತ್ಯ ಉಂಡ ಅಥವಾ ಭಟ್ರನಕುಲುವೆ ಪುರ ಇಂಚ ಮಾತ ಮಲ್ತೇರು ಬೋರ್ಡು ಮಾತ ಇಂಚ ಆತನೊಂದು ನೆಟ್ಟು ದಾಯ ಗೊತ್ತುಂಡೆ ಯಾನು ಪ್ರೀತಿಪೂರ್ವಕವಾದ ಒಂಜಿ ವಿನಮ್ರ ವಿನಂತಿ ದಾದ ಭಕ್ತೆರಡ ಅಂತ ಪನ್ಪೆ ಯಾನು ವೀಕ್ಷಕರಡ ಅಂತ ಪನ್ಪುಜಿ ಭಕ್ತೆರಡ ಅಂತ ಪನ್ಪೆ ದಾಯಕೆಂಡಂದಾಂಡ ಅಕುಲು ಫ್ಲೆಕ್ಸ್ ಪಾಡ್ನಗ ಆವಡು ಬೋರ್ಡ್ ಪಾಡ್ನಗ ಆವಡು ಲೆಪ್ಪು ಕೊರ್ನಗ ಆವಡು ಉದಾಹರಣೆಗೆ ಬಟನಕಲ್ಡ ಕೇಂದ್ರದ ಬೋರ್ಡ್ ಪಾಡು ಜೀರಕುಲು ಅಕುಲು ಲೆಪ್ಪು ಕೊರದು ಬೋರ್ಡ್ ಪಾಡು ಇನ್ನು ಆಮಂತ್ರಣ ಪತ್ರಿಕೆ ಮಾತ ಸೀದಾ ಕೊರ್ಪೇರು ಅಪಗ ಬಟ್ರನಕುಲು ಮಲ್ಪುನು ಪನ್ಪಿನೆಂಚಿನ ಅಪವಾದ ಸರಿ ಅತ್ತವು ವಿಷಯ ನಿಯುಕ್ತಿ ಮಲ್ಪುನು ಎಂಕುಲು ಲೆಪ್ಪಂದೆ ಓಲ್ಲ ಪೋಯರೆಜ್ಜಿ ಎಂಚ ಕೆಂಡಂದಾಂಡ ಇತ್ತ ಎಂಚಿನ ಪಂಡಂದಾಂಡ ಈ ಬ್ರಹ್ಮಕಲಶ ಆವಡು ಎಂಕುಲು ಮಾತಲ ಮಲ್ಪುನು ಆ ಏರು ಲೆತ್ತೇರು ಏರ್ನ ಮನೆತನ ಐತ ಶ್ರೇಯಸ್ಸಿಗೆ ಬೋಡಾದ ಮಲ್ಪುನು ಹೊರತು ಐಕ್ ಎಂಕುಲು ಹೇರುನು ಒಂದು ಲೆಕ್ಕತ್ತು ಅಪಗ ಅಕುಲು ಲೆಪ್ಪು ಕೊರ್ನೇಟಿ ಎಂಕುಲು ಪೋಪುನು ಲೆಪ್ಪು ಕೊರ್ನೇಟ್ ಇತ ಒಂಜಿ ಒವೇ ಒಂಜಿ ತಂತ್ರಿದಾರೇನಾವಡು ಅತ ಎಂಕ್ಲೆನಾವಡು ಬ್ರಾಣೆರೇನಾವಡು ಒವೇ ಕುಲತ ಬ್ರಾಣೆರಾವಡು ಒಂಜಿ ಎಂಕಲ್ನ ಉದ್ದೇಶವಾದ ದೈವ ಪ್ರತಿಷ್ಠೆ ಮಲ್ತು ಕೊರ್ಲೇ ಪಂಡದು ಎಂಕುಲು ಅಕುಲು ಲೆಪ್ಪು ದಾವರ ನಿಕುಲು ಲೆತ್ತದ ಆ ಕೆಲಸ ಮಲ್ಪುನಾಗ ಅಪಗ ನಿಖುಲ್ನ ಶಾಸ್ತ್ರೋಕ್ತವಾದ ನಿಖುಲ್ ಮಲ್ಪನ ಧರ್ಮನೆ ತಪ್ಪಿಚ್ಚು ನಿಖುಲ್ ಮಲ್ಪನ ಧರ್ಮ ನಿಖುಲು ಮಲ್ತದ ಆಯ್ಬೊಕ್ಕೋ ಇತ ಮುಗಮೂರ್ತಿ ಮಲ್ತದ ಆಯ್ಬೊಕ್ಕೋ ಎಂಕುಲು ಎಂಚಕೆಂಡ ಐದು ಒಕ್ಕ ಇತ್ತ ಮುಗತ ವಿಷಯ ಎಲ್ಲ ಬರ್ತನ ನೆತ್ತನೆ ಅಪಗ ಕಟ್ಟು ನಕುಲು ಅವ ಜನಾಗದ ಕಲಕೊರ್ರೆ ಉಂಡು ಅಕಲ್ನ ವಿಭಾಗ ಅಕುಲು ಮಲ್ಪೆ ಅಂಚಂದು ಆರನೇ ಕೆಲಸ ಮೇರ್ದಾಯ ಮಲ್ತೇರೆ ಮೇರ್ನೇ ಕೆಲಸ ಅಕಲ್ ಅಕಲಿನ ಲೆತ್ತಿ ಬೊಕ್ಕ ಅಕುಲು ಅಕುಲು ಮಲ್ತದ ಅಕಲಿಗೆ ತಪ್ಪ ಎಲ್ಲ ದಿನ ಒಂದು ಏರಿ ಬೊಕ್ಕ ಇಂಕು ದೋಷ ಬರ್ರೆ ಬೆಲ್ಲಿ ಎನ್ನ ಚಾಕ್ರದ ದೋಷ ಬರ್ಲೆ ಎಲ್ಲ ದಿನ ನಾನು ಮಲ್ತಿ ಬೊಕ್ಕ ಹಿಂಗ ಬ್ರಹ್ಮತ್ವಗದಾಲ ದೋಷ ಬರ್ರೆ ಬೆಲ್ಲಿ ಅತ್ತಂಡ ಬಂಡ ಐತ ವಿಚಾರಡು ಪರಿಪೂರ್ಣತೆ ಕೊರ್ಪುನು ಈರ್ನ ಶಕ್ತಿನ ಬಂಡ ಈರು ಎಂಚಿನ ಸಂಧ್ಯಾವಂದನೆ ಮಲ್ತ ಉಪಾಸನೆ ಮಲ್ತಾರ ಆ ಶಕ್ತಿನ ಅವಳು ಕ್ರೋಢೀಕರಣ ಎಂಕುಲು ದೈವಾರಾಧನೆ ಅವಡು ಒವೇ ಆವಡು ಎಂಕುಲು ಆಧ್ಯಾತ್ಮಡು ತೂಪ ಆಧ್ಯಾತ್ಮ ಪಂಡ ಇಂಚ ಗೊತ್ತುಂಡೆ ಇತ ತುಲೆ ಒಂಜಿ ಎಂಕುಲು ತೀರ್ಥ ಪ್ರಸಾದ ಕೊರ್ನಾಗ ತಟ್ಟೆ ದಕ್ಷಿಣೆ ಒಂಜಿ ತಟ್ಟೆ ದೀಪುನಂಚಿನ ಸಹಜ ಎಂಕಲ್ನ ಧರ್ಮವು ಎಂಕಲ್ನ ಧರ್ಮ ಪಂಪುನ ಹಿಡ್ದಲ ಎಂಕಲ್ನ ನುಪ್ಪವು ಅಥವಾ ಆ ಕಾರಣಗಳು ಅಪರಾಧತ್ತ ಕೇಳಿ ಐಟ್ ದಾದ ಕೆಂಡಂದಾಂಡ ತಟ್ಟೆ ದೀದು ಕಾಸು ಮಲ್ಪುನು ಆ ಒಪ್ಪುಗ ಕಾಸು ತಿಕ್ಕೊಂಡು ಒಪ್ಪುಗ ಆಂಡ ಐಟ ಒಂಜಿ ಒಳ ಆಧ್ಯಾತ್ಮದಾದ ಗೊತ್ತುಂಡೆ ಮನುಷ್ಯನ ಜೀವನಡು ಷಟ್ಕರ್ಮ ಉಂಟು ಅಧ್ಯಯನ ಅಧ್ಯಾಪನ ಯಜನ ಯಾಜನ ದಾನ ಪ್ರತಿಗ್ರಹಣ ಪಂಡದು ಕಲ್ಪೋಡು ಸ್ವತಃ ಕಲ್ಪೋಡು ಬೇತಕ್ಲೆ ಕಲ್ಪಾವಡು ಯಜ್ಞ ಸ್ವತಃ ಮಲ್ಪೋಡು ಬೇತಕ್ಲ ಅಪಗ ಯಜ್ಞ ಸ್ವತಃ ಮಲ್ಪೋಡು ಬೇತಕ್ಲ ಮಲ್ಪಾವಡು ಪಂಡಂದಾಂಡ ಪುಣ್ಯ ಸಂಪಾದನೆ ತಾನು ಮಲ್ಪೋಡು ಐತ ಒಟ್ಟುಗು ಬೇತಕ್ಲೆಗೆ ಪುಣ್ಯ ಸಂಪಾದನೆ ಮಲ್ಪರೆ ದಿಗ್ದರ್ಶನ ಮಲ್ಪೋಡು ಯಜನ ಯಾಜನ ದಾನ ಪ್ರತಿಗ್ರಹಣ ಅಪಗ
దాన దెతనును మాత్రత్తు దాన కొరడు దాన కొరుపుల్న దాన దెతనుల్న రడ్డులావుడు ఉంది లెక్క అపగ భక్తిర్నకులు న్యాంపన్పే తట్టె దక్షిణ పాడువీరు నెట్టు రడ్డు విషయ ఉండు ಎಂಕುಲ್ ದಲ ಬಲತ್ಕಾರವಾದ ದಕ್ಷಿಣ ಪಾಡ್ಲೆಂದು ಎಂಕುಲ್ ಕೇನುಜ ಅಕುಲು ಇಷ್ಟೋಡು ಪ್ರೀತಿಡು ಪಾಡುನು ಐತ ಉಲಾಯ್ದ ಆಧ್ಯಾತ್ಮನ ಯಾಂಪನ್ಪೆ ಇತ ಲೈಟ್ ಬಿಲ್ ಕಟ್ನಾಗ ಅಥವಾ ನೀರಿದ ಬಿಲ್ ಕಟ್ನಾಗ ಅಥವಾ ಅಂಗಡಿ ದಿನ ಸಾಮಾನ್ಯ ತಂದು ಆ ಅಂಗಡದ ಆ ವ್ಯಾಪಾರಸ್ಥಗೆ ಕಾಸು ಕೊರ್ನಾಗ ಒವೇ ಪ್ರಕಾರ ನೋಡು ಆ ಕಾಸೊಂದು ಕೊರ್ರೆ ಉಂಡತೆ ಬಿಲ್ ಕಟ್ನಾಗ ಮಾತ ತೊರತು ಕೊರ್ಪುನ ಕ್ರಮ ಉಂಡ ಅಪಗ ತೊರತು ಪಾಡುನಂಚಿನ ಕ್ರಮ ತಟ್ಟೆ ದಕ್ಷಿಣೆಡು ಮಾತ್ರ ಅಪಗ ತೊರಪುನು ದಾಯಿಕೆಂಡುಂದಾಂಡ ಪಾಪಕರ್ಮ ಪೂರ ಎಂಕಲ್ನ ಪರಿಹಾರಾದು ಎಂಕಲಿಗೆ ಪುಣ್ಯಾಂಶ ತಿಕ್ಕಡು ಪನ್ಪಿನಂಚಿನ ಪ್ರಾರ್ಥನೆಡು ಆಯ್ ಪಾಡುವೆ ಅಪಗ ಆ ಒಂಜಿ ಮಾತೆರ್ನಲ ಒಂಜಿ ಪಾಪಕರ್ಮನು ದೆತೊಂದು ಎಂಕುಲು ಎಂಕಲ್ನ ಜಪತಪತ ಒಂಜಿ ಒಂಜಿ ಪ್ರಭಾವದಾವರ ಅವೇನು ದಹನ ಮಲ್ಪೋಡು ಭಸ್ಮ ಮಲ್ಪೋಡು ಪನ್ಪಿನಂಚಿನ ವಿಚಾರ ಅಪಗ ಆ ತಟ್ಟೆ ಕಾಸು ಮಲ್ಪುನಂಚಿನ ತಟ್ಟೆ ಪನ್ಪುನೆಡ್ದುಲ ಭಕ್ತಿರ್ನ ಪಾಪನು ಕಮ್ಮಿ ಮಲ್ತದು ಭಕ್ತರಿಗೆ ಪುಣ್ಯ ಪಟ್ಟಾವುನಂಚಿನ ತಟ್ಟೆ ಪನ್ಪಿನಂಚಿನ ಒಂಜಿ ಆ ಒಂಜಿ ಪಾತೆರ ಐಕು ಕೊರಡಾಪುಂಡು ಬೊಕ್ಕ ನಾಗದೇವರು ಸಂಚಾರ ಮಲ್ಪುನಂಚಿನ ಜಾಗೆಡು ನಾಗದೇವರನ ಒಂಜಿ ವಿಕಿರಣ ಸೃಷ್ಟಿ ಆಪುಂಡು ನಾಗದೇವರಿತ ನಾಗ ನಡೆ ಪಂಡ ದಾದ ಕೆಂಡೊಂದಾಂಡ ಸಲ್ಫರ್ ಗಂಧಕ ಉಂಡತೆ ಐತನೇ ವಿಷಯ ಅಪಗ ನಾಗನ ಒಂಜಿ ಸವಾರಿ ಆಪುನಂಚಿನ ಜಾಗೆಡು ಗಂಧಕ ಪನ್ಪಿನಂಚಿನ ಒಂಜಿ ವಿಕಿರಣ ಉತ್ಪತ್ತಿ ಆಪುಂಡು ಅವು ಆಯನ ಆ ಪೋಯಿನಂಚಿನ ಮಣ್ಣುಡು ಅವು ಹೇರಳವಾದುಪ್ಪುಂಡು ಅಪಗ ಈ ಆ ಮಣ್ಣುಡು ನಮ್ಮ ಪೊರೆಲನ್ನಾಂಡ ಚರ್ಮ ರೋಗ ಮಾತ ನಿವಾರಣೆ ಆಪುಂಡು ಒಂದು ಸತ್ಯ ವಿಷಯ ಐತ ವಿಷಯ ಬುಡ್ಕ ಅಪಗ ನಮ್ಮ ನಾಗನ ಒಂಜಿ ಬಿಂಬ ಉಂಡತೆ ಅವು ಭೂಮಿಗೆ ಇತ ಪಂಚಾಮೃತ ಆವಡು ಬೊಂಡಾವಡು ನೀರಾವಡು ಇತ ಕಡಲು ಸೇರೋಡು ಪನ್ಪಿನಂಚಿನ ನಾಗರ ಪಂಚಮಿಗೆ ಮಾತ ನಮ್ಮ ತಿಂಗೊಲ್ದ ಒಂಜಿ ತಂಬಿಲ ಮಲ್ಪುನಗ ಕಡಲು ಸೇರ ಸಾಧ್ಯ ಇಜ್ಜಿ ಆಂಡ ಐಕ್ ವಿಷಯದಾದ ಪಂಡೊಂದಾಂಡ ಭೂಮಿ ಸೇರೋಡು ಒಂದೇ ಲೆಕ್ಕ ಭೂಮಿ ಕಂತೋಡು ಒಂದೇ ಲೆಕ್ಕ ಅಪಗ ಒಂಜಿ ಉದಾಹರಣೆ ಒಂಜಿ ಕೊಡಪಾನ ಬೊಂಡ ನೀರು ಮೈತುಂಡ ಒಂಜಿ ಕೊಡಪಾನ ಪೇರು ಮೈತುಂದಾಂಡ ಐಟು ಮಾತೆಲ್ಲ ನಮ್ಮ ತೀರ್ಥ ಅಂದು ಕೊರ್ಪುಜ ಒಂಜಿ ಐಟು ನೂದು ಶೇಕಡ ಅಂದ್ ಒಂಜಿ ಕೊಡಪಾನಗು 100% ಅಂದ ನಿಕುಲು ಒಂಜಿ ಅನುಮಾನ ಮಲ್ತನಂದಾಂಡ ಆ 100% ಒಂಜಿ ಶೇಕಡ ಮಾತ್ರ ಒಂಜಿ ಎಂಕುಲು ಕೌಳಿಗೆಡಾವಡು ಅಥವಾ ಚೊಂಬುಡಾವಡು ಪತ್ತುನು ದಾಯಿಕೆಂಡಂದಾಂಡ ತೀರ್ಥವು ಅಪಗ ತೀರ್ಥ ದಾಯಿ ಬರುಡು ನಾಗನ ಆ ಆಕೃತಿದ ಶರೀರದ ಮಿತ್ತು ಬತ್ತಿನಂಚಿನ ಪೇರಾವಡು ಬೊಂಡಾವಡು ನೀರಾವಡು ಆ ಶರೀರಗು ಪರತೊಂದು ಬತ್ತಿನಂಚಿನ ಆ ಒಂಜಿ ನೀರಾವಡು ತೀರ್ಥಾವಡು ಅಡಿಟು ನಮ್ಮ ಪತ್ತಿನಂಚಿನ ಸಂದರ್ಭಡು ಅವು ತೀರ್ಥ ಪನ್ಪಿನಂಚಿನ ವಿಚಾರ ಅವೇನು ಪ್ರಾಶನ ಮಲ್ಪುನಗ ಆ ತೀರ್ಥನ ಬೊಂಡೊಡು ಕೊರ್ದಾವತ ಅವೇನು ಇಲ್ಲಡೆ ಕೊನೋದು ನಮ್ಮ ಇಲ್ಲದ ಜಾಗೆ ಎಡ್ಡೆ ಜಾಗೆಗೆ ಬೆಂದಿರು ಬೋಪುನ ಜಾಗೆಗೆ ಹತ್ತು ಎಡ್ಡೆ ಜಾಗೆಗಿಡು ನಮ್ಮ ಪ್ರೋಕ್ಷಣೆ ಮಲ್ತನಂದಾಂಡ ಅವು ಮಾತ ನಂಗೆ ನಾಗನ ಒಂಜಿ ನಡೆಕೆ ಬರ್ಪುನಂಚಿನ ದೋಷ ತೀರ್ಥಗ್ ಸಾಲಿಗ್ರಾಮದ ಕೆಲವು ಪುರ ಲೆಕ್ಕಾಚಾರ ಐತ ಬಗ್ಗೆ ವಿಶ್ಲೇಷಣೆ ಮಲ್ತಂಡ ಕಂಡ ಬಟ್ಟೆ ಉದ್ದವ ತೀರ್ಥದ ವಿಚಾರವು ಒಂಜಿ ತೀರ್ಥ ಸೀದಾ ನಮ್ಮ ತೀರ್ಥ ಅಂದ ಆಪುಜಿ ತೀರ್ಥ ಅಂದ ನಮ್ಮ ನೆಕ್ಕು ಬಾಡಿ ಬೆಟ್ಟಿಗೆ ತೀರ್ಥ ಅಂದ ಆಪುಜಿ ಐತ ಬಗ್ಗೆ ಮಸ್ತ್ ಉದ್ದ ವಿಚಾರಗಳು ದಾಯಕಂಡು ಸಮರ್ಥನೆ ಮಲ್ಪೆರೆ ಪಾತ್ರೆ ನೆಕ್ಕಲ ವಾಸ್ತವ ವಿಚಾರಗಳ ಬೊಳ್ಪು ಪರಡವನೆಕ್ಕಲ ಮಸ್ತ್ ವ್ಯತ್ಯಾಸ ಉಂಟು ಅಂಚಂದು ಅವಲಿತ್ತಿನಂಚಿತ್ತನ ಶುದ್ಧೋದಕ ನಮ್ಮ ಕೊರ್ದು ನಿಕುಲ್ ಮಲ್ತಿನಂಚಿತ್ತನ ತೀರ್ಥ ಕೊರ್ಪನೆಕ್ಕ ದಾಲ ಅಪರಾಧಿಜ್ಜಿ ದಕ್ಷಿಣ ಕೊರ್ಪನೆಗಳ ಅಪರಾಧಿಜ್ಜಿ ನೆತ್ತ ಬಗ್ಗೆ ಮಸ್ತ್ ವಿಚಾರ ಉಂಡು ಸಮಯ ನಂಗೆ ಮುಗಿಂಡು ಒಂಜಿ 4 ಗಂಟೆ ಆಕೆರೆ ಅಂಡ್ ಈ ವಿಚಾರಗೊಂಜಿ ವಿಚಾರ ಬಂದಾದ ಕೆಂಡ ದಕ್ಷಿಣದ ವಿಚಾರ ಬ್ರಾಣೇರು ದಕ್ಷಿಣ ಮಲ್ಪನಂಚಿತ್ತಿನ ಬಗೆಟ್ ಅಣ್ಣೇರು ಬಾರಿ ಪೊರ್ಲು ತೆರಿಪಾಯರು ಐಟು ಕುಡಂಜಿ ವಿಚಾರ ತೆರಿಯೊಣಂದ ಭಕ್ತರು ಅರ್ಚಕಸ್ಯ ಪ್ರಭಾವೇನ ಶಿಲಾಭವತಿ ಶಂಕರ ದಾಯಕೆಂಡ ದೇವರು ಉಲ್ಲೆರ ಇಜ್ಜರ ಪಣಪನವೇನ ಅತ್ತುಂಡ ನಮ್ಮ ಆತ್ಮ ಸಂತೃಪ್ತಿ ಆರ ದೇವರನೆದುರು ಇವಾಗ ಎಡ್ಡೆ ಅವಡು ಪಣಪನ ರೀತಿಯ ಮಲ್ಪನ ಪ್ರಾರ್ಥನೆಡು ಆಗ ಆತ್ಮ ಸಂತೃಪ್ತಿ ಆಪುಂಡು ಅಪಗ ಅರೆಗು ಕೊರ್ಪನೆ ದಕ್ಷಿಣೆ ಅವೇ ನಮ್ಮ ಸನ್ಯಾಸಿ ಕೊರ್ಪನೆ ನಮ್ಮ ಮಧುಕರಿ ಇಂಚ ಅವು ಪುರ ಶ್ರೇಷ್ಠ ಆಗಿ ನಾವು ಅವೇನು ಆ ಕಾರಣ ಶ್ರೇಷ್ಠ ದಯಪಂಡ ಭಿಕ್ಷುಕ ಕೊರ್ಪನ ಭಿಕ್ಷೆಲ ಶ್ರೇಷ್ಠನೇ ಅಂಚೆನೆ ನೇಮದ ಗರಡು ಕೊರ್ಪನ ಮಣ್ಣನೆಲ ಅವಲ ಶ್ರೇಷ್ಠ ಬಗ್ಗೆ ನಮ್ಮ ಕನಿಷ್ಠ ಮಲ್ಪೆರೆಜ್ಜಿ ಅವು ದುಂಬುರ್ದಿಂಚ ಮಲ್ತೊಂದು ಬತ್ತ ಐತ ಬಗ್ಗೆ ನಮ್ಮ ಕಡೆಗಣಿ ಸೇರೆಜ್ಜೆ ಆಂಡ ಈ ತೀರ್ಥದ ಬಗೆಟ್ ಅವಲ ಪ್ರಾಮುಖ್ಯ ಆಗಿ ನಾವು ತೀರ್ಥ ಕೊರ್ಪನ ಮನುಷ್ಯಗೆ ಎಂಗಲು ಬತ್ತಿನಾಗ್ಲೆ ಆ ಭಟ್ರಂಜಿ ತೀರ್ಥ ಕೊರಿಯರ್ಡೊಂಜಿ ಖುಷಿ ಆಪುಂಡು ನೆಮ್ಮದಿ ಆಪುಂಡು ನಾನು ತೀರ್ಥ ಕೊರ್ಪುನ ಸಂಧ್ಯಾಕಾಲದ ಶುದ್ಧೋದಕ ತೀರ್ಥ ಮನದಾನಿಗೆ ಆಪುಂಡು ಪಂಚಾಮೃತ ಆಪುಜಿ ಪಂಚಾಮೃತ ಅವು ಆನಿ ಅಪಾಪಗನೆ ಆವುಡು ಪಂಚಾಮೃತ ತೀರ್ಥ ಅವು ಕೊನೆಯ ಇಂಚಿತ್ತಿನ ಬಗೆಟ್ ಮಸ್ತ್ ವಿಚಾರದ ಬಗೆಟ್ ತೆರಿಯೊಂದು ಆಳವಾಯಿ ನಂಚಿತ್ತಿನ ವಿಚಾರ ಮಸ್ತ್ ಪೊರ್ತುರ್ದಿಂಚ ನಮ್ಮ ಪಾತೆರಿ ಅಣ್ಣರೆ ದಾಯಕೆಂಡ ಇನ್ನಿತ ದಿನ ಪಂಡ ಈ ತುಲೆ ವೈದಿಕತೆ ಅಂದು ಬರ್ಪುಂಡು ಉದಾಹರಣೆಗೆ ಸಮಯ ನನ್ನ ಉದ್ದ ಕೊನೆಯ ಸಾಧ್ಯನೇ ಇಜ್ಜಿ
ಕಾಲು ಗಂಟೆ ವಿಸ್ತಾರ ಯಾನು ಒಂಜಿ ಎಲ್ಲಿಯ ವ್ಯಕ್ತಿ ಯಾನು ಇತ ಯಾನು ಯಾನು ಪುರೋಹಿತೆ ಎಂದು ಪಂಡಂದಾಂಡ ಕೃಷ್ಣ ಅಡಿಗೆ ಪುರೋಹಿತೆ ಪಂಡಂದಾಂಡ ಕೃಷ್ಣ ಅಡಿಗೆ ಎಲ್ಲಿಯ ವ್ಯಕ್ತಿ ಅಂಡ ಪೌರೋಹಿತ್ಯ ಎಲ್ಲಿಯ ಯಾನು ಯಾನು ಒಂಜಿ ಶಾಸ್ತ್ರ ಯಾನು ಒಂಜಿ ವೈದಿಕೆ ಎಂದಾಂಡ ಯಾನು ಎಲ್ಲಿ ಆದುಪ್ಪರೆ ಯಾವ ವೈದಿಕತೆ ಎಲ್ಲಿ ಅತ್ತು ಅಪಗ ಈ ಒಂಜಿ ದೈವದ ಕಲಾ ಪನ್ಪಿನಂಚಿನ ಕಾರ್ಯಕ್ರಮಡು ಒಂಜಿ ಜ್ಯೋತಿಷ್ ಶಾಸ್ತ್ರ ಒಂಜಿ ತರಂಗ ಶಾಸ್ತ್ರ ಬೊಕ್ಕೊಂಜಿ ವಿಶೇಷವಾದ ವಾಸ್ತುಶಾಸ್ತ್ರ ಮಾತೇಕಲ ಒಂಜಿ ಐಟಮ್ ಮನ್ನಣೆ ನಂಕು ಮುಗಿದ ಆಂಡ್ ನನ್ನ ದುಂಬುಗಣೇರೆ ಸಾಧ್ಯನೇ ಇಜ್ಜಿ ಸರಿ ಅದು ದುಂಬುದ ಸರ್ತಿಗೆ ಈ ಬಗ್ಗೆ ಖಂಡಿತವಾದ ಗೆಡ್ಡೆ ಸಂದೇಶ ಮುಕ್ಕ ಕಾಲು ಗಂಟೆ ಹೆಚ್ಚಿಗೆ ಬಂದು ಒಂಜಿ ಕಟ್ಟ ಕಡೆತ ಒಂಜಿ ಪಾತ್ರೆ ಇದು ಪನ್ನಕ್ಕೋಸ್ಕರ ದಾದ ಪಣ್ಪಾರು ಒಂಜೇ ನಿಮಿಷ ದೈವದ ಕಲಟು 14 ವರ್ಗ ಅಂದುಂಡು ಅವಾಗ ಈ 14 ವರ್ಗಲ ವಿಶೇಷವಾದ ಕದ್ರಿದ ಕ್ಷೇತ್ರಡು ವಿಶೇಷವಾದ ಮೊಯ್ಲಿ ರಾಮಚಂದ್ರ ದೇವಾಡಿಗೇರ್ ಬೊಕ ಮೊಯ್ಲಿ ಸಮಾಜೋಡು ಪದಾರ್ಥಿಲುಲ್ಲೇರು ಮೊಯ್ಲಿ ಸಮಾಜೋಡು ದರಿಪುನಂಚಿನ ಮಲ್ರಾಗಿ ದರಿಪುನಂಚಿನ ಪೂಜೆನ ಕರಿಪುನಂಚಿನ ವ್ಯಕ್ತಿಲು ಮಾತ ಮೊಯ್ಲಿ ಸಮಾಜೋಡುಲ್ಲೇರು ಜೋಗಿ ಸಮಾಜೋಡ್ದು ಎಂಕ್ಲೆಗೆ ಅರಸೇರು ಬರ್ಪೇರು ಅಂಚನೆ ಬಿಲ್ಲವ ಸಮುದಾಯ ಆ ಒಂಜಿ ವಿಶೇಷವಾದ ಕಂಚಿದೀಪ ಸ್ತಂಭ ಪೊತ್ತ ಉಂಡು ಮೊಗವೀರ ಸಮಾಜ ಆ ಒಂಜಿ ಕೊಡಿಮರ ಏರ್ ಸಾವೇರು ಅಂಚನೆ ವಿಶೇಷವಾದ ಮಾತ ಆಯಾಯ ಕುಲ ಅಂದತ್ತು ಕೊಂಕಣಿ ಸಮುದಾಯದ ಕುಲ್ ಹಿಲಾಲ್ ಆ ಒಂಜಿ ವಸ್ತ್ರದಾನ ಕೊರ್ಪೇರು ಅಂಚನೆ ಮಸ್ತು ಒಂಜಿ ಆ ಒಂಜಿ ಕಾಳಿಕಾಂಬ ವಿನಾಯಕ ದೇವರನ ಗೌಡ ಸಾರಸ್ವತ ದೇವರನ ಒಂದು ಮಾತ ಒಂಜಿ ಕದ್ರಿ ಒಂಜಿ ಮಾತ ಒಂಜಿ ಕ್ಷೇತ್ರಡು ಆ ಒಂಜಿ ವಿಶಿಷ್ಟವಾದ ಕ್ಷೇತ್ರ ಅಂಚಾದು ಪುನಗ ವಿಶೇಷವಾದ ಯಾನು ಮಾತ ಭಕ್ತರೆಗಳ ಯಾನು ಋಣಿಯಾದುಲ್ಲೆ ದಾಯಕೆಂಡಂದಾಂಡ ಈ ಕರೋನಾದ ಸಂಕಷ್ಟುಡು ಎಂಕುಲು ಮಾತ ಎಂಚೈತೆ ಕಷ್ಟಡುಲ್ಲ ಅಂದ ಮಾತೆರೆಗಳ ಗೊತ್ತುಂಡು ಎಂಕಲೆಗಳ ಕಷ್ಟ ಉಂಡು ಆಂಡ ಪರಮಾತ್ಮೆ ಒಂಜಿ ಒರಿಯಡ ದೇಹಿಂದ ಪನಂದಿಲಕ ವ್ಯವಸ್ಥೆ ಮಲ್ತೀನಿ ಏರಡ ಅಂದ್ಕೆಂಡಂದಾಂಡ ಪರಮಾತ್ಮೆ ನೇರವಾದ ಎಂಕ್ಲೆಗೆ ಸಹಾಯ ಮಲ್ಪುಜೆ ಪರಮಾತ್ಮೆ ಭಕ್ತಿರ್ನ ಮೂಲಕವಾದ ಸಹಾಯ ಮಲ್ತದೇರು ವಿಶೇಷವಾದ ತೆನೆಗೂಡಿ ಹಳ್ಳ ಹನಿಗೂಡಿ ಹಳ್ಳ ತೆನೆಗೂಡಿ ಬಳ್ಳ ಪನ್ಪಿನಂಚಿನ ವಿಷಯ ಉಂಡು ಅಪಗ ಪಾಡ್ನಂಚಿನ ಆ ಒಂಜಿ ದಕ್ಷಿಣೆ ಒಂಜಿ ರೂಪಾಯಿ ಆದ ದೇವಿರ್ದಯೊಟ್ಟು ಎಂಕ್ಲೆಗಿನಿ ಜೀವನದ ಒಂಜಿ ಸಾಧಿಂತೋಜಾದು ಕೊರ್ತುಂಡು ಅಂಚಾದು ಪುನಗ ಯಾನು ದಾಯೆ ಮಾತ ವರ್ಗಲ್ನ ಉಡಲಿಡ್ದಿಯೊಂದೆ ಹೃದಯೊಡ್ದಿಯೊಂದೆ ಪಣ್ಣಂದಾಂಡ ವಿಶೇಷವಾದ ಪರವ ಸಮುದಾಯ ಪಂಬದ ಸಮುದಾಯ ನಲಿಕೆ ಸಮುದಾಯ ಇಂಚಿನ ಮಾತ ವಿಷಯ ಪನ್ನಗ 7 ಜನತಲ ಒಂಜಿ ಬಂದಲೆ ಪಂಬದೇರ್ನ ವಿಷಯ ಆವಡು ಅಥವಾ ಚೆನ್ನಪ್ಪಣ್ಣೆ ಸೀನ ಪರವೇರ್ನ ವಿಷಯ ಆವಡು ಅಂಚನೆ ವಿಶೇಷವಾದ ಎರ್ಮಾಲ್ದ ಮೂಜಿ ಮೆಗ್ಗಪಲಯನಕಳು ಪಡ್ಡಮೆ ರವಿ ಆವಡು ವಿಜಾರದ ಕಮಲಾಕ್ಷರ ಆವಡು ಅಥವಾ ಒಂಜಿ ಬಂಟ್ವಾಳ ರಾಜು ಆವಡು ರಾಯಿ ಲೋಕೇಶ್ ಆವಡು ಇಂಚಿನ ಮಾತ ಪುದಾರ್ಪನೆಂದು ಪೊಣ್ಣುಂದಾಂಡ ದೈವದ ಕಲತ ಅಂಡ ಕ್ಷೇತ್ರಡು ದೇವಸ್ಥಾನಡು ಎಂಕ್ ಮಾತಿರ್ಲ ದಕ್ಷಿಣ ಪಾಡ್ದೀರ್ ಅಪಗ ಯಾನಿನಿ ತಿನ್ಪುನಂಚಿನ ನುಪ್ಪುಡು ವಿಶೇಷವಾದ ಮಾತ ವರ್ಗದಲ ದಕ್ಷಿಣ ಐಟುಂಡು ಅಂಚಾದು ಪುನಗ ಯಾನು ಆ ವರ್ಗಲ್ನ ಎಲ್ಲೆ ಮಲ್ಪರಜ್ಜಿ ಮಾತ ವರ್ಗಲ ಎನ್ನ ಉಡಲುಡುಲ್ಲೇರು ಅಂಚಾದು ಪುನಗ ಒಂಜಿ ಬ್ರಾಹ್ಮಣೇರ್ನ ಒಂಜಿ ವಿಷಯಡು ಎಂಚಿನಾಂಡ್ಲ ಒಂಜಿ ನಿಕುಲು ದಾದ ಮಲ್ಪೋಡು ಕೆಂಡಂದಾಂಡ ಕುಟುಂಬದ ದೈವ ದೇವರನ್ನು ಏಪ್ಪಲ ಮದ ಪೆರಬಲ್ಲಿ ಎನ್ನ ಒಂಜಿ ಕಿವಿ ಮಾತು ಬೊಕ್ಕೊಂಜಿ ಭಕ್ತಿರೆಗೊಂಜಿ ಯಾನೊಂಜಿ ಮೂಲ ಮಂತ್ರ ಪಂಡದು ಕೊರ್ಪೆ ವಿಶೇಷವಾದ ಮದಿಪು ದುಂಬು ಮಾಯ ಬೆತ್ತಡಿ ಪಂಪಿನಂಚಿನ ವಿಚಾರ ಉಂಡು ದೇವರಿಗೆ ಮನಸ್ಸುಡು ಮಾತ್ರ ಸ್ಮರಣೆ ಮಲ್ತಂಡ ಯಾವುಂಡು ಅಂಡ ದೈವಗು ಮನಸ್ಸುಡು ಮಾತ್ರ ಸ್ಮರಣೆ ಮಲ್ತಂಡ ಯಾವುಜಿ ಕುಟುಂಬದ ಕಲ್ಲುಟ್ಟಿ ಪಂಜುರುಳಿನ ಮಿತ್ತು ಓಲಜ್ಜಿ ಅಂಚಾದು ಪುನಃ ಕುಟುಂಬದ ಏತ್ತು ಜನ ಇತ್ತನಂದಾಂಡಲ ಏತು ಮಲ್ಲ ದೈವ ಇತ್ತನಂದಾಂಡಲ ಕುಟುಂಬದ ದೈವನ್ ಮರಪಡೆ ಬೊಕ್ಕ ದೈವ ದೇವರನ್ನ ಎದುರು ಉಂತಿನಗ ಒರಿಯ ಉಂತುದು ಪ್ರಾರ್ಥನೆ ಮಲ್ತೊಂದುಲ್ಲೆ ಪನ್ಪುನೆಂಚಿನ ವಿಚಾರ ಪನ್ನೋಡು ನಿಕುಲು ಬಾಯಿ ಬಿಡುದು ಪನೋಡು ಒಂದು ನಿಕಲಿಗೆ ಮೂಲ ಮಂತ್ರ ಪಿದಾಯಿಡ್ ದೇರಂಡಲ ಬೆದಾನೆ ಮರಲಿರ್ಲಕ ಒರಿಯ ಪಾತೆರೊಂದುಲ್ಲೆ ಪನ್ಪಿನೆಂಚಿನ ವಿಚಾರ ಬತ್ತುಂಡಲ ಮಲ್ಲೆತ್ತು ನಿಕುಲು ಬಾಯಿ ಬಿಡುದು ಪನೋಡು ನಿಕಲಿಗೆ ಕಷ್ಟ ಇತ್ತನಂದಾಂಡ ನಿಕುಲು ತೂಲೆ ಎಂದೇನು ಪ್ರಯೋಗ ಮಲ್ಪಲೆ ನಿಕಲ್ನ ಕಷ್ಟನು ಬಾಯಿ ಬುಡ್ದು ಸ್ವರ ದಿಪ್ಪುಡು ಆ ಅಲೆ ಬರುಡು ಉಲಾಯಿಡ್ದು ಸ್ವರ ಬರುಡು ಅಂಚ ಪಂಡದು ನಿಕುಲು ದೈವ ದೇವರಡ ಪ್ರಾರ್ಥನೆ ಮಲ್ಪಲೆ ಅಂಚಾದು ಪುನಗ ಮಾತ ವರ್ಗಲ ವಿಶೇಷವಾದ ಎಂಕಲ್ನ ಉಡಲುಡುಂಡು ಅಂಚಾದು ಪುನಗ ನಿಕಲ್ನ ಉಡಲಿಡ್ದು ಎಂಕ್ಲೇನು ದೆಪ್ಪಡೆ ದಯಮಲ್ತದು ದಯಪಂಡಂದಾಂಡ ಏರ್ಲ ದೆತ್ತೊಂದುಲ್ಲೆருந்து ಯಾನ ಆರೋಪ ಮಲ್ಪುನತ್ತು ಆಂಡ ವಿಶೇಷವಾದ 14 ವರ್ಗೋಡು ಎಂಕುಲ್ಲ ಉಲ್ಲಾ ಪನ್ಪಿನಂಚಿನ ಒಂಜಿ ಸ್ಮರಣೆ ಮಾತ ಭಕ್ತರಿಗಳು ಉತ್ಪಡ ದಯಪಂಡಂದಾಂಡ ಎಂಕಲ್ನ ಜನಸಂಖ್ಯೆ ಕಮ್ಮಿ ಆದುಪ್ಪರೆ ಯಾವು ಎಂಕುಲು ತುಳು ಜನಕ್ಲೇನು ಎಂಕುಲು ಮದಪರ್ನೆ ಇಜ್ಜಿ ದಯಪಂಡಂದಾಂಡ ತುಳುವೇರ್ನೇರ್ದಾವರ ನಮ ಅಂಚಾದು ಪುನಗ ನಮ್ಮ ಮಾತ ಮೆಗ್ಗೆಪಲಯನ ಲೆಕ್ಕ ಇತ್ತೊಂದು ಒಂಜೆ ಅಪ್ಪೆನ ತುಳುವೆ ಜೋಕುಲ್ನ ಲೆಕ್ಕ ಇತ್ತೊಂದು ಸಾಮರಸ್ಯಡುಪ್ಪುಗ ಒವೇ ಒಂಜಿ ಸಂಘರ್ಷಗೂ ಅವಕಾಶ ಮಲ್ಪುನು ಬುರ್ಚಿ ಪನ್ಪಿನಂಚಿನ ಭಿನ್ನ ಹೆತೆಡು ವಿಶೇಷವಾದ ಮಾತೆರೆಗಳ ಸನ್ಮಂಗಲಾವಡು ಅಂಚನೆ ಮಹಾಲಿಂಗೇಶ್ವರ ಭಟ್ರಿಗೆ ಯಾನು ಉಡಲ್ದಿಂದಿನೆಂಚಿನ ಸೊಲ್ಮೆಲ್ ಸಂದಾ ಒಂದು ವಿಶೇಷವಾದ ನಮ್ಮ ಟಿವಿದ ಮಾತ ಸಿಬ್ಬಂದಿ ವರ್ಗದ ಕಲೆಗಳ ಶಿವಶರಣ್ ಶೆಟ್ಟರ್ಗಳ ನವೀನ್ ಶೆಟ್ಟರ್ ಎಡ್ಮೆ ಮಾರಗಳ ಮುಖ್ಯವಾದ ದಯಾನಂದ್ ಕತ್ತಲ್ ಸಾರ್ಗ್ ವಿಶೇಷವಾದ ಎಂಕುಲು ಮಾತೆರೆಗಳ ಗೌರವ ಕೊರೊಡುಂದಾಂಡ ಸಾರ್ ಎಂದು ಬನ್ಪ ಮಹಾಲಿಂಗೇಶ್ವರ ಭಟ್ರಿಗೆ ಪಿದಾಯಿಡ್ದು ಮಹಾಲಿಂಗೇಶ್ವರ ಸಾರ್ ಎಂದು ಬನ್ಪ
ಅವು ಗೌರವದ ಒಂದು ಸೂಚಕ. ಅವಾಗ ಆ ವಿಶೇಷವಾದ ಪರಮಾತ್ಮೆ ಪಂಜುರುಳಿ ಕತ್ತಲ್ ಸಾರಗು ಜನ್ಮೋಡೆ ಒಂಜಿ ಗೌರವವನ್ನು ಕೊಡ್ತೀರಿ. ಆಯ್ತು ನಮ್ಮ ಲೆಪ್ಪುನುಂದಾಂಡ ಆಕಲಿನ ಕತ್ತಲ್ ಸಾರು ಬಂಡ್ರಜ್ಜಿ ಕತ್ತಲ್ ಸಾರು ಬಂಡ ಆಯ್ತು ಸಾರೇ ಬತ್ತಂಡು ಅಂಚ ಅದು ಪುನಗ ಅಂದು ಇರೆಗೆ ಪರಮಾತ್ಮೆ ಪಂಜುರುಳಿ ಕೊಡ್ತೀನಿ ಅಂಚಿನ ಗೌರವ ಎಂಕಲ ಮಿತ್ತು ದೀದು ಪ್ರೀತಿ ದೀದು ಲೈದಲು ಪ್ರೀತಿಗೆ ಬೆಲೆ ಕಟ್ಟೆರ ಆಪುಜಿ ಅಂಚ ಅದು ಪುನಗ ಈ ನಮ್ಮ ಟಿವಿದ ಚಾನಲ್ ಹಿಡಿದು ಏಪ ಕರೆ ಬತ್ತನಂದಾಂಡಲ ಯಾನು ಬರಿಯರೆ ತಯಾರುಲ್ಲೆ ಎನ್ನೆಡ್ದು ಸಾಧ್ಯ ಆಯ್ನಾತು ಯಾನು ಸಂಶಯನ ನಿವಾರಣೆ ಮಲ್ಪರೆ ಪ್ರಯತ್ನ ಮಲ್ಪೆ ಎನ್ನ ಕಟ್ಟಪ್ಪಣೆ ಎಂದತ್ತು ಯಾನು ಸರ್ವಜ್ಞ ಎಂದತ್ತು ಎನ್ನೆಡ್ದು ಎಂಚಿನ ಎಂಕ್ ಪರಮಾತ್ಮ ಎಂಕಲ್ನ ಗುರು ಹಿರಿಯರದಾವರ ಆ ಒಂಜಿ ಜ್ಞಾನನ ಕೊಡ್ತೇರ ಮಂಜುನಾಥ ದೇವರನ ಅನುಗ್ರಹ ಹಿಡ್ದಾವರ ಎನ್ನ ಇಲ್ಲದ ದೇವರನ ಆ ಒಂಜಿ ವಿಷಯ ಹಿಡ್ದಾವರ ಎಂಚಿನ ಮಾತ ಇತ್ತೆ ತುಲೆ ಸಿರಿಕುಲ್ನ ಆರಾಧನೆ ಪಂಡ ರೈತಲ ನಮ್ಮ ವಿಷಯ ಉಂಡು ಏತೇತು ಮಾತ ವರ್ಗನ್ಲ ಇದ್ದಾರೆ ಮಾತೆಟ್ಲ ನಮ್ಮ ವಿಷಯ ಉಂಡು ಅಂಚ ಅದು ಪುನಗ ಇತ್ತಿನ ಒಂಜೆ ಸಿಂಧು ಹತ್ತು ಒಂಜಿ ಬಿಂದುಡು ಏತು ಮಾತ ನಮ್ಮ ಪಟೊನ್ಗ ಯಾನು ಮಂತಿನ ತೀರ್ಮಾನ ಅಂದತ್ತು ತೀರ್ಪು ಅಂದತ್ತು ಅಂಡ ನಮ್ಮ ಪಾತೆರನ ಪಟೊಂದು ಮಾತ ಎಂಕಲು ಪೊರ್ಲುಡು ಮೆಗ್ಗೆಪಲ ಎಲ್ಲಕ ಇತ್ತೊನ್ಗ ಎಂಕಲ್ನ ಒಂಜಿ ಪಾತೆರುಡು ಉವಾಂಡಲ ಭಕ್ತರಿಗಿಂದ ಅಂಪನ್ಪ ವೀಕ್ಷಕರಿಗಿಂದ ಅಂಪನ್ ಪೂಜಿ ಉವಾಂಡಲ ಭಕ್ತರಿಗೆ ಎಂಚಿನಾಂಡಲ ಒಂಜಿ ಬೇನೆ ಆದಿತ್ತನಂದಾಂಡ ಅವೇನು ಮನಸ್ಸು ದಿಯೋನ ಮನಸ್ಸುಡು ದಿಯೋನಂದೆ ನಿಖಲ್ನ ಭಟ್ರಿಂದ ಎನ್ನದು ಅವೇನು ಮಾತೆಲ್ಲ ಮರತು ಬಿಡ್ಲೆ ನಮ್ಮ ಒಟ್ಟುಗು ಸಾಮರಸ್ಯೋಡು ಪೊರ್ಲುಡುಪ್ಪುಗ ಪಣ್ಣೊಂದು ಯಾನು ಧನ್ಯವಾದ ಸಮರ್ಪಣೆ ಮಾಡಿ ಸೊಲ್ಮೇಲು ಕೃಷ್ಣಾಡಿಗರಂಚನೆ ಭಟ್ರೆ ಮಹಾಲಿಂಗೇಶ್ವರ ಒಂದು ಇಡೀ ಜಗತ್ತು ದೇವರದ ಆದಿನ ಬಂದ್ಪೀರಿ ದೇವರು ಮಂತ್ರಾದಿನ ಬಂದ್ಪೀರಿ ಆ ಮಂತ್ರನ ಕಲ್ತಿನಾಕಲು ಬ್ರಾಣಿಯರನ್ನು ಸತ್ಯ ಅಪಗ ಬ್ರಾಣಿಯರನ್ನ ಒಂಜಿ ದೈವದ ಕಾಲಟ್ ಬ್ರಾಣಿಯರಿಗೆ ಒಂಜಿ ಅವಕಾಶ ಕೊರತು ನಿಖಲೊಂಜಿ ಎಡ್ಡೆ ಕೆಲಸ ಮಲ್ತಾರು ಐಡ್ದ ಅವರ ಈ ದೈವ ಓಲೋಲ ಆಪುಂಡು ಐತ ಫಲ ಖಂಡಿತವಾತು ಯಾನು ಬ್ರಾಣಿ ಅಂದತ್ ಪ್ರತಿಯೊರೆಲ್ಲ ಏನು ಸಂಸ್ಕಾರಯುತವಾತು ಮಂತ್ರನ ಕಲ್ತು ಮನಾತ್ರಾಯತೇತಿ ಮಂತ್ರ ಅಂದು ನಮ್ಮ ಮನಪೂರ್ವಕವಾದ ಮಂತ್ರದ ಬಂಡ ಐತೆ ಕೃಷ್ಣಾಡಿಗರ ಬಂಡೇರು ದೇವರ ಎದುರು ಪಾತೆ ಇರಲೇ ಪಂಡ ಅವಲ ಮಂತ್ರ ಆಪಡು ಅನುಭವ ಆ ಶಕ್ತಿ ಆಪುಂಡು ಆ ಶಕ್ತಿ ಆವಡು ಶಕ್ತಿ ವಿಕಾಸ ಆವಡು ಬರ್ಪುನ ಮಾಂತ ದುರ್ಬುದ್ಧಿ ದೂರ ಆವಡು ದಯಪಂಡ ಐತೆ ನಮ್ಮ ದೇವಸ್ಥಾನ ಆವಡು ಅಥವಾ ದೈವಸ್ಥಾನ ಆವಡು ಅಲ್ಪ ದಾತ ಆಪುಂಡು ಬಂಡ ಕೆಲವರು ಭಕ್ತರು ಒಪ್ಪಿರು ಕೆಲವರು ಭಕ್ತರ ಲೆಕ್ಕ ನಟನೆ ಮಲ್ಪನಾಕ್ಲು ಒಪ್ಪಿರು ಐಡ್ದವ್ರು ಆ ದ್ವಂದ್ವ ದೂರ ಆವಡು ಜಗತ್ತು ಎಡ್ಡೆ ಆವಡು ಬಂತು ಈ ಒಂದು ಅವಕಾಶಕ್ಕೆ ಏನು ಸೊಲ್ಮೇಲೆ ಆತ್ಮೀಯ ವೀಕ್ಷಕ ಬಂಧುಗಳೇ ಬಾರಿ ವಿಶೇಷವಾದ ನಮ್ಮ ಕದ್ರಿ ಕೃಷ್ಣ ಅಡಿಗೆರು ಅರೆ ಜ್ಞಾನದ ಸಾಗರ ಅರೆಗೆ ನಿಕುಲು ಇನಿ ಕಾಂಡಿಡ್ದು ಬಯ್ಯ ಮುಟ್ಟ ವಾ ವಿಚಾರ ಕೇಂಡ್ಲ ಬಚ್ಚಂದೆ ಆತಂದೆ ಕುಂದಂದೆ ನಿಕ್ಲೆಗೆ ಭಾರಿ ಮೋಕೆಡು ಸಂತೃಪ್ತಿ ಆಪಲಕ ಪಣಪುನಂಚಿತ್ತನ ಶಕ್ತಿ ಅರಡುಂಡು ಅಂಡ ನಮ್ಮ ಟಿವಿದ ಸಮಯ ಮುಗಿದುಂಡು ಅಂಚಾದ ಆರ್ನ ಆಶೀರ್ವಾದ ಕದ್ರಿ ಮಂಜುನಾಥನ ಅನುಗ್ರಹ ನಂಗೆ ಏಪಲಿಪ್ಪಡು ಅರೆಗೆ ನಮ್ಮ ಟಿವಿದ ವತಿರ್ದು ಕೃತಜ್ಞತಾಪೂರ್ವಕವಾದ ಚಿತ್ತನ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದಿಲ್ಲ ಕೃಷ್ಣಾಡಿಗೆರೆ ಮಹಾಲಿಂಗೇಶ್ವರ ಭಟ್ಲ ಅಂಚನೆ ಬಾರಿ ವಿಶೇಷವಾದಿನದ ಕಾರ್ಯಕ್ರಮ ಬೈದಾರೆ ಇನ್ನು ಯಾರು ಪಾತಿರ್ನಿ ಒಂತೆ ಆಂಡ ಕೆಬಿಕೊರ್ನಿ ಜಿಂಜ ಆತ ಮಾತ್ರ ತಂದೆ ಆತೆ ಅನುಭವ ಅರೆಗ್ಗಲ ಉಂಡು ದಾಯಕೆಂಡ ಮಸ್ತ್ ಆರ್ಲ ಒಂಜಿ ದೈವಾರಾಧನೆ ಮಲ್ತೊಂದುಳ್ಳಿರು ಲಕ್ಕೇಸಿರಿಗಾದಿಪ್ಪು ಅಂಚನೆ ಗುಳಿಗಗಾದಿಪ್ಪು ಏಪುಲ ಸೇವೆ ಮಲ್ಪನಂಚಿತ್ತನ ಪುಣ್ಯಾತ್ಮೆ ಮಹಾಲಿಂಗೇಶ್ವರ ಭಟ್ರು ಅಂಚನೆ ಹೃದಯ ಶ್ರೀಮಂತಿಗೆ ಇತ್ತಿನಂಚಿತ್ತಿನ ರಡ್ಡು ಬೆರಣೆರು ನಿಕ್ಲೆಗೆ ರಡ್ಡು ಜನಕಲ ಎಂಕಲ ತಂಡದ ವತ್ತಿರ್ದು ಮಾತ ವೀಕ್ಷಕ ಬಂಧುಳ ವತ್ತಿರ್ದು ಸೊಲ್ಮೇಲಿನ ಸಂದೈತ ಮಲ್ತೊಂದುಳ್ಳೆ ವೀಕ್ಷಕ ಬಂಧುಳೆ ಕ್ಷಮೆ ಇಪ್ಪಡು ಸಾಮಾಜಿಕ ಜಾಲತಾಣಡು ಮಸ್ತ್ ಜನ ವಿಚಾರಣೆ ಕೊಡ್ತಾರೆ ಎಂಕ ಓದು ಪಂಡ್ರೆ ಸಮಯ ಆಯ್ಜಿ ದಾಯಕೆಂಡ ಇನ್ನು ಯಾನ ಅತಿ ಹೆಚ್ಚಿನ ಸಮಯ ಕೃಷ್ಣಾಡಿಗೆರೆಗೂ ಕೊರಡಾದಿತ್ತುಂಡು ಐಕೋಸ್ಕರ ಅವನು ವೈಕಲ ಓದರೆ ಪೋಜಿ ಯಾನು ದುಂಬುದ ದಿನೊಕ್ಲಡೆ ಎಲ್ಲದ ದಿನ ಅವೇನು ನೆಟ್ಟು ಬತ್ತಿನಂಚಿತ್ತನ ವಿಚಾರಲಿನ ಪೂರ ತೂಪೆ ಐಕ ಆಯಿನಾತ ನಿಕ್ಲೆಗೆ ಉತ್ತರ ಕೊರ್ರೆ ಪ್ರಯತ್ನ ಮಲ್ಪೆ ಏರುಪುರ ದೈವದ ಕಲ ತೂದು ಏರುಪುರ ಲೆಪ್ಪು ಕೊರಿಯರ ಅಂಚನೆ ಸಾಮಾಜಿಕ ಜಾಲತಾಣೋಡು ನಿಕ್ಲು ಸಂದೇಶವನ್ನು ಕಡಪುಡ್ದು ಕೊರಿಯರ ನಿಕ್ಲೆಗೆ ಮಾತಿರಗಲ ನಮ್ಮ ಟಿವಿದ ದೈವದ ಕಲದ ವತಿಯದು ಉಡಲು ದಿಂಜಿನಂಚಿತ್ತನ ಮಲ್ಲ ಕೃತಜ್ಞತದ ಸೊಲ್ಮೆಲು ನೆನಪುದಿಲೆ ಮಾಸ್ಕ್ ಪಾಡ್ಲೆ ಸಾಮಾಜಿಕ ಅಂತರ ದಿಡ್ಡೊನ್ಲೆ ಆತ ಮಾತ್ರ ತಂದೆ ಸರ್ಕಾರದ ನೀತಿ ನಿಬಂಧನೆ ಗೌರವಿಸಲೆ ಪೊಕ್ಕಡೆ ಪಿದೈ ತಿರುಗಡೆ ಅಂಚನೆ ವ್ಯಾಕ್ಸಿನ್ ಪಾಡೊನ್ಲೆ ಎಲ್ಲ ವ್ಯಾಕ್ಸಿನ್ ಪಾಡದೆ ವಾ ಕಾರಣಗಳ ವ್ಯಾಕ್ಸಿನ್ಗೆ ಪೋಡಿನ ಬುಡ್ಚಿ ದೇವರ ಅನುಗ್ರಹದೋಪಾದಿಡು ಕೊಡ್ತು ನಂಚಿತ್ತಿನ ಒಂದೊಂದು ವರಪ್ರಸಾದ ಅಂದು ವ್ಯಾಕ್ಸಿನ್ ಇಲ್ಲ ಏನಿಲ್ಲ ವಾ ಕಾರಣಗಳನ್ನು ದೂರ ಮಲ್ಪೊಡ್ಚಿ ಒಂತೆ ಬೇನೆ ತಿಕ್ಕಂಡ್ಲ ಇನಿ ಕೈಪೆಂದಂಡ ಅವು ಎಲ್ಲ ದಿನ ಸುಖಪ್ರಾಯ ಆಪುಂಡು ಐಕಬೋಡಾದ ವ್ಯಾಕ್ಸಿನೇಷನ್ ಖಂಡಿತ ದೆತ್ತೊನ್ಲೆ ಪಂಡ್ಪುನ ಪಾತ್ರೆ ಪಂಡೊಂದು ನಿಕ್ಲೆಗೆ ಮಾತೆರೆಗಳ ಕೊಡೋರು ಎಡ್ಡೆ ಪುನ ಬೈಕೊಂದು ಇನಿತ ದೈವದ ಕಲ ಕಾರ್ಯಕ್ರಮ ಮುಗಿಪೊಡ್ಡ ದುಂಬು
ಎಲ್ಲದ ದಿನದ ಕಾರ್ಯಕ್ರಮ ನಿಕಲು ನಿರೀಕ್ಷೆಡುಪ್ಪುಲೆ ಭಾರಿ ವಿಶೇಷವಾಯಿನಂಚಿತ್ತಿನ ಜ್ಞಾನ ಇತ್ತಿನಕಲು ನಮ್ಮ ನಡೆಕ ಬರ್ಪೇರು ಅಕಲ್ಡ ನಮ್ಮ ಪಾತ್ರಕತೆ ಮಲ್ಪುಗ ನಮ್ಮ ಸುಳ್ಯ ಮರ್ಗಿಲ್ದ ದೈವಾರಾಧನೆದ ಬಗೆಟ್ಟು ಎಲ್ಲದ ದಿನ ತುಳಿಪು ಕೊರ್ರೆಯುಳ್ಳ ಆ ಬಗೆಟ್ಟು ನಿಕಲು ಸರಿಯಾದ ಪ್ರಶ್ನೆಲಿನ ಎಂಚಿನ ಕೇನೊಳಿ ಪಣಪನ ನಿಘಂಟು ಮಲ್ತೊನ್ಲೆ ಪಣಪನ ಪಾತ್ರದೊಟ್ಟಿಗೆ ಇನಿತ ದೈವದ ಕಲ ಕಾರ್ಯಕ್ರಮಗೂ ನಿಕಲ ಅನುಕೇನೊಂದು ಮುಗಿತಲ್ಲದು ಚುಕ್ಕಿದಿ ಒಂದುಳ್ಳೆ ಮಾತೆರೆಗಳ ಸೊಲ್ಮೇಲೆ ಕೊರೋನಾದ ಸಂಕಷ್ಟದ ಕಾಲಡು ಸಂತೃಪ್ತಿರಾಯಿನಂಚಿತ್ತನ ಕಲಾವಿದರಿಗೆ ದಾದಾನ್ಲ ಸಹಕಾರ ಮಲ್ಪೊಡು ಪಣಪುನಂಚಿತ್ತನ ಮನಸ್ಸಿತ್ತಂದಂಡ ಟಿವಿದ ಸ್ಕ್ರೀನ್ಡ್ ಅಕೌಂಟ್ ನಂಬರ್ ಉಂಡು ಐಕ್ ನಿಕುಲು ಪಣವನ್ನು ಕಡಪುಡ್ದು ಕೊರ್ದು ಆ ಸಂತ್ರಸ್ತ ಕಲಾವಿದರಿಗೆ ಸಹಕಾರ ಮಲ್ಪರೆ ಒಂಜಿ ಅವಕಾಶ ಸರಿಯಾಯಿನಂಚಿತ್ತಿನ ಸಂತ್ರಸ್ತ ಕಲಾವಿದರಿಗೆ ಎತ್ತವನಂಚಿತ್ತನ ಕಜ್ಜೋ ಅವಿಯಂಕುಲು ಮಲ್ಪ ಸೊಲ್ಮೆ